ಸ್ವಾಮಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಅಸೈಗೋಳಿ, ಭಜನಾ ಮಂಡಳಿ ಅಸೈಗೋಳಿ, ಪರಂಜ್ಯೋತಿ ಮಾತೃ ಮಂಡಳಿ ಅಸೈಗೋಳಿ, ಸಂಧ್ಯಾ ಭಜನೋತ್ಸವ ಸಮಿತಿ ಅಸೈಗೋಡು, ಈ 4 ತಂಡಗಳ ಜಂಟಿ ಆಶ್ರಯದಲ್ಲಿ ಲೋಕ ಕಲ್ಯಾಣಾರ್ಥಕ್ಕಾಗಿ 30 ದಿವಸಗಳ ಸಂಧ್ಯಾ ಭಜನಾ ಸಂಕೀರ್ತನೆಯನ್ನು ನಾವು ಹಮ್ಮಿಕೊಂಡಿರುತ್ತೇವೆ. ಪೂಜಂತೆ ರಮಂತೆ ತತ್ರ ದೇವತಾ ಎಂದರೆ ಯಾವ ಸ್ಥಳದಲ್ಲಿ ಸ್ತ್ರೀಯರನ್ನು ಪೂಜಿಸಲಾಗುತ್ತದೆಯೋ ಅಲ್ಲಿ ದೇವತೆಗಳು ವಾಸಿಸುತ್ತಾರೆ ಎಂದರ್ಥ. ಸ್ತ್ರೀಯರಿಗೆ ಗೌರವ ಮತ್ತು ಸನ್ಮಾನ ನೀಡಿದರೆ ಅಲ್ಲಿ ಅದೃಷ್ಟ ಮತ್ತು ಸಮೃದ್ಧಿ ಇರುತ್ತದೆ ಎಂದು ಹೇಳುತ್ತದೆ. ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಪ್ರಾರ್ಥನೆ ಕುಮಾರಿ ಗ್ರೀಷ್ಮಾ ಇವರಿಂದ. ಪಾರ್ವತಿ ತನಯ ಹರುಷದಿ ಲಾಲಿಸು ನಮ್ಮಯ ಮೊರೆಯ ನಿರುತದಿ ಕಾಯೋ ಪಾರ್ವತಿ ತನಯ ಭವಬಂಧನದೊಳು ಸಿಲುಕಿದೆ ನಮ್ಮ ಭವಬಂಧನದೊಳು ಸಿಲುಕಿದೆ ನಮ್ಮ ಮೋಕ್ಷದಿ ಪುರೆಯೋ ಹೇ ದೇವಾ ಮೋಕ್ಷದಿ ಪುರೆಯೋ ಹೇ ದೇವಾ ನಿರುತದಿ ಕಾಯೋ ಪಾರ್ವತಿ ತನಯ ಹರುಷದಿ ಲಾಲಿಸು ನಮ್ಮಯ ಮೊರೆಯ ನಿರುತದಿ ಕಾಯೋ ಪಾರ್ವತಿ ತನಯ. ಮಾತುಗಳೊಂದಿಗೆ ಉಪಸ್ಥಿತರಿರುವ ಸರ್ವರನ್ನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕಾಗಿ ಅಯ್ಯಪ್ಪ ಸ್ವಾಮಿ ಸೇವಾ ಟ್ರಸ್ಟ್ನ ಸದಸ್ಯರು, ಸಂಧ್ಯಾ ಭಜನಾ ಸಮಿತಿಯ ವೇದಿಕೆ ಸಂಚಾಲಕರು ಆಗಿರುವ ಶ್ರೀಯುತ ತ್ಯಾಗ ಮಾಸ್ಟರ್ ಇವರಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ಸ್ವಾಮಿ ಶರಣಮಯ್ಯಪ್ಪ. ಸ್ಥಳ ದೇವರಿಗೆ ದೇವರುಗಳಿಗೆ ಸಾಷ್ಟಾಂಗ ನಮಸ್ಕಾರವನ್ನು ಸಲ್ಲಿಸುತ್ತಾ ನಮ್ಮ ಸಂಧ್ಯಾ ಭಜನೋತ್ಸವ ಸಮಿತಿಯ ಅಧ್ಯಕ್ಷರ ಕಾರ್ಯವನ್ನು ನಾನು ಮಾಡ್ತಾ ಇದ್ದೇನೆ. ಇವತ್ತು ನಿಜವಾಗಿ ಇವತ್ತು ಸ್ವಾಗತ ಕಾರ್ಯಕ್ರಮ ಸಂಧ್ಯಾ ಭಜನೋತ್ಸವ ಕಾರ್ಯಕ್ರಮದ ಅಧ್ಯಕ್ಷರಾಗಿರುವಂಥ ಶ್ರೀಯುತ ರವಿರೈ ಫಜೀರ್ ಅವರು ನಿರ್ವಹಿಸಬೇಕಿತ್ತು. ಸ್ವಲ್ಪ ತಡವಾಗಿ ಬರುವ ಕಾರಣ ಆ ಕೆಲಸವನ್ನು ನಾನು ನಿರ್ವಹಿಸ್ತಾ ಇದ್ದೇನೆ. ಬಂದಿರುವಂಥ ಸರ್ವರಿಗೂ ಕೂಡ ಭಕ್ತಾಭಿಮಾನಿಗಳಿಗೂ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ, ಬಂಧುಗಳೇ, ಇದು ಅಯ್ಯಪ್ಪ ಸ್ವಾಮಿ ಮಂದಿರ, ಶ್ರೀ ಅಯ್ಯಪ್ಪ ಸ್ವಾಮಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಅಸೈಗೋಳಿ, ಹಾಗೆ ಸಂಧ್ಯಾ ಭಜನೋತ್ಸವ ಸಮಿತಿ ಅಸೈಗೋಳಿ ಹಾಗೂ ಪರಂಜ್ಯೋತಿ ಮಾತೃ ಮಂಡಳಿ ಇವುಗಳ ಸಂಯುಕ್ತ ಆಶ್ರಯದಲ್ಲಿ ನಾವು ಈ ವರ್ಷ ಇದು 4ನೇ ಬಾರಿ ನಡೀತಾ ಇದೆ ಸಂಧ್ಯಾ ಭಜನೋತ್ಸವ ಸಮಿತಿ ಸಂಧ್ಯಾ ಭಜನಾ ಸಂಕೀರ್ತನ ಕಾರ್ಯಕ್ರಮ. ತಮಗೆ ಎಲ್ಲ ಇದರ ಬಗ್ಗೆ ಎಲ್ಲ ಗೊತ್ತಿದೆ, ನಾನು ಅದರ ಬಗ್ಗೆ ವಿವರವಾಗಿ ಹೇಳಲ್ಲ. ಯಾಕಂದರೆ ಇವತ್ತು ಇಲ್ಲಿ ಆಸೀನ ಆಗಿರುವಂಥ ಮಹಿಳಾ ಸಂಗಮ, ಮಾತೃ ಸಂಗಮ ಅಂತೇಳಿ ನೋಡಿ, ಎಲ್ಲರೂ ಮಿಂಚುತ್ತಿರುವಂತಹ ಎಲ್ಲ ಮಾತೆಯರಿಗೂ ಜೋರಾದ ಚಪ್ಪಾಳೆಯೊಂದಿಗೆ ಕೈ ಮುಗಿಯುವ ಅದ್ಭುತವಾದಂಥ ವೇದಿಕೆ ಎಲ್ಲಿಯೂ ಸಿಗಲ್ಲ. ಇಂತಹ ವೇದಿಕೆಗಳು ಬಹಳ ಅಪರೂಪ ಸಿಗುವಂಥದ್ದು. ನಾವು ಮಾತ್ರ ದೇವೋಭವ ಅಂತ ಬಾಯಲ್ಲಿ ಹೇಳ್ತೇವೆ, ಬಟ್ ಹೃದಯಪೂರ್ವಕವಾಗಿ ಬರಬೇಕು. ಅದು ಬರಬೇಕು ಅಂದರೆ ಇಂತಹ ವೇದಿಕೆ ಸಿದ್ಧ ಆಗಬೇಕು, ಅದು ಕೂಡ ಕ್ಷೇತ್ರದಲ್ಲಿ ಸಿದ್ಧ ಆಗಬೇಕು. ಎಲ್ಲೆಲ್ಲೋ ರಾಜಕಾರಣೀಯ ವೇದಿಕೆಗಿಂತಲೂ ಈ ಧಾರ್ಮಿಕ ಕ್ಷೇತ್ರದಲ್ಲಿ ಮಾತೆಯರು ಸೇರಿದಾಗ ನಮಗೆ ಅದಕ್ಕೆ ಪುಷ್ಟಿ ಬರುತ್ತೆ, ನಿಜವಾದ ದೈವತ್ವವನ್ನು ಇಲ್ಲಿ ಕಾಣಲಿಕ್ಕೆ ಸಿಗುತ್ತೆ ಅಂತ ಒಂದು ಹಿರಿಯರ ಮಾತು. ಅದೇ ರೀತಿಯಲ್ಲಿ ಭಜನೆ ಬಗ್ಗೆ ಕೂಡ ಹೇಳಲಿಕ್ಕೆ ಹೋಗಲ್ಲ. ವಿಶೇಷವಾಗಿ ಇವತ್ತು ನಮ್ಮ ಕ್ಷೇತ್ರ ಇಷ್ಟೊಂದು ಮೂಲಭೂತ ಚಟುವಟಿಕೆಗಳಿಂದ ಕೂಡಿದೆ ಅಂತಂದರೆ ಅದಕ್ಕೆ ಒಂದು ನೈಜ ಸ್ವರೂಪ ಏನಂತಂದರೆ ಈ ಭಜನಾ ಸಂಕೀರ್ತನ ಕಾರ್ಯಕ್ರಮ. ನಾವು ಭಜನೆ ಮಾಡ್ತೇವೆ, ಇವತ್ತು ಎಲ್ಲ ಟಿ ವಿ ಮಾಧ್ಯಮದಲ್ಲಿ ಬೇರೆ ಬೇರೆ ಬರ್ತಾ ಇದೆ, ಧಾರಾವಾಹಿಗಳು ಅದಿದೆಲ್ಲ, ಎಲ್ಲವನ್ನ ನೋಡುವಂತಹ ಸಂದರ್ಭ. ಇವತ್ತು ಎಲ್ಲದಕ್ಕೂ ಒಂದು ಮುಕ್ತಾಯ ಹಂತ ಹಾಡಿಬಿಟ್ಟು ಇವತ್ತು ಅದೆಷ್ಟೋ ಮಾತೆಯರು, ಮಹಿಳೆಯರು, ಮಕ್ಕಳು ಎಲ್ಲರೂ ಕೂಡ ಇವತ್ತು ಭಜನೆಯನ್ನು ಕೇಳಿಕೊಂಡು ಬಹಳ ಖುಷಿ ಪಡ್ತಾ ಇದ್ದಾರೆ ಅಂತೇಳಿದರೆ ಈ ಭಜನಾ ಸಂಕೀರ್ತನ ಕಾರ್ಯಕ್ರಮದ ಮಹಿಮೆ ಅಂತ ಹೇಳಲಿಕ್ಕೆ ಇಷ್ಟಪಡುತ್ತೇನೆ. ಅದೇ ರೀತಿಯಲ್ಲಿ ವಿಶೇಷವಾಗಿ ಇವತ್ತು ಮೇಲ್ಛಾವಣಿ ಆಗಿರ್ಬೋದು, ಬೇರೆ ಬೇರೆ ರೀತಿಯ ಇಲ್ಲಿ ಮೂಲಭೂತ ವ್ಯವಸ್ಥೆಗಳು ಬಹಳ ಅದ್ಭುತವಾಗಿದೆ. ಇವತ್ತು ಕೇಂದ್ರ ಸ್ಥಾನದಲ್ಲಿ ಇವತ್ತು ನಮ್ಮ ಅಯ್ಯಪ್ಪ ಮಂದಿರ ಇದೆ, ಅಸೈಗೋಳಿಯ ಕೇಂದ್ರ ಸ್ಥಾನದಲ್ಲಿ. ಹಲವು ವರ್ಷಗಳ ಇತಿಹಾಸ ಇದೆ, ಇದನ್ನು ಕಟ್ಟಿ ಬೆಳೆಸಿದವರು ತುಂಬ ಮಂದಿ ಇದ್ದಾರೆ. ವಿಶೇಷವಾಗಿ ಮೊದಲಿಂದಲೂ ನಮ್ಮ ಶ್ರೀನಿವಾಸ್ ಶೆಟ್ಟಿ ಪುಲ್ಲು ಅವರ ಅಧ್ಯಕ್ಷತೆಯಲ್ಲಿ ಹಲವಾರು ಮಂದಿ ಕಾರಣಕರ್ತರು ಇದನ್ನು ಬೆಳೆಸಲಿಕ್ಕೆ ಕೈ ಜೋಡಿಸಿದ್ದಾರೆ. ಇವತ್ತು ಬ್ರಹ್ಮಕಲಶೋತ್ಸವ ಆಗಿರ್ಬೋದು, ಪ್ರತಿ ವರ್ಷ ನಡೆಯುವಂಥ
ಮಾಡುವಂತಹ ಕಾರ್ಯಕ್ರಮಗಳು ಆಗಿರ್ಬೋದು ಎಲ್ಲವೂ ಸಮಯಕ್ಕೆ ಸಂದರ್ಭಯೋಚಿತವಾಗಿ ನಡೀತದೆ ಅಂತ ಹೇಳಿದರೆ ಇಲ್ಲಿ ಪರವೂರ ಭಕ್ತರು ಎಲ್ಲರ ಸಹಕಾರ ಅಂತ ಹೇಳಿಕೊಳ್ಳಿಕ್ಕೆ ವಿಶೇಷವಾಗಿ ಹೆಮ್ಮೆ ಪಡುತ್ತಾ ಈ ಒಂದು ಭಜನಾ ಸಂಕೀರ್ತನೆಯನ್ನು 30 ದಿನಗಳ ಕಾಲ ಮಾಡಬೇಕು, ಕ್ಷೇತ್ರದಲ್ಲಿ ಮಾಡಬೇಕು, ಹಲವಾರು ಭಕ್ತರನ್ನು ಒಟ್ಟು ಸೇರಿಸಬೇಕು. ಅದರಲ್ಲಿ ಒಂದು 4 ಭಜನಾ ಕಾರ್ಯಕ್ರಮದೊಂದಿಗೆ ಧಾರ್ಮಿಕ ಚಿಂತನಾ ಕಾರ್ಯಕ್ರಮವನ್ನು ಇಟ್ಕೊಂಡು ಒಂದಿಷ್ಟು ನಾವು ಅಪ್ಡೇಟ್ ಆಗಬೇಕು. ಪ್ರತಿದಿನ ನಾವು ಭಜನೆ ಮಾಡ್ತೇವೆ, ಮನೆಯಲ್ಲಿ ಪೂಜೆ ಮಾಡ್ತೇವೆ, ದೇವರನ್ನು ಬೇಡ್ತೇವೆ, ಎಲ್ಲವೂ ಮಾಡ್ತೇವೆ. ಆದರೆ ಪ್ರತಿ ಸನ್ನಿವೇಶಕ್ಕೆ ತಕ್ಕಂತೆ ಬದಲಾವಣೆಗಳು ತುಂಬ ಆಗ್ತವೆ. ಅದೆಲ್ಲವನ್ನು ನಾವು ಕೇಳಿಕೊಳ್ಳುವಂಥದ್ದು, ನಾವು ಒಂದಿಷ್ಟು ಭಗವಂತನ ಮಹಿಮೆಯನ್ನು ಕೊಂಡಾಡುವಂಥದ್ದು, ಈ ರೀತಿಯ ಮಾತೃ ಸಂಗಮ ಆಗಿರ್ಬೋದು, ಕಾರ್ಯಕ್ರಮಗಳಾಗಿರ್ಬೋದು, ವೈದಿಕ ಕಾರ್ಯಕ್ರಮ ಹಾಗೆ ಧಾರ್ಮಿಕ ಕಾರ್ಯಕ್ರಮ, ಇದೆಲ್ಲವೂ ನಮಗೆ ಒಂದು ಒಳ್ಳೆಯ ಪುಷ್ಟಿ ನೀಡುತ್ತೆ ಅಂತೇಳಿ ಆರೋಗ್ಯಕವಾಗಿ, ದೈಹಿಕವಾಗಿ, ಮಾನಸಿಕವಾಗಿ, ಆಧ್ಯಾತ್ಮಿಕವಾಗಿ ಕೂಡ ಇಂಥ ಕಾರ್ಯಕ್ರಮಗಳು ನಮಗೆ ನವಚೇತನವನ್ನು ಉಂಟು ಮಾಡ್ತದೆ. ಆ ದೃಷ್ಟಿಯಲ್ಲಿ ಇಂತಹ ಒಂದು ಕಾರ್ಯಕ್ರಮವನ್ನು ಅದರೊಟ್ಟಿಗೆ ಸಂಯೋಜನೆ ಮಾಡಿಕೊಂಡು ಹಲವಾರು ದಾನಿಗಳನ್ನು ಕೂಡ ಒಟ್ಟಿಗೆ ಸೇರಿಸಿಕೊಂಡು ಅನ್ನದಾನ ಮುಖೇನ ಪ್ರತಿ 30 ದಿನಗಳ ಕಾಲ ಅನ್ನದಾನ ಆಗ್ತಾ ಇದೆ. ಹೀಗೆ ವೈಶಿಷ್ಟ್ಯಪೂರ್ಣವಾದಂಥ ಒಂದು ಕಾರ್ಯಕ್ರಮ ಪ್ರತಿನಿತ್ಯ ಇಲ್ಲಿ ಸಂಜೆ 6 ಗಂಟೆಯಿಂದ 9 ಗಂಟೆ ತನಕ ನಡೀತಾ ಇದೆ. ಹಲವಾರು ಭಕ್ತರು ಪ್ರತಿದಿನ ಇಲ್ಲಿ ಆಸೀನರಾಗಿ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಿಕೊಡ್ತಾ ಇದ್ದಾರೆ. ಹಾಗೆ ಇವತ್ತು ನಮ್ಮ ಒಂದು ಮಾತೃ ಸಂಗಮ ಅಂತೇಳಿ ಒಂದು ವಿನೂತನ ಕಾರ್ಯಕ್ರಮ, ಕೇವಲ 1 ಗಂಟೆಗಳ ಕಾರ್ಯಕ್ರಮ ಮಾತ್ರ. ನೀವು ಇಷ್ಟು ಮಂದಿಯನ್ನು ನೋಡ್ಬೋದು ವೇದಿಕೆಯಲ್ಲಿ. ಏನಪ್ಪ 10 ಗಂಟೆ ಆಗ್ತದೆ ಅಂತೇಳಿ ಏನೂ ಚಿಂತನೆ ಮಾಡಬೇಡಿ. ಒಂದು 10 ನಿಮಿಷ ಉದ್ಘಾಟಕರು, ಒಂದು 10 ನಿಮಿಷ ಅಧ್ಯಕ್ಷರು ಮಾತಾಡ್ತಾರೆ. ಉಳಿದವರೆಲ್ಲರಿಗೂ 5 ನಿಮಿಷ ಸಮಯ ಕೊಟ್ಟಿದ್ದೇವೆ. ಒಟ್ಟು ಸಮಯ ಅಂತೇಳಿ ಒಂದು ಗಂಟೆಯ ಸಮಯವನ್ನು ನಾವು ವಿನಿಯೋಗಿಸುವ, ಒಳ್ಳೆಯ ಕಾರ್ಯಕ್ರಮಕ್ಕೆ ನಾವು ವಿನಿಯೋಗಿಸುವ ಅಂತ ಹೇಳ್ಕೊಳ್ತಾ, ಈ ಸಭೆಯ ದೀಪ ಪ್ರಜ್ವಲನೆ ಮಾಡಬೇಕು ಮೇಡಮ್, ಬರಬೇಕು ಅಂತೇಳಿ ಬಹಳ ವಿನಂತಿ ಮಾಡಿಕೊಂಡಾಗ ಬಹಳ ಪ್ರೀತಿಯಿಂದ ಮಮತಾ DS ಗಟ್ಟಿಯವರು, ನಮಗೆಲ್ಲರಿಗೂ ಬಹಳ ಹೆಮ್ಮೆ. ಯಾಕೆಂದರೆ ಒಂದು ಮಮತಕ್ಕ ಅಂತ ಹೇಳುವವರು ಇವತ್ತು ಜಿಲ್ಲೆ ಅಲ್ಲ, ರಾಜ್ಯ ಮಟ್ಟದಲ್ಲಿ ಒಂದು ಹೆಸರನ್ನು ಪಡೆದುಕೊಂಡಂಥ ಒಂದು ಮಾತೃ ಸ್ವರೂಪಿಣಿ ಶ್ರೀಮತಿ ಮಮತಾ DS ಗಟ್ಟಿಯವರು. ಯಾಕೆ ಹೇಳ್ತಾ ಇದ್ದೇನೆ ಅಂತಂದರೆ, ಅವರು ರಾಜಕಾರಣ ಅದು ಒಂದು ಕಡೆ ಇರಲಿ, ಈ ಧಾರ್ಮಿಕ ಸೇವೆ, ಶೈಕ್ಷಣಿಕ ಸೇವೆ, ಸಾಮಾಜಿಕ ಸೇವೆ, ಈ ಮೂರರಲ್ಲಿ ಒಂದು ಮಾತೆಯಾಗಿ ಮನೆಯಲ್ಲಿ ಉತ್ತಮ ಒಂದು ಸಂಸಾರ, ಅವರು ಪತಿರಾಯರು, ಮಕ್ಕಳು, ಅವರಿಗೆ ಕೊಡುವಂಥ ಸಮಯ, ಅದರೊಟ್ಟಿಗೆ ಸಮಾಜಮುಖಿಯಾಗಿ ಕೆಲಸವನ್ನು ಮಾಡಬೇಕು ಅಂತೇಳಿ ಅದು ಸುಲಭ ಸಾಧನ ಅಲ್ಲ. ಆ ಒಂದು ರೀತಿಯಲ್ಲಿ ಉತ್ತಮ ರೀತಿಯಲ್ಲಿ ಗುರುತಿಸಿಕೊಂಡು ಅವರ ಪದವಿ ಜಿಲ್ಲಾ ಪಂಚಾಯತ್ ಆಗಿರ್ಬೋದು, ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ತಾನು ತೊಡಗಿಸಿಕೊಂಡು ಇವತ್ತು ಕರ್ನಾಟಕ ರಾಜ್ಯ ಗೇರು ನಿಗಮ ಅಭಿವೃದ್ಧಿ ನಿಗಮ, ಕರ್ನಾಟಕ ರಾಜ್ಯ ಸರ್ಕಾರದ ಒಂದು ಅಧ್ಯಕ್ಷರು ಅಂತ ಹೇಳಿದ್ರೆ ಅದು ಕೇವಲ ಮಮತಾ ಗಟ್ಟಿಯವರಿಗೆ ಮಾತ್ರ ಸಿಕ್ಕಿದ್ದಲ್ಲ, ಇಡೀ ನಮ್ಮ ಊರಿಗೆ, ನಮ್ಮ ಜಿಲ್ಲೆಗೆ ಸಿಕ್ಕಿದಂಥ ಗೌರವ ಅಂತ ಹೇಳ್ಕೊಳ್ತಾ, ವಿಶೇಷವಾಗಿ ನಮಗೆ 30 ದಿನಗಳ ಕಾಲ ಇಲ್ಲಿ ಧಾರ್ಮಿಕ ಸೇವೆಯೊಂದಿಗೆ ಅನ್ನಪ್ರಸಾದ ಸೇವೆ ನಡೀತದೆ ಮೇಡಮ್. ನಮಗೆ ಸುಬ್ರಹ್ಮಣ್ಯ ಕ್ಷೇತ್ರದಿಂದ ನಮಗೆ ಆಹಾರ ಸಾಮಗ್ರಿ ಬೇಕು ಅಂತೇಳಿ ವಿನಂತಿ ಮಾಡಿಕೊಂಡಾಗ ನೀವು ಎಷ್ಟು ಮಂದಿ ನೀವು ಖುಷಿ ಪಡಬೇಕು ಅಂತಂದರೆ, ಅವರು ಒಂದು ಲೆಟ್ರನ್ನು ಬೇಗ ಕಳಿಸಿಕೊಟ್ಟು, ಬೇಗ ಬರೆಯಿರಿ, ಏನೆಲ್ಲ ಬೇಕೋ ಬರೆಯಿರಿ, ಹೋಗಿ ಸುಬ್ರಹ್ಮಣ್ಯದಲ್ಲಿ ಕೊಟ್ಟು ಬಿಡಿ, ಬಾಕಿ ಎಲ್ಲ ವ್ಯವಸ್ಥೆ ನಾನು ಮಾಡ್ತೇನೆ ಅಂತ ಹೇಳಿಬಿಟ್ಟು ಇವತ್ತು 30 ದಿನಗಳಿಗೆ ಬೇಕಾಗುವಂಥ ಆಹಾರ ಸಾಮಗ್ರಿಗಳು, ಒಂದಿಷ್ಟು ಸಾಮಗ್ರಿಗಳನ್ನು ಕಳಿಸಿಕೊಡುವಂಥ ಕೆಲಸವನ್ನು ಪ್ರಾಮಾಣಿಕವಾಗಿ ಮಾಡಿದವರು, ಹೃದಯಪೂರ್ವಕವಾಗಿ. ಇದು ಮಾತ್ರ ಅಲ್ಲ, ನಾನು ಇದೊಂದು ಮಾತ್ರ ಹೇಳ್ತಾ ಇಲ್ಲ, ಇವತ್ತು ಕ್ರೀಡಾಕೂಟ ರಾಜ್ಯ ಮಟ್ಟದ ತುಂಬ ನಡೀತಾ ಇದೆ. ಎಲ್ಲದಕ್ಕೂ ಕೂಡ ಎಂಚಕ್ಕೆ ಎಣ್ಣೆ ಮಾರಿ ಹರಟ ಅಂತೇಳಿ ಫಸ್ಟ್ ಹೇಳ್ತಾರೆ. ಮತ್ತೆ ಏನಾದರೂ ಮಾಡಿ ಫೋನ್ ಮಾಡಿ ನಮ್ಮ ಕ್ಷೇತ್ರದ ಒಂದು ಶಾಲೆಗಳು, ನಮ್ಮ ಕ್ಷೇತ್ರದ ಧಾರ್ಮಿಕ ಕ್ಷೇತ್ರ, ಇದಕ್ಕೆ ನಾವು ಧಾರ್ಮಿಕವಾಗಿ ಏನಾದರೂ ಒಂದು ಕೊಡಬೇಕು ಅನ್ನ ಅಂತೇಳಿ ನಮ್ಮ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಿಗೆ ಫೋನ್ ಮಾಡಿ ಇವತ್ತು ಕಾರ್ಯಕ್ರಮ ಆಗುವ 3 ದಿನ ಮುಂಚೆನೇ ಆಹಾರ ಸಾಮಗ್ರಿಗಳು ನಮ್ಮ ಕ್ಷೇತ್ರಕ್ಕೆ ಆಗಮಿಸಿದೆ. ಅದು ಶ್ರೀಮತಿ ಮಮತಾ DS ಗಟ್ಟಿ ಅವರ ನೇತೃತ್ವ ಅಂತ ಹೇಳಿಕೊಂಡು ಅವರಿಗೆ ಬಹಳ ಭಕ್ತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತೇನೆ. ಇವರಿಗೆ ಶ್ರೀಮತಿ ಸುನೀತಾ ಹರಿಕುಮಾರ್ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಸಭಾಧ್ಯಕ್ಷತೆಯನ್ನು ವಹಿಸಿಕೊಂಡವರು ನಮ್ಮೆಲ್ಲರ ಅಕ್ಕ, ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ತನ್ನ ತೊಡಗಿಸಿಕೊಂಡವರು ಶ್ರೀಮತಿ ಗೀತಾ ದಾಮೋದರ್ ಕುಂದರ್ ಅವರು, ಪಂಚಾಯತ್ ಸದಸ್ಯರಾಗಿ, ಪಂಚಾಯತಿನ ಅಧ್ಯಕ್ಷರಾಗಿ ಎಲ್ಲ ಚಟುವಟಿಕೆ. ಇವತ್ತು ದೇವಸ್ಥಾನದ ಮಂದಿರದ ಮುಂದುಗಡೆ ನೋಡಿ ಸುಂದರವಾಗಿ ಒಂದು ಹೂದೋಟ ಅರಳಿ ನಿಲ್ಲಕ್ಕಿದೆ. ಅದರ ಕೆಲಸ ಕಾರ್ಯಗಳು ಪ್ರಗತಿಯಲ್ಲಿದೆ. ನಾನು ಸಣ್ಣದು ಹೇಳಿದ್ದು ಅದು ಮಾತ್ರ ಅಲ್ಲ, ತುಂಬ ನಮ್ಮ ಇವತ್ತು ಪಂಚಾಯತ್, ಗ್ರಾಮ ಪಂಚಾಯತ್ ವತಿಯಿಂದ ಧಾರ್ಮಿಕ ಕ್ಷೇತ್ರಕ್ಕೆ ಕೂಡ ಏನೆಲ್ಲ ಆಗಬೇಕು, ಲೈಟಿಂಗ್ ವ್ಯವಸ್ಥೆ ಆಗಬೇಕು, ಏನಾಗಬೇಕು ಎಲ್ಲವನ್ನು ಖಂಡಿತ ನಾನು ಮಾಡ್ತೇನೆ ಅಂತ ಹೇಳಿಕೊಂಡು
ಸೇರಿಕೊಂಡು ಗೀತಕ್ಕ ಬಹಳ ಒಳ್ಳೆ ರೀತಿಯಲ್ಲಿ ಮಾಡಿದವರು. ಎಲ್ಲಿಯೂ ರಾಜಕಾರಣಿ ಆದರೂ ಕೂಡ ರಾಜಕೀಯ ಮಾಡಿದಂಥ ವ್ಯಕ್ತಿ ಗೀತಕ್ಕ ಅಲ್ಲ, ನಾವು ನೋಡಿದ್ದೇವೆ. ಎಲ್ಲ ಕಾರ್ಯಕ್ರಮ ಕರೆದ ಕೂಡಲೇ ಖಂಡಿತ ಬರ್ತೇನೆ ಅಂತೇಳಿ ಬಂದು ಕಾರ್ಯಕ್ರಮಕ್ಕೆ ಉತ್ತಮ ರೀತಿ ಮಾರ್ಗದರ್ಶನ ನೀಡಿದವರು ಗೀತಾ ದಾಮೋದರ್ ಅವರು. ನಮ್ಮ ಕಾರ್ಯಕ್ರಮ ಸಭಾಧ್ಯಕ್ಷತೆ ವಹಿಸಿಕೊಂಡಿದ್ದಾರೆ. ನಮ್ಮೆಲ್ಲರ ಹೆಮ್ಮೆ. ಗೀತಕ್ಕ, ತಮಗೂ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತೇವೆ. ಇವರಿಗೆ ಶ್ರೀಮತಿ ಶ್ಯಾಮಲಾ ಕೃಷ್ಣಪ್ಪ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಮುಖ್ಯ ಅತಿಥಿ ಅಭ್ಯಾಗತರಾಗಿ ಕಳೆದ 2 ಕಾರ್ಯಕ್ರಮಗಳಿಗೆ ನಾವು ಧನಲಕ್ಷ್ಮಿ ಅಕ್ಕನನ್ನು ಬಿಟ್ಟಿಲ್ಲ. ಯಾಕೆಂದರೆ ಉತ್ತಮ ವಾಗ್ಮಿಗಳು. ಇಡೀ ಊರಿಡೀ ಕೇವಲ ಮಾತುಗಾರಿಕೆ ಮಾತ್ರ ಅಲ್ಲ, ಅವರನ್ನು ಎಲ್ಲ ಮಹಿಳೆಯರಾಗಿರ್ಬೋದು, ಮಕ್ಕಳಿಗಾಗಿರ್ಬೋದು ವಿಶೇಷವಾಗಿ ತರಬೇತಿಯನ್ನು ನೀಡ್ತಾ ಮಹಿಳೆಯರ ಸಮಸ್ಯೆಗಳಿಗೆ, ಮಕ್ಕಳ ಸಮಸ್ಯೆಗೆ ಉತ್ತಮವಾಗಿ ಸ್ಪಂದಿಸುವ ಮನೋಭಾವವನ್ನು ಇಟ್ಕೊಂಡು ದುರ್ಗಾವಾಹಿನಿ ಮಹಿಳಾ ಮಂಡಳಿ ಆಗಿರ್ಬೋದು, ಬೇರೆ ಬೇರೆ ಇಂತಹ ಮಹಿಳಾ ಮಂಡಳಗಳನ್ನು ರಚನೆ ಮಾಡಿ ಸ್ಥಾಪನೆ ಮಾಡಿ ಅದಕ್ಕೆ ಉತ್ತಮ ಮಾತುಗಳನ್ನು ಒಟ್ಟಿಗೆ ಸೇರಿಸಿಕೊಂಡು ನಮ್ಮ ಧಾರ್ಮಿಕವಾಗಿ ಏನೆಲ್ಲ ಕಾರ್ಯಚಟುವಟಿಕೆಗಳನ್ನ ಅಕ್ಕಪಕ್ಕ ಎಲ್ಲ ರೀತಿಯಲ್ಲಿ ಊರಿನಲ್ಲಿ ಕೂಡ ಅದ್ಭುತವಾಗಿ ಕೆಲಸ ಮಾಡುವಂತೆ, ಅದು ನಮ್ಮ ಅಧ್ಯಯನ ಪೀಠ ರಾಣಿ ಹಬ್ಬಕ್ಕ ಅಧ್ಯಯನ ಪೀಠದ ಸದಸ್ಯರಾಗಿ ಬೇರೆ ಬೇರೆ ಚಟುವಟಿಕೆಗಳಲ್ಲಿ ತೊಡಗಿಸಿಕೊಂಡವರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಸಾಯಿ ಸಮಿತಿಯ ಅಧ್ಯಕ್ಷರಾಗಿ ಬೇರೆ ಬೇರೆ ಸಂಘಟನೆ ಸಮಾಜಮುಖಿಯಾಗಿ ತೊಡಗಿಸಿಕೊಂಡವರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಯವರು. ನಮ್ಮ ಭಜನಾ ಕಾರ್ಯಕ್ರಮಕ್ಕೆ ಪ್ರತಿ ಬಾರಿ ಕೂಡ ಅವರು ಗೆಸ್ಟ್ ಆಗಿರ್ತಾರೆ. ಕರೆದ ಕೂಡಲೇ ಬಹಳ ಅದ್ಭುತವಾಗಿ ಖಂಡಿತ ನಾನು ಬರ್ತೇನೆ, ಆ ಕಾರ್ಯಕ್ರಮಕ್ಕೆ ಏನಿದ್ರು ಕೂಡ ಆ ಕಾರ್ಯಕ್ರಮಕ್ಕೆ ನಾನು ಬಂದು ಉಪಸ್ಥಿತ ಇರ್ತೇನೆ ಅಂತೇಳಿ ಬಹಳ ಪ್ರೀತಿಯಿಂದ ಒಪ್ಪಿಕೊಂಡು ಬರುತ್ತಾ ಇರುವಂಥವರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಯವರು. ಅವರನ್ನು ನಿಮ್ಮಲ್ಲರ ಪರವಾಗಿ ಪ್ರೀತಿಯಿಂದ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಇವರಿಗೆ ಶ್ರೀಮತಿ ವಿಜಯ ಗಣೇಶ್ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಶ್ರೀಮತಿ ವಿಜಯ ಗಣೇಶ್. ಚಪ್ಪಾಳೆಯೊಂದಿಗೆ ಧನಲಕ್ಷ್ಮಿ ಅಕ್ಕ ಅವರನ್ನು ಸ್ವಾಗತ ಮಾಡುವ. ಈ ಒಂದು ಸಭಾ ವೇದಿಕೆಯಲ್ಲಿ ಎಲ್ಲರಿಗಿಂತಲೂ ಹಿರಿಯರು ಯಾರು ಅಂತ ಹೇಳಿದರೆ ಸುಹಾಸಿನಿ ಬಬ್ಬುಕಟ್ಟೆ ಅವರು. ಹಿರಿಯರು ಮಾತ್ರ ಅಲ್ಲ, ಇವತ್ತು ಸಮಾಜದಲ್ಲಿ ಅವರನ್ನು ನೋಡಿ ತುಂಬ ಮಂದಿ ನಾವೆಲ್ಲರೂ ಕಲಿಯಬೇಕಾದಂಥ ಗುಣಗಳು ತುಂಬ ಇದೆ. ಈ ವೇದಿಕೆಯಲ್ಲಿ ಇರುವವರು ಎಲ್ಲರಿಗೂ ಗೊತ್ತಿದೆ. ಅವರೆಲ್ಲರೂ ಅವರನ್ನು ಕಾಲು ಮುಟ್ಟಿ ನಮಸ್ಕಾರ ಮಾಡ್ತಾರೆ. ಯಾಕೆಪ್ಪ ಅಂತಂದರೆ ಅವರ ಅದ್ಭುತವಾದಂಥ ಒಂದು ವ್ಯಕ್ತಿತ್ವಕ್ಕೆ ಬೆಲೆ ಕೊಟ್ಟು ನಾವು ಅವರಿಗೆ ಕಾಲಿಡಿತೇವೆ. ಯಾಕೆ ಕಾಲಿಡಿತೇವೆ? ಅವರು ಸಮಾಜಮುಖಿಯಾಗಿ ಇಡೀ ಊರಲ್ಲಿ ಒಂದು ಮಹಿಳೆಯಾಗಿ ಸುಮಾರು 40 ವರ್ಷಗಳ ಕಾಲ ಸಮಾಜಮುಖಿ ಸೇವೆ ಸಲ್ಲಿಸ್ತೇವೆ ಆಗ್ತದೆ ಅಂತ ಹೇಳಿದರೆ ನೋಡಿ ಎಷ್ಟು ದೊಡ್ಡ ಅದ್ಭುತವಾದಂಥ ಸೇವೆ. ಇಂದು ಕೂಡ ಏನಾದರೂ ಒಬ್ಬರಿಗೆ ರಕ್ತ ಬೇಕು ಅಂತ ಹೇಳಿದ್ರೆ ಸುಹಾಸಿನಿ ಅಕ್ಕನಿಗೆ ಫೋನ್ ಮಾಡಿ, ಯಾರಿಗಾರು ಹುಷಾರಿಲ್ಲ ಒಂದು ಡಾಕ್ಟರ್ ಸಿಗಬೇಕು ಸ್ಫೂರ್ತಿ ಕ್ಲಿನಿಕಲ್ಲಿ ಅಂತೇಳಿ ರಪ್ಪ ನೀವು ಬೇರೆ ಯಾರಿಗೆ ಮಾಡಬೇಡಿ, ಫೋನ್ ಸುಹಾಸಿನಿ ಅಕ್ಕನಿಗೆ ಫೋನ್ ಮಾಡಿ. ಯಾವ ಡಾಕ್ಟರ್ ಬೇಕು, ಏನು ಬೇಕು, ಎಂತ ಬೇಕು, ರಕ್ತ ಎಲ್ಲಿಗೆ ಬೇಕು, ಯಾವ ಹಾಸ್ಪಿಟ್ಲಿಗೆ ಹೋದರೆ ಈ ರೋಗಿಯನ್ನು ಗುಣಮುಖ ಪಡಿಸ್ಬೋದು, ಯಾವ ಶಾಲೆಗೆ ಯಾವ ರೀತಿಯ ಚಟುವಟಿಕೆಗೆ ಸಕ್ಕಾಗೆ ಮೂಲಭೂತ ಚಟುವಟಿಕೆ ಏನಾದರೂ ನಮ್ಮ ಸನ್ಮಾನ್ಯ ಸಭಾಧ್ಯಕ್ಷ UT ಖಾದರ್ ಅವರನ್ನು ನಿಲ್ಲಿಸಿ ಆವಾಗಲೇ ಫೋನ್ ಮಾಡಿ ನೋಡಿ ಈ ಶಾಲೆಗೆ ಈಗಲೇ ಮಾಡಬೇಕು ಅಂತ ಆ ರೀತಿ ಒತ್ತಾಯಪೂರ್ವಕವಾಗಿ ಏನಾದರೂ ಮಾಡಬೇಕು ಅಂತ ಹೇಳಿದ್ರೆ ಖಂಡಿತ ಮಾಡುವಂಥ ಅಚಲವಾದಂಥ ಮನಸ್ಸಿಟ್ಟು ಮಾಡುವಂಥ ಒಂದು ಮಹಿಳೆ ಅಂತ ಹೇಳಿದರೆ ಅದು ಶ್ರೀಮತಿ ಸುಹಾಸಿನಿ ಬಬ್ಬುಕಟ್ಟೆ ಅಂತ ಹೇಳಲಿಕ್ಕೆ ಬಹಳ ಹೆಮ್ಮೆ ಪಡಬೇಕು ನಾವೆಲ್ಲರೂ. ಕಳೆದ ಕಾರ್ಯಕ್ರಮ ಕೂಡ ಬಂದಿದ್ದಾರೆ. ಈ ಕಾರ್ಯಕ್ರಮಕ್ಕೂ ಬಹಳ ಪ್ರೀತಿ ಇಟ್ಟು ಅನಾರೋಗ್ಯ ಸ್ವಲ್ಪ ನಿನ್ನೆ ಸ್ವಲ್ಪ BP ಸ್ವಲ್ಪ ಹಾಗೆ ಅಂತ ಹೇಳಿದರು. ನನಗೆ ಒಮ್ಮೆ ಬೇಸರ ಆಯಿತು. ಸುಹಾಸಿನಿ ಅಕ್ಕ ನಾಳೆ ಆಗುವಾಗ ಅಯ್ಯಪ್ಪ ಸ್ವಾಮಿ ದೇವರು ನಿಮ್ಮನ್ನು ಗುಣಮುಖವಾಗಿ ಮಾಡಿ ಇಲ್ಲಿಗೆ ಕರೆಸ್ತಾರೆ ಅಂತೇಳಿ ಹೇಳಿದ್ದೆವು. ಅದೇ ರೀತಿಯಲ್ಲೂ ಪ್ರೀತಿ ಇಟ್ಟು ಬಂದಿದ್ದಾರೆ. ತಮಗೆ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತೇನೆ. ಇವರಿಗೆ ಶ್ರೀಮತಿ ಇಂದಿರಾ ಶ್ರೀನಿವಾಸ್ ಶೆಟ್ಟಿ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಬಂಧುಗಳೇ, ಚಂದ್ರಿಕಾ ರೈ ಅವರು ಮತ್ತೋರ್ವರು ನಮ್ಮೊಂದಿಗೆ ಸೇರಿಕೊಂಡಿದ್ದಾರೆ. ತಮ್ಮ ಉಳ್ಳಾಲ ಕ್ಷೇತ್ರ ಅಂತಂದರೆ ಬಹಳ ನಮ್ಮ ಮಾತೃ ಅಭಿವೃದ್ಧಿ ಹರಿಕಾರರು ತುಂಬ ಮಂದಿ ಇದ್ದಾರೆ. ಎಲ್ಲ ಕ್ಷೇತ್ರದಲ್ಲಿ ಕೂಡ ತನ್ನನ್ನು ತಾನು ತೊಡಗಿಸ್ಕೊಂಡವರು, ಸಾಮಾಜಿಕವಾಗಿ ಒಳ್ಳೆ ರೀತಿಯಲ್ಲಿ ತೊಡಗಿಸ್ಕೊಂಡವರು. ಒಂದು ಒಳ್ಳೆಯ ನೃತ್ಯ ಮಾಡಬೇಕು ಅಂತೇಳಿ ನಾನು ಬಂಟರ ಸಂಘದ ಹಲವಾರು ಕಾರ್ಯಕ್ರಮಗಳಿಗೆಲ್ಲ ಹೋಗಿ ಅವರದ್ದು ಒಂದು ಟೀಮೇ ಇದೆ. ಒಂದು ಒಳ್ಳೆಯ ಎಲ್ಲ ಮಹಿಳೆಯರನ್ನು ಒಟ್ಟಿಗೆ ಸೇರಿಸಿಕೊಂಡು ಒಂದು ಒಳ್ಳೆಯ ನೃತ್ಯವನ್ನು ಮಾಡಬೇಕು, ಒಂದು ಒಳ್ಳೆಯ ನಾಟಕವನ್ನು ಮಾಡಬೇಕು ಅಂತಂದರೆ ಅದು ಚಂದ್ರಿಕಾ
ಅಕ್ಕನನ್ನು ನೋಡಿ ಕಲಿಬೇಕು. ಮಾತ್ರವಲ್ಲದೆ ಒಬ್ಬ ಆದರ್ಶ ರಾಜಕಾರಣಿಯಾಗಿ ಕೂಡ ಒಂದು ಪಕ್ಷದಲ್ಲಿ ಗುರುತಿಸಿಕೊಂಡು ಅದಕ್ಕೆ ಏನು ಮಾಡಬೇಕು, ಅವರಿಂದ ಏನು ಸೇವೆ ಮಾಡಬಹುದು, ಒಂದು ಒಳ್ಳೆ ರೀತಿಯಲ್ಲಿ ಜನಗಳ ಸೇವೆಯನ್ನು ಒಂದು ಪಕ್ಷದಲ್ಲಿ ಇದ್ದುಕೊಂಡು ಹೇಗೆ ಮಾಡಬೇಕು ಅಂತೇಳಿ ಹೃದಯಪೂರ್ವಕವಾಗಿತ್ತು. ಯಾವುದೇ ಪ್ರತಿಫಲಾಪೇಕ್ಷೆ ಇಲ್ಲದೆ ಮಾಡಿಕೊಂಡು ಬಂದವರು ಶ್ರೀಮತಿ ಚಂದ್ರಿಕಾ ಅಕ್ಕ ಅಂತ ಹೇಳಲಿಕ್ಕೆ ಬಹಳ ಖುಷಿ ಪಡ್ತೇನೆ. ಅದು ಮಾತ್ರ ಅಲ್ಲದೆ ಉಳ್ಳಾಲ ವಲಯ ಬಂಟರ ಸಂಘದಲ್ಲಿ ಕೂಡ ಪದಾಧಿಕಾರಿಯಾಗಿ ತಾನು ತೊಡಗಿಸಿಕೊಂಡು ಅದ್ಭುತವಾದ ಸಮಾಜಮುಖಿ ಕೆಲಸಗಳನ್ನ ಮಾಡ್ತಾ ಬಂದಿದ್ದಾರೆ. ಅವರಿಗೂ ಆತ್ಮೀಯವಾದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತೇನೆ. ಇವರಿಗೆ ಶ್ರೀಮತಿ ವಿಜಯಲಕ್ಷ್ಮಿ ಯಶವಂತಾಚಾರ್ಯ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಮತ್ತವರು ಶ್ರೀಮತಿ ಕೃಷ್ಣಪ್ಪ, ವಿಜಯ ಕೃಷ್ಣಪ್ಪ ಅವರು ಒಬ್ಬರು ಉತ್ತಮ ಪ್ರಗತಿಪರ ಕೃಷಿಕರು. ಶ್ರೀಮತಿ ವಿಜಯ ಅವರು ನಾನೀಗಾಗಲೇ ಹೇಳಿದಾಗೆ ಒಬ್ಬ ಪಂಚಾಯತ್, ಬೆಲ್ಮ ಗ್ರಾಮ ಪಂಚಾಯತಿಯಲ್ಲಿ ಯಾವುದೇ ಒಂದು ಪಂಚಾಯತಿಯಲ್ಲಿ ಅಧ್ಯಕ್ಷರಾಗಬೇಕಾದ್ರೆ ಅದು ಸುಲಭ ಸಾಧ್ಯ ಇಲ್ಲ. ಇವತ್ತು ಗೀತಕ್ಕನಿಗೆ ಕೇಳಿದರೆ ಅದರ ಕಷ್ಟ ಗೊತ್ತುಂಟು. ಪಂಚಾಯತ್ ಅಧ್ಯಕ್ಷರಾಗೋದು ಅಲ್ಲ, ಆ ಪಂಚಾಯತ್ ಅಧ್ಯಕ್ಷ ಆದಮೇಲೆ ಆ ಸ್ಥಾನವನ್ನು ಉಳಿಸಿಕೊಳ್ಳೋದು ಕೂಡ ಸುಲಭ ವಿಚಾರವೂ ಅಲ್ಲ. ಮತ್ತೆ ಅದನ್ನು ನಡೆಸಬೇಕು ಅಂತಾದರೆ ಅದು ಅಷ್ಟು ಸುಲಭದ ಕೆಲಸ ಅಲ್ಲ. ಹಾಗಾಗಿ ಮಹಿಳೆಯರಂತೂ ಕುಳಿತುಕೊಂಡ್ರೆ ಅದು ದೊಡ್ಡ ಘಟಾನುಘಟಿಗಳ ಮಧ್ಯೆ ಹೋರಾಟ ಮಾಡುವಂಥ ಒಂದು ಕ್ಷೇತ್ರ ಅಂತ ಹೇಳಿದ್ರೆ ಅದು ಪಂಚಾಯತಿ ಕ್ಷೇತ್ರ. ಇವತ್ತು ಸಿದ್ದರಾಮಯ್ಯ ಅವರು ಮುಖ್ಯಮಂತ್ರಿಯಾಗಿ ಕುಳಿತುಕೊಂಡ್ರೆ ಅದು ದೊಡ್ಡ ಕೆಲಸ ಅಲ್ಲ. ಅವರಿಗೆ ತುಂಬ ಸುತ್ತಲೂ ಕೆಲಸ ಇರ್ತದೆ. ಕಾರ್ಯದರ್ಶಿಗಳು ಒಂದು 10-25 ಕಾರ್ಯದರ್ಶಿಗಳು ಇರ್ತಾರೆ. ಬಟ್ ಪಂಚಾಯತಿಗೆ ಕಾರ್ಯದರ್ಶಿ ಅವರಿಗೆ ಒಬ್ಬರು ಇರೋಲ್ಲ, ಅದು ಒಬ್ಬರೇ ನಡೆಸಬೇಕು. ತುಂಬ ಮಂದಿನ ಒಟ್ಟಿಗೆ ತೆಗೆದುಕೊಂಡು ನಾವು ಹೋಗಬೇಕು. ಅದು ಒಂದು ಪಕ್ಷದಲ್ಲಿ ವಿನ್ನಾದರೂ ಕೂಡ ಅಲ್ಲಿ ನಡೆಸುವಾಗ ಯಾವ ಪಕ್ಷ ಬರಲ್ಲ, ಇಡೀ ಊರಿಗೆ ಅಧ್ಯಕ್ಷರಾಗಿ ಕೆಲಸ ಮಾಡಬೇಕು. ಅಂತ ಒಂದು ಕೆಲಸವನ್ನು ಬಹಳ ನಿಷ್ಠೆಯಿಂದ ಪ್ರಾಮಾಣಿಕವಾಗಿ ಮಾಡಿದಂಥ ಒಬ್ಬರು ಕೀರ್ತಿಗೆ ಪಾತ್ರರಾದವರು ಶ್ರೀಮತಿ ವಿಜಯ ಕೃಷ್ಣಪ್ಪ ಅವರು. ಬೆಲ್ಮ ಗ್ರಾಮ ಪಂಚಾಯತ್ನ ಮಾಜಿ ಅಧ್ಯಕ್ಷರಾಗಿ ಹಲವಾರು ಸಮಾಜಮುಖಿ ಚಿಂತಕರಾಗಿ ಕೆಲಸ ಮಾಡಿದವರು. ವಿಜಯಕ್ಕ, ನಮ್ಮ ಪ್ರೀತಿಗೆ ಹೋಗೊಟ್ಟು ಆಗಮಿಸಿದ್ರಿ, ತಮಗೆ ಹೃದಯಾಂತರಾಳದ ಸ್ವಾಗತವನ್ನು ಬಯಸ್ತೇನೆ. ಇವರಿಗೆ ಶ್ರೀಮತಿ ಸುರೇಖಾ ಕೃಪಾಕರ್ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಶ್ರೀಮತಿ ಸುರೇಖಾ ಹರೀಶ್ ಪೂಜಾರಿ ಅವರು ಈಗ ವೃತ್ತಿಯಲ್ಲಿ ದೈಹಿಕ ಶಿಕ್ಷಕರು, ನನ್ನ ಸಹೋದರಿ, ಆತ್ಮೀಯ ಸಹೋದರಿ ಅಂತೇಳಿ ಹೇಳ್ತೇವೆ. ಬೇರೆ ಬೇರೆ ಚಟುವಟಿಕೆಗಳು ನಾವೆಲ್ಲ ಒಟ್ಟಿಗೆ ಕೆಲಸ ಮಾಡಿದ್ದೇವೆ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಆಗಿರ್ಬೋದು, ಅದರಲ್ಲಿ ಬರುವಂಥ ಕ್ರೀಡಾಕೂಟಗಳು ಆಗಿರ್ಬೋದು, ಎಲ್ಲದರಲ್ಲಿ ಕೂಡ ಅದ್ಭುತವಾಗಿ ಪ್ರತಿಫಲಾಪೇಕ್ಷೆ ಇದೆ ಸೇವೆಯನ್ನು ಮಾಡ್ತಾ ಬಂದವರು. ನಮ್ಮ ಉಳ್ಳಾಲ ವಲಯ ವಾಲಿಬಾಲ್ ಅಸೋಸಿಯೇಷನ್ನ ಪ್ರಧಾನ ಕಾರ್ಯದರ್ಶಿಗಳು ಹೌದು. ಧಾರ್ಮಿಕವಾಗಿ ಹಲವಾರು ಕೆಲಸಗಳನ್ನು ಇವತ್ತು ಗ್ರಾಮ ಚಾವಡಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ವತಿಯಿಂದ ನಡೆದಂಥ ಭಜನಾ ಸಂಕೀರ್ತನ ಕಾರ್ಯಕ್ರಮದಲ್ಲಿ ಹಗಲಿರುಳು ದುಡಿದು ಅದನ್ನು ಯಶಸ್ವಿಗೊಳಿಸಿದಂಥ ಉತ್ತಮ ವಾಗ್ಮಿಗಳು ಕೂಡ ಶ್ರೀಮತಿ ಸುರೇಖಾ ಅವರು. ದೈಹಿಕ ಶಿಕ್ಷಕರು, ನಮ್ಮ ಸರ್ಕಾರಿ ಪ್ರೌಢಶಾಲೆ ಕುಂಪಲ, ನಮ್ಮ ಪ್ರೀತಿಗೆ ಹೋಗೊಟ್ಟು ಇಲ್ಲಿ ಆಗಮಿಸಿ ಆಸೀನರಾಗಿದ್ದಾರೆ. ಅವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತೇನೆ. ಇವರಿಗೆ ಶ್ರೀಮತಿ ರೇಖಾ ಶಿವಾನಂದ್ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಿದ್ದೇವೆ. ನಮ್ಮವರೇ ಮತ್ತೊರವರು ಮುಖ್ಯ ಅತಿಥಿ ಅಭ್ಯಾಗತರಾಗಿ ನಮ್ಮೊಂದಿಗೆ ಆಸೀನರಾಗಿದ್ದಾರೆ. ಅದೆಷ್ಟೋ ಕಾರ್ಯಕ್ರಮಗಳಿಗೆ ಗಿರಿಜಾಕ್ಕನನ್ನು ಕರೀತಾ ಇರ್ತೇವೆ ನಾವು. ಇದು ಮಾತ್ರ ಇಲ್ಲಿ ಸುಂದರವಾದ ಏನೇನೋ ಕಾರ್ಯಕ್ರಮ ಆಗ್ತಾ ಇದೋ ಅದು ಧಾರ್ಮಿಕ ಚಟುವಟಿಕೆಗಳಾದರೆ ಜಾಸ್ತಿ, ಸಾಮಾಜಿಕಮುಖಿ ಕಾರ್ಯಕ್ರಮಗಳಾದರೆ ಜಾಸ್ತಿಯಾಗಿ ನಮ್ಮ ಗಿರಿಜಾಕ್ಕನನ್ನು ಕರೀತಾರೆ. ಯಾಕೆಂತಂದರೆ ಒಂದು ಕಡೆ ಕೊಡುಗೆ ದಾನಿಗಳಾಗಿರ್ಬೋದು, ಅದು ಒಂದು ಕಡೆ. ಯಾಕೆಂದರೆ ಇವು ಸಮಾಜದಲ್ಲಿ ಎಲ್ಲರೂ ದುಡಿತಾರೆ. ಒಂದಿಷ್ಟು 10% ಸಮಾಜಕ್ಕಾಗಿ ವಿನಿಯೋಗ ಮಾಡಬೇಕು. ನಾವೇ ದುಡಿದು ನಾವೇ ನಮ್ಮ ಕುಟುಂಬ ಅಂತೇಳಿ ಹೋಗಬಾರ್ದು. ದೊಡ್ಡ ಹಿರಿಯರು ಹೇಳ್ತಾರೆ ಏನಪ್ಪ ಅಂತಂದರೆ, ನೀವು 100ರಲ್ಲಿ 100% ಇದನ್ನು ಹಂಚಿಬೇಡಿ ಸಮಾಜಕ್ಕೆ, ಕೆಲವೊಂದು 10% ನಾವು ಸಮಾಜಕ್ಕಾಗಿ ವಿನಿಯೋಗ ಮಾಡಬೇಕು. ಅಂಥದ್ರಲ್ಲಿ ಪ್ರಮುಖ ಸ್ಥಾನಿಯಾಗಿ ಗುರುತಿಸಿಕೊಂಡವರು ಶ್ರೀಮತಿ ಗಿರಿಜಾ ಎಸ್ ಗೊಲ್ಲೆ ಅವರು. ಕಾರ್ಯದರ್ಶಿಗಳು ಕೊನಾಜೆ ಹಾಲು ಉತ್ಪಾದಕರ ಮಹಿಳಾ ಸಹಕಾರಿ ಸಂಘ, ನಮ್ಮ ಅಸೇಗೋಳಿಯ ಹೆಮ್ಮೆಯ ಮಹಿಳೆ ಅಂತ ಹೇಳಿದರೆ ತಪ್ಪಾಗಲಿಕ್ಕಿಲ್ಲ. ಗಿರಿಜಕ್ಕ, ತಮ್ಮನ್ನು ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತೇವೆ. ಇವರಿಗೆ ಶ್ರೀಮತಿ ಉಮಾಶಂಕರಿ ವಸಂತಕುಮಾರಿ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಿದ್ದೆ. ಶ್ರೀಮತಿ ಜ್ಯೋತಿ ಕೋಟ್ಯಾನ್ ಅವರು. ಜ್ಯೋತಿ ಅಕ್ಕ ಅಂತಂದರೆ ಅವರು ಊರಲ್ಲಿ ಈಗ ಸಿಗೋದು ಕಡಿಮೆ. ಅವರು
ಬೇರೆ ಬೇರೆ ಕಾರ್ಯಕ್ರಮಗಳಿಗೆ ಬೇರೆ ಬೇರೆ ಊರಿಗೂ ಹೋಗ್ತಾ ಇರ್ತಾರೆ. ಮೊನ್ನೆ 2 ಕಾರ್ಯಕ್ರಮಕ್ಕೆ ನಾವು ಮಿಸ್ ಮಾಡಿಕೊಂಡೆವು ಅಕ್ಕನನ್ನು. ಇಲ್ಲದ್ರೆ ಎಲ್ಲ ಕಾರ್ಯಕ್ರಮ ಜ್ಯೋತಿ ಅಕ್ಕನನ್ನು ಕರೆಯುವುದು ಬಹಳ ಪ್ರೀತಿಯಿಂದ ಕರೆದಾಗ ಖಂಡಿತ ಬರ್ತೇನೆ ಅಂತೇಳಿ ಧನುಮಾನ ಧನ ಸಹಕಾರ ನೀಡ್ತಾ ನಮ್ಮ ಅಯ್ಯಪ್ಪ ಕ್ಷೇತ್ರಕ್ಕೆ ಕೇವಲ ಅನ್ನದಾನ ಸೇವೆ ಮಾತ್ರ ಅಲ್ಲ, ಬ್ರಹ್ಮಕಲಶೋತ್ಸವ ಆಗಿರ್ಬೋದು, ನಮ್ಮ ಬೇರೆ ಬೇರೆ ಮಹಾ ಉತ್ಸವಗಳಿಗೆ ಪ್ರತಿ ಬಾರಿ ಹೋಗುವಾಗಲೂ ನಮಗೆ ಉತ್ತಮ ರೀತಿಯಲ್ಲಿ ಸಹಕಾರ ಮಾಡಿಕೊಂಡು ಬಂದವರು ಜ್ಯೋತಿ ಎಸ್ ಕೋಟ್ಯನವರು. ಗ್ರಂಥಪಾಲಕಿ ನಿಟ್ಟೆ ವಿಶ್ವವಿದ್ಯಾಲಯ ದೇಲಕಟ್ಟೆ ಕೂಡ ಕೆಲಸ ಮಾಡಿದಂಥ ಅನುಭವ ನಮ್ಮೊಂದಿಗೆ ಎಲ್ಲ ಕಾರ್ಯಕ್ರಮದಲ್ಲಿ ತನ್ನ ತೊಡಗಿಸಿಕೊಂಡವರು ಜ್ಯೋತಿ ಅಕ್ಕ. ಅವರಿಗೆ ಆತ್ಮೀಯವಾದ ಹೃದಯಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತೇನೆ. ಇವರಿಗೆ ಶ್ರೀಮತಿ ವನಿತಾ ಮನಮೋಹನ್ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ವನಿತಾ ಮನಮೋಹನ್ ಇಲ್ಲ, ಯಾರು ಇಲ್ಲದ್ರೆ ಬೇರೆ ಬನ್ನಿ, ಬೇಗ ಬನ್ನಿ. ನಮ್ಮ ಸುಧಾರಾಣಿ ಅವರು ನಮ್ಮೊಂದಿಗಿದ್ದಾರೆ ಅಲ್ಲ. ಇವರಿಗೆ ಗೀತಾ ಪಾಂಡುರಂಗ ಇವರು ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಹೇಳ್ತೇವೆ. ಜೋರದ ಚಪ್ಪಾಳೆಯೊಂದಿಗೆ ನಮ್ಮ ಜ್ಯೋತಿ ಅಕ್ಕರನ್ನು ಹೃತ್ಪೂರ್ವಕವಾಗಿ ಸ್ವಾಗತ ಮಾಡುವ ನಮ್ಮ ಈ ಒಂದು ಧಾರ್ಮಿಕ ಚಿಂತನಾ ಕಾರ್ಯಕ್ರಮಕ್ಕೆ ಮತ್ತರವರು ಶ್ರೀಮತಿ ಸುಧಾರಾಣಿ ಶಿವರಾಜ್ ಅವರು. ನಮ್ಮ ಇವತ್ತು ನಿಜವಾಗಿಯೂ ನಮ್ಮ ಅಯ್ಯಪ್ಪನ ಯಾವುದೇ ಪೂಜೆ ಕಾರ್ಯಕ್ರಮಗಳಾಗಲಿ ಸುಧಾರಾಣಿ ಅವರು ಸಣ್ಣ ಪ್ರಾಯದಿಂದಲೇ ಗೊತ್ತು ಅವರ ಬಗ್ಗೆ. ಬಹಳ ಕ್ರಿಯಾಶೀಲ ಅವರು. ಶಿವರಾಜ್ ಅವರು ನಮ್ಮ KSRPಯಲ್ಲಿ ಕಾರ್ಯನಿರ್ವಹಿಸ್ತಾ ಇದ್ದಾರೆ. ಅವರು ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಯಾಗಿದ್ದುಕೊಂಡು ಇವತ್ತು ಅಧಿಕಾರಿಗಳು ಅಂತ ಹೇಳಿದರೆ ಕೆಲಸ ಸ್ವಲ್ಪ ಅಲ್ಲ, ನಿದ್ದೆ ಮಾಡದಷ್ಟು ಕೆಲಸಗಳು ತುಂಬ ಇದೆ. ಆದಿತ್ಯವಾರ ಕೂಡ ಈ ಜನಸಾಮಾನ್ಯರ ಕೆಲಸವನ್ನು ಮಾಡ್ತಾ ಇರುವ ಅಧಿಕಾರಿ ಅಂತ ಹೇಳಿದ್ರೆ ಒಂದು PDO ಅವರು, ಮತ್ತೊಂದು ಕಾರ್ಯದರ್ಶಿಗಳು. ಈ ಪಂಚಾಯತ್ನಲ್ಲಿ ಇಬ್ಬರಿಗೆ ಅದೇ ಅದ್ಭುತವಾದ ತುಂಬ ಕೆಲಸಗಳಿರ್ತದೆ. ಇದು ಗೀತಕ್ಕನೆ ಕೂಡ ಗೊತ್ತಿದೆ. ಆ ಕೆಲಸಗಳನ್ನು ಮಾಡಿಕೊಂಡು ಕೂಡ ಇವತ್ತು ಸಮಾಜಮುಖಿಯಾಗಿ ಧಾರ್ಮಿಕವಾಗಿ ನಮಗೆ ಸಹಾಯ ಮಾಡಬೇಕು ಅಂತ ಹೇಳಿದಾಗ ಬಹಳ ಪ್ರೀತಿ ಇಟ್ಟು ನಮ್ಮ ಸುಧಾರಣಿ ಅವರು ಸಹಕಾರ ಮಾಡ್ತಾ ಬಂದವರು, ತನುಮನ ಧನ ಸಹಕಾರ ಮಾಡ್ತಾ ಬಂದವರು. ನಮ್ಮ ಕ್ಷೇತ್ರದಲ್ಲಿ ಅವಿನಾಭಾವ ಸಂಬಂಧವನ್ನು ಇಟ್ಟುಕೊಂಡು ಕ್ಷೇತ್ರದಲ್ಲಿ ನಡೆಯತಕ್ಕಂಥ ಎಲ್ಲ ಕಾರ್ಯಕ್ರಮಗಳಿಗೆ ನಮಗೆ ಬರ್ತಾರೆ, ಪ್ರೀತಿ ಇಟ್ಟು ಬರ್ತಾರೆ, ಕುಟುಂಬ ಸಮೇತ ಬರ್ತಾರೆ. ಇವತ್ತು ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಗಳಾಗಿ ಕರೆದಾಗ ಪ್ರೀತಿಯಿಂದ ಬಂದು ಆಸೀನರಾಗಿದ್ದಾರೆ. ಸುಧಾರಾಣಿ ಅವರೇ, ತಮಗೂ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತೇನೆ. ಇವರಿಗೆ ಶ್ರೀಮತಿ ಸರಸ್ವತಿ ಮಾಲಿಂಗ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಗೌರವ ಉಪಸ್ಥಿತಿಯಲ್ಲಿ ಇಬ್ಬರು ಮಹಿಳೆಯರು ಇಬ್ಬರಿದ್ದಾರೆ. 2 ಪದಗಳನ್ನು ಬಳಕೆ ಮಾಡಿದೆ ಇಲ್ಲಿ. ಒಂದು ಶ್ರೀಮತಿ ಭಾಗೀರಥಿ ರಮೇಶ್ ರೈ ಪಟ್ಟೋರಿ ಅವರು. ನಮ್ಮ ರಮೇಶನ್ನು ನೋಡಿ ಫೋಟೋ ತೆಗಿತಾ ಇದ್ದಾರಲ್ಲ, ಅವರ ಧರ್ಮಪತ್ನಿಗಳು. ಬೇರೆ ವಿಶೇಷವಾಗಿ ಈ ಭಾಗೀರಥಿ ಅಕ್ಕ ಅವರು ದಂಪತಿಗಳು ಬಂದ್ರೇ ನಮಗೆ ಬಹಳ ಖುಷಿ. ಅವರು ಏನು ಮಾಡಿದ್ರು ಕುಳಿತರೆ ನಮಗೆ ಒಂದು ದೊಡ್ಡ ಹಿರಿಯರನ್ನು ಕುಳಿತು ಅವರ ಮಾರ್ಗದರ್ಶನ ನಮಗೆ ಸಂಪೂರ್ಣವಾಗಿ ಸಿಗ್ತಾ ಇರ್ತದೆ. ಇವತ್ತು ಭಾಗೀರಥಿ ಅಕ್ಕ ಮತ್ತು ನಾಗವೇಣಿ ಅಕ್ಕ ಇಬ್ಬರು ಸೇರಿಕೊಂಡು ಇಡೀ ನಮ್ಮ ಹಸೆಗೋಳಿಯನ್ನೇ ಬಹಳ ಅತ್ಯುತ್ತಮವಾಗಿ ಮಾಡಿದ್ದಾರೆ. ಒಂದು ಮಾತುಗಳು ಸೇರುವ ಹಾಗೆ ಮಾತೃ ಮಂಡಳಿಯನ್ನು ಗಟ್ಟಿ ಮಾಡಿ ಇಲ್ಲಿ ಬೇರೆ ಬೇರೆ ಕಾರ್ಯಕ್ರಮಗಳು ಆಗ್ತಾ ಇರ್ತದೆ. ಎಲ್ಲ ಕಾರ್ಯಕ್ರಮಗಳಿಗೆ ಮಾತೃ ಮಂಡಳಿಯವರು ಒಟ್ಟಿಗೆ ಸೇರಿಕೊಂಡು ಈ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಿಕೊಡುವರಲ್ಲಿ ಇಬ್ಬರು ಪ್ರಮುಖರು. ನಮ್ಮ ಗೌರವಾಧ್ಯಕ್ಷರು ಭಾಗೀರಥಿ ರಮೇಶ್ ರೈ ಅವರು ಬಹಳ ಪ್ರೀತಿ ಇಟ್ಟು ಕಾರ್ಯಕ್ರಮದಲ್ಲಿ ನಾವು ಗಟ್ಟಿ ಮಾಡಿ ಕುಳಿತುಕೊಳಿಸಿದ್ದು. ಯಾವಾಗಲೂ ವೇದಿಕೆಗೆ ಬರುವುದಿಲ್ಲ, ಇವತ್ತು ನಾವು ಕುಳಿತುಕೊಳ್ಳಲೇಬೇಕು ಅಂತ ಹೇಳಿ ಇಬ್ಬರನ್ನು ಕುಳಿತುಕೊಳಿಸಿದ್ದೇವೆ. ಭಾಗೀರಥಿ ಅಕ್ಕ, ತಮಗೆ ಹೃದಯಾಂತರಾಳದ ಸ್ವಾಗತವನ್ನು ಬಯಸ್ತೇವೆ. ಇವರಿಗೆ ಶ್ರೀಮತಿ ರಮಾದೇವಿ ವಸಂತಿ ಇವರು ಶಾಲು ಹಾಕಿ ಶ್ರೀಮತಿ ವಾಣಿ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಬಹಳ ನಗುಮುಖ, ಒಂದು ಮುಗುಳ್ನಗೆಯಲ್ಲೇ ಇರ್ತಾರೆ ನಾಗವೇಣಿ ಅಕ್ಕ. ಯಾವಾಗಲೂ ಚಪ್ಪೆಯಾಗಿ ಎಲ್ಲಿಯೂ ಯಾವುದರಲ್ಲಿ ನಾನು ಕುಳಿತುಕೊಂಡದ್ದು ನೋಡಿಲ್ಲ. ಅದು ಯಾಕೆಂದರೆ ಕ್ರಿಯಾಶೀಲತೆಯ ಲಕ್ಷಣ ಅಂತ ಕರೆಯುತ್ತೇವೆ. ಆ ರೀತಿಯಲ್ಲಿ ಭಾಗೀರಥಿ ನಮ್ಮ ನಾಗವೇಣಿ ಅಕ್ಕ ಇಲ್ಲಿ ನಡೆಯತಕ್ಕಂಥ ಎಲ್ಲ ಕಾರ್ಯಕ್ರಮ, ಯಾವಾಗಲೂ ಶನಿವಾರ ಇಲ್ಲಿ ಅನ್ನಪ್ರಸಾದ ಆಗ್ತದೆ. ಆ ಅನ್ನಪ್ರಸಾದ ಸೇವೆ ಆಗಿರ್ಬೋದು, ಇವತ್ತು ಸ್ವಚ್ಛತೆ ಕಾರ್ಯಕ್ರಮ ಆಗಿರ್ಬೋದು, ಎಲ್ಲವನ್ನು ಕೂಡ ಬಹಳ ಕುಲಂಕುಷವಾಗಿ ಯೋಜನೆ ಮಾಡಿಕೊಂಡು ನಮ್ಮೊಂದಿಗೆ ಸಂಪೂರ್ಣವಾಗಿ ಸಹಕರಿಸುವವರು ನಾಗವೇಣಿ ಅಕ್ಕ. ಅಯ್ಯಪ್ಪ ಸ್ವಾಮಿಗೆ ಬೇರೆ ಬೇರೆ ರೀತಿಯಲ್ಲಿ ಸಹಕಾರ ಮಾಡಿದ್ದಾರೆ. ಆ ಮೂರ್ತಿ ವಿಗ್ರಹಕ್ಕೆ ಇವತ್ತು ತುಳಸಿ ಕಟ್ಟೆ ಆಗಿರ್ಬೋದು, ಈ ರೀತಿಯಲ್ಲಿ ಇಲ್ಲಿ ಯಾವುದು ಬೇಕೋ ಅದನ್ನು ಮುಖ್ಯವಾಗಿ ಅವರು ಸ್ವಂತವಾಗಿ ಹಣವನ್ನು ಬಳಸಿಕೊಂಡು ಕ್ಷೇತ್ರಕ್ಕೆ ಸಂಪೂರ್ಣವಾಗಿ ಸಹಕಾರ ಮಾಡ್ತಾ ಬಂದವರು ನಾಗವೇಣಿ ಅಕ್ಕ. ಅವರಿಗೂ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸ್ತೇನೆ.
ಇವರಿಗೆ ಶ್ರೀಮತಿ ವನಿತಾ ಮನಮೋಹನ್ ಇವರು ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಇಲ್ಲಿ ವಿಶೇಷವಾಗಿ ಮಾತೆಯರು ತುಂಬ ಮಂದಿ ಕುಳಿತಿದ್ದೀರಿ. ಸ್ವಾಗತ ಮಾಡದಿದ್ರೂ ತಪ್ಪಾಗ್ತದೆ. ಸ್ವಲ್ಪ ಸಮಯ ಆಗಿದೆ, ಕ್ಷಮೆ ಯಾಚಿಸ್ತಾ ಇಲ್ಲಿ ಬಂದಿರುವ ಎಲ್ಲ ಮಾತೆಯರನ್ನ, ನಮ್ಮ ಭಗವದ್ಭಕ್ತರನ್ನ, ವಿಶೇಷವಾಗಿ ಹೊಸಕೊರಲು ಮಾಧ್ಯಮದ ನಮ್ಮ ಗಂಗಾಧರ್ ಅವರನ್ನ, ಇಲ್ಲಿ ನಮ್ಮ ಅಯ್ಯಪ್ಪ ಸ್ವಾಮಿ ಸೇವಾ ಟ್ರಸ್ಟ್ನ ಅಧ್ಯಕ್ಷರು ಶ್ರೀಯುತ ಶ್ರೀನಿವಾಸ್ ಶೆಟ್ಟಿ ಪುಲ್ಲು ಅವರು, ಹಾಗೆ ನಮ್ಮ ಸಂಧ್ಯಾ ಭಜನೋತ್ಸವ ಸಮಿತಿಯ ಅಧ್ಯಕ್ಷರು ಶ್ರೀಯುತ ರವಿ ರೈ ಫಜೀರ್ ಅವರು, ಅವರ ನೇತೃತ್ವದಲ್ಲಿ ಭಜನಾ ಕಾರ್ಯಕ್ರಮ ಬಹಳ ಉತ್ತಮ ರೀತಿಯಲ್ಲಿ ನಡೀತಾ ಇದೆ. ನಿಮ್ಮ ಪದಾಧಿಕಾರಿಗಳು ಎಲ್ಲರನ್ನು ಕೂಡ ಒಂದೇ ಮಾತಿನಲ್ಲಿ ಸ್ವಾಗತ ಮಾಡಿಕೊಂಡು ನನ್ನ ಸ್ವಾಗತ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸ್ತಾ ಇದ್ದೇನೆ. ಎಲ್ಲರಿಗೂ ನಮಸ್ಕಾರ. ಎಲ್ಲರನ್ನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿದ ತ್ಯಾಗಂ ಸರ್ ಇವರಿಗೂ ಪ್ರೀತಿಪೂರ್ವಕ ಸ್ವಾಗತ. ಮುಂದೆ ದೀಪದ ಬೆಳಕು ಅಜ್ಞಾನವೆಂಬ ಕತ್ತಲೆಯನ್ನು ಹೋಗಲಾಡಿಸಿ ಜ್ಞಾನದ ಬೆಳಕನ್ನು ಹರಡುತ್ತದೆ. ಅಂತೆಯೇ ಇದೀಗ ಶ್ರೀಮತಿ ಮಮತಾ DS ಗಟ್ಟಿ, ಅಧ್ಯಕ್ಷರು ಕರ್ನಾಟಕ ರಾಜ್ಯ ಗೇರು ಅಭಿವೃದ್ಧಿ ನಿಗಮ ಕರ್ನಾಟಕ ಸರ್ಕಾರ, ಇವರು ಎಲ್ಲ ಅತಿಥಿಗಳ ಸಹಕಾರದೊಂದಿಗೆ ಇಂದಿನ ದೀಪ ಪ್ರಜ್ವಲನೆಯನ್ನು ನೆರವೇರಿಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಚಂದ ಎಲ್ಲ ಮಾತೆಯರು ಆಸೀನರಾಗಿದ್ದಾರೆ. ಮಾತೃಶಕ್ತಿಯನ್ನು ಪ್ರತಿಬಿಂಬಿಸುವಂತೆ ನಮ್ಮ ವೇದಿಕೆ ಇದೆ. ಮಾತೃ ಸಂಗಮದ ಈ ಕಾರ್ಯಕ್ರಮಕ್ಕೆ ನಿಜವಾದ ಅರ್ಥವನ್ನು ಕೊಡುವ ಮಾತೃ ಹೃದಯಿ ಸಹೃದಯಿ ಕಾರ್ಯಕ್ರಮದ ಉದ್ಘಾಟಕರಾದ ಶ್ರೀಮತಿ ಮಮತಾ DS ಗಟ್ಟಿ ಇವರು ಧಾರ್ಮಿಕ ಸಭೆಯನ್ನು ಉದ್ದೇಶಿಸಿ 2 ಮಾತುಗಳನ್ನಾಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಕ್ಷೇತ್ರ ಸಾನ್ನಿಧ್ಯ ಅಯ್ಯಪ್ಪ ಸ್ವಾಮಿ ದೇವರಿಗೆ ಮನಸಾರೆ ವಂದಿಸ ಒಂದು ಅಯ್ಯಪ್ಪ ಸ್ವಾಮಿ ಸೇವಾ ಟ್ರಸ್ಟ್, ಅಯ್ಯಪ್ಪ ಸ್ವಾಮಿ ಭಜನಾ ಮಂದಿರ, ಪರಂ ಜ್ಯೋತಿ ಮಾತೃ ಮಂಡಳಿ ಇದು ನಡಪುನಂಚಿನ ಸಂಧ್ಯಾ ಭಜನೋತ್ಸವದ ಧಾರ್ಮಿಕ ಲೋಕ ಕಲ್ಯಾಣಾರ್ಥದ ನಡಪುನಂಚಿನ ಈ ಒಂಜಿ ಪೊರ್ಲುದ ಸಂಧ್ಯಾ ಭಜನಾ ಸಂಕೀರ್ತನದ ಕಾರ್ಯಕ್ರಮ ಮುರಣಿ ಉದಿಪನಾತಂಡು ಇನಿ ವಿಶೇಷವಾದ 15 ತಾರೀಕಿಗೆ ಉದಿಪನಾಯಿನಂಚಿನ ಕಾರ್ಯಕ್ರಮ ಇನ್ನಿತ ದಿನೊಟ್ಟು ಧಾರ್ಮಿಕ ಚಿಂತನಾ ಕಾರ್ಯಕ್ರಮ ಅಂತ ಪನ್ಪುನ ಮಾತೃ ಸಂಗಮದ ಈ ಕಾರ್ಯಕ್ರಮಡು ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದ ದುಂಬುಡಿತ್ತಿನ ನಿಕ್ಲೆಗಲ ವೇದಿಕೆಡಿತ್ತಿನ ಮಾತೆರೆಗಲ ಯಾನ ಒಂದಿಸ ಒಂದು ಶುರುಕಾದ ಕಾರ್ಯಕ್ರಮದ ವೇದಿಕೆದ ಅಧ್ಯಕ್ಷರುಲ್ಲೇರು ಮಾತ 16 ಜನ ಅಪ್ಪೆಲ್ಲುಲ್ಲೇರು ಮಾತೃಶಕ್ತಿ ಉಲ್ಲೇರು ಪೂರ ತ್ಯಾಗಂ ಹರೇಕಳ ಮಾತೆರ್ನಲ ಬಗ್ಗೆಲ ಒಂಜೇ ರೀತಿಡು ಪೂರದೆಲ್ನಲ ವಿಷಯನು ಪಂಡದು ಬಾರ್ಯಾತ್ ಪೊರ್ಲುಡ್ಯಾರು ಮಾತೆರೆಲ್ಲ ಪೊಗರ್ತೀರು ಅಕ್ಲ ವಿಷಯಲೆಲ್ಲ ಪಂತೀರು ಅಂಚಾದ ಬೇತೆ ಬೇತೆ ಕ್ಷೇತ್ರಡು ತನ್ನ ಕಷ್ಟಲಿಂಜೊಂದು ತನ್ನ ಸಾಧನದ ಮಿತ್ತು ಬತ್ತಿನ ವೇದಿಕೆದ ಚಾವಡಿಪ್ಪುನ ಮಾತ ಎನ್ನ ಮಾತೃಶಕ್ತಿಗಳ ಯಾನು ಮನಸಾರೆ ಪ್ರೀತಿಡು ಒಂದಿಸ ಒಂದು ಇನ್ನಿತ ಕಾರ್ಯಕ್ರಮಗ ದುಂಬುಡು ಬೈದಿನಂಚಿನ ಎನ್ನ ಮಾತ ಪ್ರೀತಿದ ಅಕ್ಕನಕ್ಲೆಗು ಅಣ್ಣನಕ್ಲೆಗಲ ಒಂದಿಸದು ಎನ್ನ ರಡ್ಡೇ ಪಾತೆರ ಇನಿ ಕಾರ್ಯಕ್ರಮ ಮಾತೃ ಸಂಗಮ ಮಾತೃಶಕ್ತಿನ ಪನ್ಪುನ ನಮ್ಮನ ಮಾತೆರ್ನಲ ಅಪ್ಪೆಲ್ಲೆನ ಕೈರ್ದು ಉದಿಪನಾತನ್
ಪಂಡೇರು ಫಸ್ಟಿಗೆ ಎಂಕಲ್ಲ ನೆಮ್ಸಿ ಪಂಡೇರು ಎತ್ರ ನಾರ್ಯಸ್ತು ರಮಂತೆ ಪೂಜ್ಯತೆ ತತ್ರ ದೇವತಾ ಅಂತ ಪಂಡೇರು ಅವು ವಾಸ್ತವ ಸತ್ಯ ಓಲೋ ಅಪ್ಪೆಲ್ಲಿಗೆ ಪುಂಜನಕ್ಲೇನು ಗೌರವಿಸವರ ಅಲ್ಪ ದೇವೇರ ನಿಲ್ಲಿಸುವೆರನ್ ಪನ್ಪುನ ದುಂಬುಡೇ ಪಾತೆರನು ನಮ್ಮ ಕೇಂದ್ರ ಅವು ಸತ್ಯ ಒಂಜಿಲ್ಲಡು ಅಮ್ಮ ಅಂದ್ ಪನ್ನಂಡ ನಮ್ಮ ಅಮ್ಮ ನಮ್ಮ ದೇವತೆ ನಮ್ಮ ಶಕ್ತಿ ಇಲ್ಲದ ಬೆಳಕು ನಮ್ಮ ಅಮ್ಮ ನಮ್ಮ ಇಲ್ಲದ ಬೆಳಕು ಅವು ಮಾತೆಲ್ಲ ನಮಗೂ ಗೊತ್ತುಂಡು ನಮ್ಮ ಅಮ್ಮನ ಕಷ್ಟ ಅಮ್ಮನ ಜೀವನ ನಮ್ಮನ್ನು ಮಾತ ಬೆಳೆಸೈನ ರೀತಿ ಒಂಜಿ ಅಪ್ಪೆದ ಅಂತಿ ಅಪ್ಪೆಜ್ಜನ್ನ ಇಲ್ಲಿ ಎಂಚ ಅಂದಲ ಆ ಅಪ್ಪೆಜ್ಜನ್ನ ಜೋಕ್ಲೆಗೈತ ಮಹತ್ವ ಗೊತ್ತಿಪ್ಪುಂಡು ಅಂಚಿನ ಒಂಜಿ ಮಾತೃಶಕ್ತಿ ಆ ಅಪ್ಪೆನ ಶಕ್ತಿ ಇನ್ನು ನಿಜವಾದ ಮಲ್ಲ ಶಕ್ತಿ ಅಂಚಾದ ವಿಶೇಷವಾದ ಯಾನ ಅಯ್ಯಪ್ಪ ಮಂದಿರ ಭಜನಾ ಮಂದಿರದ ಅಧ್ಯಕ್ಷರಿಗೆ ಸರ್ವ ಸದಸ್ಯರಿಗೆ ಇಂಚಿನ ಮಾತೃಶಕ್ತಿಗೆ ಗೌರವ ಕೊರ್ನೆಕ್ ವೇದಿಕೆಡು ಒಂಜಿ ದಿನತಾಣಲ ಇಂಚಿನ ಕಾರ್ಯಕ್ರಮ ಮನ್ಪೊಡುನ್ ಪನ್ಪನ ನಿಕ್ಲ ಮಲ್ಲ ಮನಸ್ಸದ ಚಿಂತನೆಗೆ ಯಾನ ನಿಕ್ಲೆಗೆ ಸಮಿತಿದಕ್ಲೆಗೆ ಪೂರ ರೇಗಲ ಅಭಿನಂದನೆ ಸಲ್ಲಿಸ ಒಂದಲ್ಲ ತಾಯ ಪಂಡ ಪುರಾತನ ಕಾಲುರ್ದಿಂಚ ತೂತ ನಮ್ಮ ಏಪಲ ಅಪ್ಪೆಲ್ಲೆ ಗೌರವ ಕೊರ್ಪ ಇನಿ ದುಂಬುದ ಪುಂಜನಕಲು ಮಾತೆರ್ಲ ಒಂಜಿ ಅಡಿಗೆ ಕೋಣೆಗೆ ಸೀಮಿತ ಆದಿತ್ತೇರು ನಮకు ಗೊತ್ತುಂಡು ಇಡೀ ಇಲ್ಲಿ ನಡಪಾವನ್ಯಾರೇ ಪುಂಜು ನನ್ನ ಯಜಮಾನ್ರಿಗೆ 10,000 ಸಂಬಳ ಇತ್ತಂಡಲ ಪುಣ್ಯನಕ್ಲಿನ ಆರ್ಥಿಕ ಮಂತ್ರಿ ಅಂತ ಪನ್ಪೇರು ದಾಯಿ ನಿಕ್ಲೆ ಗೊತ್ತುಂಡು ಒಂಜಿ 10,000 ಸಂಬಳ ತನ್ನ ಕಂಡನೆಗೆ ಇತ್ತಂಡಲ ಆ ಇಲ್ಲಿನ ಎಂಚ ನಡಪಾವಡು ಒಂದು ತಿಂಗೋಲು ಮುಟ್ಟ ನಡಪಾವನಂಚಿನ ಮಲ್ಲ ಆರ್ಥಿಕ ಮಂತ್ರಿ ಇತ್ತಂಡ ಅವು ಪುಂಜನಕ್ಲ ಕೈಟೆಂದು ನಮ್ಮ ಕೇಂದ್ರ ಎಂಚ ಪಂಡ ಜೋಕ್ಲೇನು ಶಾಲೆ ಕಲ್ಪವಡೈಟು ಇಲ್ಲದ ಒನಸ್ತ ತೋಡು ಜೋಕ್ಲೆ ರುಚಿಯಾಯಿನ ಅಡಿಗೆ ಕೊರಡು ಕರೆಂಟ್ ಬಿಲ್ ಕಟ್ಟುಡು ಮಾತಾ ವ್ಯವಸ್ಥೆಯಲ್ಲಿ ಜೋಕ್ಲೆಗೆ ಡ್ರೆಸ್ ದೆಪ್ಪುನ ಪೂರೆಲ್ಲ ಯಾನು ಎಲ್ಲೇ ಪಂಡಿನಿ 10,000 ಸಂಬಳದ ಅಂಚನೆ ಆಯಾಯನ ಸೀಮಿತವಾಯಿನ ಅಂಚಿನ ಅಕ್ಕಲಕ್ಕಲ ಆರ್ಥಿಕ ಶಕ್ತಿಗೆ ಬೋಡದು ಆ ಇಲ್ಲಿನ ನಡಪಾವನ ಮಲ್ಲ ಮನಸ್ಸು ಆ ಪುಂಜನಕ್ಲ ಕೈಟುಂಡು ಒಂದು ಯಾನು ಶುರು ಕಾದ ಪನೊಂದಲ್ಲ ಅಂಚಾದು ಇನಿ ಪುಂಜೋನ್ ಪನ್ನಂಡ ಅವು ಮಾತೃಶಕ್ತಿ ಮಲ್ಲ ಮನಸ್ಸು ಇನಿ ನಮ್ಮ ತೂಪ ಪುಂಜನಕ್ಲೆಗೆ ನಮಕ್ ರಡ್ಡಿ ಇಲ್ಲಿ ಅಪ್ಪೆ ಇಲ್ಲಿ ಕಂಡನಿ ಇಲ್ಲಿ ಏಪಲ ನಮ್ಮ ಪನ್ಪೇರು ನಮ್ಮನ್ನ ಮದ್ನಾಯ್ದು ಕೊರ್ನಾಗಲ ಒವ್ವ ಒಂಜಿ ಇಲ್ಲಿಗೆ ಪೊಗ್ವ ಪರಿಚಯ ಉಪ್ಪುಜಿ ದಾಲೆಪ್ಪುಜಿ ಆಂಡಲ ಆ ಇಲ್ಲಿನ ಅಪ್ಪ ಎಲ್ಲಾರ್ದು ಕಂಡನಿ ಇಲ್ಲಾಗ ಪೋದು ಅಕ್ಕಲೆಲ್ಲ ಪ್ರೀತಿ ವಿಶ್ವಾಸನ ಜೊತೆನೊಂದು ಆ ಇಲ್ಲೆಲ್ಲ ಬೆಳಗ ಒಂದು ಮಾತೆರೆಲ್ಲ ಪ್ರೀತಿ ವಿಶ್ವಾಸ ಜೊತೆನೊಂದು ಕಾಂಡೆ ರಾತ್ರಿದ ಕಾಂಡನಾಗ ಒಂಜಿ ಇಲ್ಲಾಗ ಪೋದು ಆ ಇಲ್ಲದ ಪರಿಸರಡು ಹೊಂದೋ ನಂಚಿನ ಶಕ್ತಿ ಅವು ಆಂಜನಕ್ಲೆಗಿಜ್ಜಿ ಅವು ಪೊಂಜೋಗು ಮಾತ್ರ ಇಪ್ಪುನ ಅಂದು ಯಾನು ಪನೊಂದುಲ್ಲೆ ಅವಲ ಇನಿತ ಜೀವನ ಆ ಜೀವನನ ನಮ್ಮ ಏರ್ಪೂರ ಸಾರ್ಥಕತೆಡು ಅಪ್ಪ ಇಲ್ಲಗಲ ಗೌರವ ಕನಪುನಂಚಿನ ಕಂಡನಿಲ್ಲಿಗಲ ಗೌರವ ಕನಪುನ ಆ ಇಲ್ಲಿನ ಮಾತ ಬೆಳಗವು ನಂಚಿನ ಆ ಶಕ್ತಿನ ಕೊರ್ನ ಆ ದೇವರಿಗೆ ನಮ್ಮ ಒಂದಿಸ ಒಂದು ನಮ್ಮ ಸರಳತೆ ನಮ್ಮ ಏಕಾಗ್ರತೆ ನಮ್ಮ ಇಲ್ಲಿ ನಡಪವನಂಚಿನ ಪ್ರತಿ ಒಂಜಿ ರೀತಿಲ್ಲ ಬೊಕ್ಕ ನಮ್ಮ ಸಂಸ್ಕೃತಿನ ಒರಿಪವನಂಚಿನ ಶಕ್ತಿಲ ಅವು ನಮನ ಕೈಟುಪ್ಪುನ ಅಂಚಾದಿಪ್ಪುನಾಗ ಇನಿ ಪೊಂಜನಕ್ಲೆ ಕೊರ್ಪುನಂಚಿನ ಗೌರವನು ನಮ್ಮ ಏಪಲ ದೆತನೊಂದು ಸಮಾಜನು ಕಟ್ಟುಗ ಅಂಚೆನೆ ಇನಿ ಪ್ರತಿ ಒಂಜಿ ವಿಚಾರಲೆ ನಮ್ಮ ತೂಪ ಎಂಚ ನಮ್ಮ ಇನಿ ದುಂಬು ಬತ್ತ ಪುಂಜನಕ್ಲು ದುಂಬು ಬರೋಂದಿತ್ತ ಲೆಕ್ಕನೆ ಯಾನ್ ಫಸ್ಟ್ ಪಂಡೆ ಅಡಿಗೆ ಕೋಣೆಡೆ ಸೀಮಿತವಾಯಿನಂಚಿನ ಪುಂಜನಕ್ಲು ಇನಿ ಸಮಾಜದ ಪ್ರತಿ ಒಂಜಿ ಕ್ಷೇತ್ರಡ್ಲ ವೇದಿಕೆಡಿತ್ತಿನಕ್ಲೆ ತೂಲೆ ಪ್ರತಿ ಒಂಜಿ ಕ್ಷೇತ್ರಡ್ಲ ತನ್ನನ್ನು ತಾನು ತೊಡಗಿಸ ಒಂದು ಇನಿ ನಮ್ಮ ಒಂಜಿ ಪುದರ್ ಬರಡು ನಾಂಡ ನಮ್ಮ ಏರ್ಲ ಕೋಟ್ಯಾಧೀಶನ ಮಗಲತ್ತೆ ಕೋಟ್ಯಾಧೀಶನ ಬೊಡಿದಿಲತ್ತೀನಿ ವೇದಿಕೆಡಿತ್ತಿನಕ್ಲೆ ಈತು ಜನ ನಮ್ಮ ತೂ ಒಂದಿಲ್ಲ ಏರ್ಲ ಮಲಮಲ್ಲಕಲ ಬೊಡ್ ದಾಲ ಇಲ್ಲದ ಕ್ಲತ್ ನಮ್ಮ ಇನಿ ನಮ್ಮ ಶಕ್ತಿಡು ನಮ್ಮ ಒಂಜಿ ನೆಟ್ಟು ಬತ್ತದು ಮಿತ್ತು ಬತ್ತದು ಪೂರೆಲ್ಲ ಅಕ್ಲ ಒಂಜಿ ಪುದರ್ ಇನ್ನೊಂಜಿ ಒಂಜೊಂಜಿ ಪುದರ್ ತ್ಯಾಗಂ ಪಂಡಿರ್ ಆಯ್ನಾಯನ ಸಮಾಜಡು ಆಯ್ನಾಯನ ಊರುಡು ಆ ಒಂಜಿ ಪುದರ್ಡು ಮಿತ್ತು ಬರಡು ನಾಡ ಐಕ್ಲ ಮಸ್ತ್ ನಮ್ಮ ಶಕ್ತಿ ಉಂಡು ಅಂದು ಪನೊಂದು ಯಾನು ಶುರುಕ ಅಂದು ಪನೊಂದು ಅಂಚಾದು ಆ ಏರು ಒಂಜಿ ಸಮಾಜಡು ಒಂಜಿ ಪುಂಜವಾದ ಮಿತ್ತು ಬರಿಯರೆ ಭಾರಿ ಬಂಗೊಂಡು ಯಾನು ತೆಂಗ್ಲ ಅಧ್ಯಕ್ಷರು ಕೊಣೆಜಡ ಪಂಡೆ ಯಾನಿನಿ ಮೂಲು ಉಂತಿ ಅಂಡಲ ಇಲ್ಲಡೆ ದಾದ ಮಂತೊಂದುಲ್ಲಲೆ ನಮಗಲು ಇಲ್ಲಡೆ ನಮಕ್ ಅಡಿಗೆ ಆತನ ಕಾಂಡೆ ದಾದ
ಅಪರಾಧ ಮನ್ಪುನ ಸಮಾಜದ ಚಿಂತೆ ಇಲ್ಲದ ಚಿಂತೆ ಪೂರ ಚಿಂತೆ ಎಲ್ಲ ನಮ್ಮನ್ನು ಕುಲ್ಲಿನವಲೇ ನಮ್ಮನ್ನು ಕಾಡೊಂದಿಪ್ಪುಡು ಅವು ಆಂಜನಕ್ಲಿಗೆ ಇಪ್ಪುಜಿ ಅವು ಇಪ್ಪುನ ಪೂರ ಪೊಂಜನಕ್ಲ ಕೈಟ್ ಅಂದತೆ ಪಾಪ ಇನ್ನಿಡಿಗ್ಲು ಪೂರ ಮೂಲ ಬತ್ತು ಕುಲ್ದಾರೆ ಏತು ಲೇಟ್ ಆಪಣ ಮುಕ್ಲ ಕಾರ್ಯಕ್ರಮ ಇಲ್ಲಡೆ ಪೋಡು ಕಾಂಡದ ವ್ಯವಸ್ಥೆ ಮನ್ಪೊಡು ಜೋಕ್ಲೆಂಗ್ ಕಡಪಡು ಎಲ್ಲ ಐತಾರ ಒಂಚೂರು ರೆಸ್ಟ್ ಅಂಡ ಅವು ಪೂರ ಇನಿ ಕುಲ್ಲುನವಲೇ ಅಕ್ಲ ತರೆಟ್ ತಿರುಗೊಂದುಪ್ಪುಡು ಅವು ಸತ್ಯ ಅಂಚಾದೆ ಯಾನ್ ಏಪಲ ಪನೊಂದುಲೆ ಧರ್ಮಿನಿ ನಮ್ಮ ಗ್ರಾಮಾಭಿವೃದ್ಧಿ ಯೋಜನೆಗೆ ಮಸ್ತ್ ಪೊಂಜನಕ್ಲು ಬರ್ಪೇರು ಪಾಪ ಅಕ್ಲಕ್ಲ ಅದು ಬರ್ಪುನಂಚಿನ ಒಂಜಿ ವ್ಯವಸ್ಥೆಲೆಡು ಅಕ್ಲ ಇಲ್ಲದ ಮಂತೊಂದು ಏರೆಲ್ಲ ಇಲ್ಲಡ್ಲ ಅಡಿಗೆ ಮನ್ಪಂದೆ ಪೊಂಜನಕ್ಲು ಬರ್ಪುಜೆ ಯಾನು ವಾಸ್ತವ ಪನ್ಪುನಿ ಅಕ್ಲ ಇಲ್ಲದ ಅಡಿಗೆ ಮಂತದು ಅಕ್ಲ ಇಲ್ಲದ ಜೋಕ್ಲೆ ಗದಿದೆ ಕಂಡನೆ ಗದಿದೆ ನಮ ಪಿದೈ ಪೋಪ ಅವು ಸತ್ಯ ಅಂಚಿನ ಇನ್ನು ಸಂಸ್ಕೃತಿ ನಮಡನೆ ಇಪ್ಪುನ ಅಂಚಾದೆ ಇಂಚಿನ ಒಂಜಿ ಸಮಾಜನು ನಮ್ಮ ಕಟ್ಟೊಂದು ಪೋನಾಗ ಮಾತು ಕ್ಷೇತ್ರಡ್ಲ ಇನಿ ಪೊಂಜನಕಲು ಉಪ್ಪುನಾಗ ಇನಿ ನಮ್ಮ ಜೋಕುಲು ದುಂಬು ಬರೊಂದುಲ್ಲೇರು ನಮಗ್ ಗೊತ್ತುಂಡು ಇನಿ ಸರ್ಕಾರಲ ಪ್ರತಿ ಒಂಜಿ ಸ್ಕೀಮಲ ಪೊಂಜನಕ್ಲೆ ಕೊರ್ತುಂಡು ದಾಯಪಂಡ ಇನಿ ಆಂಜನಕ್ಲು ಪನೊಂದುಲ್ಲೇರು ಎಂಕೆಲ್ಲ ಓಟು ಪಾರ್ದ ನಿಕ್ಲೆಗೇ ಕೊರೊಂದುಲ್ಲೇರು ಪನ್ಪುನ ಪಾತಿರೊಳಿ ಎಂಕ್ಲೆಗೆ ಏನೊಂದುಲ್ಲ ಆಂಡ ಪೊಂಜೋಗು ದಾಯ ಕೊರಿಯರು ಪಂಡ ನಾನು ಶುರುಕಾದ ಪಂಡೆ ಪೊಂಜೋನ ಕೈಟ್ ದುಡ್ಡು ತಿಕ್ಕಂಡ ಆರ್ಥಿಕ ಸಬಲೀಕರಣ ಆಪುಂಡು ಜೋಕ್ಲೆನ್ ಕಲ್ಪವಲು ಅಲ್ಲ ಪ್ರತಿ ಒಂಜಿ ಖರ್ಚು ವೆಚ್ಚಲ ಆತ್ ಸೀಮಿತವಾದ ಪೊಂಜೋವು ಪನ್ಪನ ಮನ್ಪೋಲು ಪನ್ಪನ ದೃಷ್ಟಿಡು ಸಬಲೀಕರಣವಾದ ದುಂಬು ಬರಡು ಪನ್ಪನೆಗೆ ನಮಕ್ ಇದು ಪೂರ ಇನಿ ಕಾರ್ಯಕ್ರಮಲು ಕೊರೊಂದುಲ್ಲೇರುದಿಲ್ಲ ಯಾನ ಪನೊಂದುಲ್ಲ ಅಂಚಾದು ನಮ್ಮ ಮಾತವಿನ ಸಮಾಜಡ್ ಪರಿಪವೊಂದು ಪೋಯಿ ಸಮಾಜನ ಪೊರ್ಲುಡೇ ಕಟ್ಟಗ ನಮ್ಮ ಏಪಲ ಪ್ರೀತಿ ವಿಶ್ವಾಸಡು ಬದುಕಗ ಇನಿ ಸುವಾಸಿನಿ ಅಮ್ಮ ವೇದಿಕೆಡುಲ್ಲೇರು ಬಾರಿ ಮಾತಿರೆಗ್ಲ ಹಿರಿಯರು ಸುವಾಸಿನಿ ಅಮ್ಮ ಅರ್ನ ನಿಕ್ಲೆ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪು ಯಾನು ಅಮ್ಮಡ ಏಪಲ ಪಾತಿರು ನಿಕ್ಲೆ ಇನಿಲ ಅರಡ ಕೇನೊಡು ಆರು ಇನಿ ವೇದಿಕೆಡು ಉಲ್ಲೇರು ಸುವಾಸಿನಿ ಅಮ್ಮ ಆರು ಇನಿಲ ಅರ್ನ ಇಲ್ಲಡ ಅಡಿಗೆ ಮನ್ಪುನಿ ಬಂಡ ಸುವಾಸಿನಿ ಅಮ್ಮ ದಾಯ ನಿಕ್ಲೆ ನೆನು ಪನ್ಪೆ ಬಂಡ ಸುವಾಸಿನಿ ಅಮ್ಮಡ ಕೇನೊಡು ಅರ್ನ ಜೀವನದ ಆದರ್ಶ ಅರ್ನ ಇಲ್ಲಡ ಮರ್ಮಲುಂಡು ಮಗಲುಂಡು ಆರು ಏರೆಲ್ಲ ಕಾಪುಜಿರ ಆರು ಪನ್ಪುನು ಮಮತ ಮಗ ಎಂಕ ಆರೋಗ್ಯ ಬೋಡ ಯಾನು ಮಾತು ಚಲಾವಣೆ ಡುಪ್ಪೊಡು ಯಾನು ಆರೋಗ್ಯ ಡುಪ್ಪು ಇಂಕ ಒವ್ವೇ ಒಂಜಿ BP ಶುಗರ್ ಇಜ್ಜಿ ಯಾನು ಆರೋಗ್ಯ ಡುಲ್ಲ ಎನ್ನ ಕಾಂಡ 5 ಗಂಟೆ ಲಕ್ಕುವಿರಿಗೆ ಯಾರ ಅಮ್ಮ 5 ಗಂಟೆ ಜಪ್ಪುನು 11 ಗಂಟೆ ಆಪಣಿಗೆ ಅರ್ನ ಜೀವನದ ಕತೆ ಕೇನೋಡು ಆರು ಮಸ್ತ್ ಇದು ಹಿರಿಯಾರು ನಮಕ್ ವೇದಿಕೆಡು ಅಣ್ಣ ಆರು ಅವತ್ತಂದೆ ಸಾಮಾಜಿಕ ಚಟುವಟಿಕೆ ಮನ್ಪುನಾರು ಅಮ್ಮ ದಾಯಪಂಡ ಆರು ಸ್ಫೂರ್ತಿ ನಮಕ್ ಮಾತಿರೆಗ್ಲ ನಮ್ಮ ಸುವಾಸಿನಿ ಅಮ್ಮ ಸ್ಫೂರ್ತಿ ಆದುಲ್ಲೇರು ಅಂಚೆನೆ ನಮ್ಮ ದೇವೇರ್ನ ಆರೋಗ್ಯ ನಮಕ್ ಕೊರ್ಪುನಂಚಿನ ಇನಿ ಪೊಂಜೋವು ಪಂಡ ಅಲ್ಲಿಗೆ ಆರೋಗ್ಯವಾದಲ ಅವರವರ ಸಮಸ್ಯೆಲು ಬರ್ಕೊಂಡು ನಮ್ಮ ಪೂರ ಮಂತ್ ಕೊರ್ಪ ನಮ ತಿನ್ಪುಜ ನಮ್ಮ ದಾದ ಪಂಡ ಡಾಕ್ಟರ್ ನಡೆ ಪೋನಾಗ ವಿಟಮಿನ್ ಕಮ್ಮಿ ಅವು ಕಮ್ಮಿ ಇಂದು ಕಮ್ಮಿ ಪೂರ ಕಮ್ಮಿ ಇಂದು ಪೊಂಜನಕ್ಲೆ ಡಾಕ್ಟರ್ ಪನ್ಪೇರು ಅವು ದಾಯೆ ನಮ್ಮ ಚಿಂತೆ ಏಪಲ ಮನ್ಪುಜ ನಮ್ಮ ನನೋರಿನ ಚಿಂತೆ ಮನ್ಪುನಾಗಲು ಪೊಂಜನಕ್ಲು ಪಂಡ ನನೋರೆನ ಜೋಕುಲ್ನ ಇಲ್ಲದಕ್ಲ ಚಿಂತೆ ನಮಕಿಪ್ಪು ನಮ್ಮ ಆರೋಗ್ಯದ ಚಿಂತೆ ನಮಕಿಜ್ಜಿ ಅಂಚಾಜಿಪ್ಪನಾಗ ಅಂಚಿನ ಪೂರ ಸಂಯಮನ ಜೊತೊಂದು ಮಾತೃಶಕ್ತಿ ಪನ್ಪುನ ಆ ಒಂಜಿ ನಮ್ಮ ಪುದರಿನ ಜೊತೊಂದು ಸಮಾಜನು ಕಟ್ಟಗ ಇಂಚಿನ ಅಯ್ಯಪ್ಪ ಭಜನಾ ಮಂದಿರಡ್ ಭಜನಾ ಸಂಕೀರ್ತನೆ ಆ ಒಂದುಂಡು ನಮ್ಮ ಏಪಲ ಇಲ್ಲಡ್ ಬಯ್ಯದ ಪೊರ್ತುಗು ದೀಪ ಪೊತ್ತಾವುನಕಲು ನಮ್ಮ ಭಜನೆ ಪನ್ಪ ಇಲ್ಲಡ್ ಭಕ್ತಿಡ್ ದೇವರನ್ನು ಏಪ ಒಲಿಪನ ಅವೇ ಭಜನೆ ಇನಿತ ದಿನೊಟ್ಟು ದೇವರನ್ನು ನಮ್ಮ ಒಲಿಯೋಡಾಂಡ ಭಜನೆಡ್ದವರ ಮಾತ್ರ ಸಾಧ್ಯಗೆ ನಮ್ಮ ಇಲ್ಲಡು ಶಾಂತಿ ಎಡ್ಡೆ ಪೂರ ದೇವೇರು ನೆಲೆಸೋಡು ನಂಡ ನೆಟ್ಟು ಪೋಂದಿತ್ತಂದು ಅಂಚೆ ಅದು ಪೊರ್ಲುದ ಕಾರ್ಯಕ್ರಮ ಅಪ್ಪೆಲ್ಲೆನ ಒಟ್ಟು ಸೇರವನಂಚಿನ ಕಾರ್ಯಕ್ರಮ ಮಂತೀರು ನನಲ ಇಂಚಿನ ಕಾರ್ಯಕ್ರಮ ಸಮಾಜುಡಾವಡು ನಮ್ಮ ಏಪಲ ಪೊಂಜನಕ್ಲ ಪರವಾದುಂದತ್ ನಮ್ಮ ರಡ್ಡು ಕಣ್ಣು ಸಮಾಜಡು ಆಂಜನಕ್ಲ ಪೊಂಜೋನ್ ಪನ್ಪುನ ರಡ್ಡು ಕಣ್ಣು ನಮ್ಮ ಇನ್ನು ಇಲ್ಲದ ಪಿದೈ ಪೋಡಾಂಡಲ ನಮ್ಮ ಇಲ್ಲದಕ್ಲ ಸಾಕಾರನ ಜೊತೊಂದೇ ನಮ್ಮ ಪಿದೈ ಪೋಪ ಅವು ವಾಸ್ತವ ಸತ್ಯ ನಮ್ಮ ಕೇಪಲ ಅವಲ ಬೋಡಾಪಣ ಅವು ನಮ್ಮ ಹಕ್ಕು ಇಜ್ಜಂದೆ ನಮ್ಮ ಹಕ್ಕಂದೆಲ್ಲ ತಾಂಡ ನಮ್ಮ ಇಲ್ಲಡ್ದು ಒಂಜಿ ಒವೇ ನೆಕ್ಕಲ ಸಾಮರಸ್ಯದ ಬದುಕು ನಮ್ಮ ಮಂತೊಂದು ಪೋಯಂದಾಂಡ ಆ ಇಲ್ಲುಲ ಬೆಳಗುಂಡು ಅಂಚಾದು ಆ ನಮ್ಮ ಇಲ್ಲಿ ಬೆಳಗಾಡು ನಾಂಡ ನಮ್ಮ ಏಪಲ ಒಂಜಿ ಪಾತೆರ ಉಂಡು ಸಮಾಜಡು ನಮ್ಮ ಅಪ್ಪೆನ ಬಂಜಿಡು ಬನ್ನಗ ಉಸಿರುಪ್ಪುನಿ ಪುದರಿಪ್ಪುಜಿ ಈ ಬಂಜಿ ನಮ್ಮ ಭೂಮಿನ ಬುರ್ದು ಪೋನಗ ಉಸಿರಿಪ್ಪುಜಿ ನಮ್ಮ ಅಮ್ಮ ದೀನ ಪುದರ್ ಮಾತ್ರ ಶಾಶ್ವತವಾದಿಪ್ಪುನ ನಿಖಿಲು ತೂಲೆ ಜೀವನಡು ನಮ್ಮ ಮಲಮಲ್ಲ ಒಂಜಿ ಪುದರ್ ಪನ್ಪ ಎಡ್ಡೆ ಜನಕುಲ್ನ ಅಕ್ಲು ಏತು ಕೋಟ್ಯಾಧೀಶರಾಯರು ಅಕ್ಲಡ ಏತು ಆಸ್ತಿತ್ವನಂದು ಏರ್ಲ ಪನ್ಪುಜೇರು ಇನ್ನೊಂಜಿ ಮಹಾತ್ಮ ಗಾಂಧೀಜಿಯರ್ನ ಪುದರ್ ಸ್ವಾಮಿ ವಿವೇಕಾನಂದೇರ್ನ ಪುದರ್
ರಾಣಿ ಚೆನ್ನಮ್ಮ ಕಿತ್ತೂರು ಚೆನ್ನಮ್ಮ ಒನಕೆ ಓಬವ್ವ ಮುಕ್ಲ ಮಾತ ಪುದರ್ನ ಇತಿಹಾಸ ಇಪ್ಪುನ ಮುಟ್ಟಲೆ ಇಪ್ಪುನು ದಾಯಿ ಅಕ್ಕಲ್ನ ಅಮ್ಮದಿನ ಒಂಜಿ ಪುದರ್ಡ್ ಅಕ್ಕಲಿ ಇಡೀ ಅಕ್ಕಲ್ ಮಂತಿನ ಕಾರ್ಯೋಡು ಅಕ್ಕಲಿನಿ ಶಾಶ್ವತವಾದ ಉಳಿತೇರು ಅಕ್ಕಲ ಏರಳ ಏತ ಆಸ್ತಿಣ್ಣೊಂದು ಓಲೆ ಇತಿಹಾಸ ಎಲ್ಲ ಬರೆಪುಜಿ ನಮ್ಮ ಮಂತಿನ ಕೆಲಸ ಕಾರ್ಯ ನಮ್ಮ ಎಂಚಿನ ಭೂಮಿಡಿ ಕೆಲಸ ಕಾರ್ಯ ಮನ್ಪನ ಅವು ಮಾತ್ರ ಈ ಭೂಮಿಡಿ ಒರಿಪುನ ಅಂಚಾದ ನಮಕ ಒಂಜಿ ಅಪ್ಪೆ ದೀನ ಆ ಪುದರುಂಡತೆ ತೊಟಿಲು ಪಾಡ್ನಾಗ ಅವು ನಿಜವಾಯಿನ ಒಂಜಿ ಆ ದಿನದ ದೀಪನ ಪುದರೇ ಭೂಮಿಡಿ ಶಾಶ್ವತವಾದ ಏರ್ನಲ ನಿಕ್ಲು ತೂಲೆ ಆ ಪುದರ್ ಶಾಶ್ವತವಾದ ಒರಿಯೋಡು ಅವು ಎಡ್ಡೆ ಆವಡು ಪಂಡ ಐಕ ನಮ್ಮ ಅಮ್ಮ ಕಾರಣ ಅಂದು ಯಾನ್ ಪನ್ಪ ಅಂಚಾದ ನಮ್ಮ ಸಮಾಜಡು ಎಡ್ಡೆ ಕೆಲಸ ಮಂತೊಂದು ಪೋಯಿ ಸಮಾಜನು ಎಡ್ಡೆ ರೀತಿಡು ಕಟ್ಟಗ ಪ್ರೀತಿ ವಿಶ್ವಾಸಡು ಕಟ್ಟಗ ಒಂಜಪ್ಪೆನ ಜೋಕುಲ್ಲೆಕ ಸಮಾಜನ ಮುಂದುವರಿಸೊಂದು ಪೋಯಿ ನಮ್ಮ ಧರ್ಮೋಲಿನ ಪ್ರೀತಿಸ ಒಂದು ಪಿರಂಜಿ ಧರ್ಮೋಲ್ನ ಸಮಾಜಡು ಗೌರವಿಸ ಒಂದು ನಮ್ಮ ಬದುಕಗ ನಮ್ಮ ಜೋಕುಲೆಗಳ ಎಡ್ಡೆ ವಿದ್ಯಾಭ್ಯಾಸ ಕೊರ್ಕ ಎಡ್ಡೆ ಕೊರ್ಕ ನಮ್ಮ ಕೊರ್ಪುನ ಮಲ್ಲ ಆಸ್ತಿ ನಮ್ಮ ಜೋಕುಲೆಗೆ ಪಂಡ ಜೀವನದ ಬದುಕು ಎಂಚ ನಮ್ಮ ಬದುಕೋಡು ಪನ್ಪನೇನೆ ಶುರುಕಾದ ನಮ್ಮ ಜೋಕ್ಲೆಗೆ ನಮ್ಮ ಕಲ್ಪವಡಿಗೆ ಎಂಚ ಬದುಕೋಲಿನ್ ಪನ್ಪನೇನೆ ಮಲಮಲ್ಲ ನಮ್ಮ ತೂಪ ಎತೋ ಜೋಕ್ಲಿನಿ ಮೊಬೈಲ್ ಕೊರ್ಜೇರು ಅವು ಕೊರ್ಜೇರು ಪಂಡದು ಎತೋ ಜೋಕ್ಲಿ ಎಂಚೆಂಚಿನ ಅನಾಹುತ ಒಂದುಂಡು ಅಂಚಾದೆ ಪೂರ ಸಮಾಜಡು ನಮ್ಮ ಸುರು ಕಲ್ಪವಡಾಯ್ನೆ ನಮ್ಮ ಬದುಕೇರೆ ಎಂಚ ಬದುಕುನ ಜೀವನ ಕಲೆನ ನಮ್ಮ ಜೋಕ್ಲೆ ಕೊರಡು ಐತೊಟ್ಟಿಗೆ ವಿದ್ಯೆಲ್ನ ಕೊರ್ಕ ಅವು ಪೂರ ನಮನ ಅಪ್ಪೆಲ್ಲೆನ ಕೈಟ್ ಉಪ್ಪು ನೀನು ಪನೊಂದು ಒಕ್ಕ ದೇವೇರ್ನ ಆಶೀರ್ವಾದ ಒಕ್ಕ ಆಯನಾಯನ ಒಂಜಿ ಯೋಗಡೆ ಎಂಚ ಪೋಪುಂಡ ಅಂಚೆನೇ ನಮ್ಮ ಸಮಾಜ ನಮ್ಮ ಜೀವನ ದುಂಬು ಪೋಪುಂಡು ಐಕ ಪೂರ ನಮ್ಮ ಎಡ್ಡೆ ಕಾರ್ಯತತ್ಪರಾದ ಬದುಕಗ ಅಂತ ಪನೊಡ್ದು ನಮ್ಮರ್ದು ಆಪುನಂಚಿನ ಸಮಾಜ ಸೇವೆಲ್ಲ ನಮ್ಮ ಸಮಾಜಗೂ ಕೊರ್ಕಾನ್ ಪನೊಂದು ಕೆರೆಯ ನೀರನ್ನು ಕೆರೆಗೇ ಚೆಲ್ಲುಡು ನಮ್ಮ ಇನ್ನು ಎಂಚಿನಾದ ಸಮಾಜಡು ಬತ್ತನ ನಮ್ಮ ಸಮಾಜಗೆ ಐನು ಕೊರಡಾಪುಡು ಅಂಚಾದ ಆ ಒಂಜಿ ಮಾತ ಎಡ್ಡೆ ಮನೋಭಾವ ನಮಕ ಮಾತೆರೆಗಳ ಬರಡು ಪೊರ್ಲುಡೆ ಈ ಕಾರ್ಯಕ್ರಮ ಭಜನಾ ಸಂಕೀರ್ತನ ಕಾರ್ಯಕ್ರಮ ಒಂಜಿ ತಿಂಗೊಲ್ದ ಕಾರ್ಯಕ್ರಮ ಪೊರ್ಲುಡೆ ಆವಡು ಆ ಮೇರ್ ಪಂಡೀರ್ ನಮ್ಮ ತ್ಯಾಗಂ ಹರೆಗಳ ಪಂಡೀರ್ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಪ್ರಸಾದ ಇಡೆಗೆ ಬೈದಣ ಅಂಚಾದೆ ಆ ಕ್ಷೇತ್ರದ ಪ್ರಸಾದ ಅನ್ನದಾನ ರೂಪುಡು ನಿಕ್ಲು ಮಾತೆರ್ಲ ನಮಕ ಮೂಲ ದತ್ತ ನುಡಿದು ಪೋದು ಅವು ಮಲ್ಲ ನಮ್ಮ ಪುಣ್ಯವಂತೆರಾಪ ಅಂತ ಪನೊಂದು ದೇವರೆತ್ತಾಣ ಅಂಚಿನ ಕಾರ್ಯಕ್ರಮದ ನಮ್ಮರ್ದ ಆಪುನಂಚಿನ ಸಾಕಾರ ನಮ್ಮ ಏಪಲ ಮಂತೊಂದು ಪೋಯಿ ಇನ್ನಿತ ಸಮಿತಿ ಮೂಲ ಎಡ್ಡೆ ರೀತಿಡು ನಡಪ ಒಂದು ಪೋಂದುಂಡು ಏಪಲ ಈ ವಿಶೇಷವಾದ ನಾನು ಶುರುಕು ಪಂಡಿಲಕನೆ ಈ ಒಂಜಿ ಕಾರ್ಯಕ್ರಮ ದೀನಂಚಿನ ಅಯ್ಯಪ್ಪ ಸಮಿತಿಗಳ ಮತ್ತು ಅಧ್ಯಕ್ಷರಿಗಳ ಸಂಘಟಕರಿಗಳ ಯಾನು ವಂದಿಸ ಒಂದು ಬೈದನಂಚಿನ ನಿಕ್ಲಿಗೆ ಮಾತ ವಂದಿಸದು ಸಹೋದರಿಯಾದ ಯಾನು ಏಪಲ ಎನ್ನ ಸಹಕಾರ ನಿಖಲ್ನ ಒಟ್ಟಿಗೆ ಉಲ್ಲೇಂದು ಪನೊಂದು ವೇದಿಕೆ ಹಿಡಿತನ ಮಾತಾ ಕ್ಷೇತ್ರೋಡ್ದು ಬೈದಿನಂಚಿನ ಯಾನು ಸುವಾಸಿನ ಅಮ್ಮನ ಮಾತ್ರ ಪುದರ್ ಬಂಡಿನಿ ಮೆತ್ತಾಕಲ್ನ ಪಂಡಿಜಿ ಆಂಡಲ ಮಾತೆರ್ಲ ಒಂದೊಂಜಿ ಕ್ಷೇತ್ರೋಡು ಎಡೆಡ್ಡೆ ಸೇವೆ ಮಂತದ ಮಿತ್ತು ಬೈದರು ನನಲ ಆ ದೇವೇರ್ನ ಆಶೀರ್ವಾದಡು ನಿಖಲ ಮಾತ ನನ್ನ ಸೇವೆ ನನಲ ಸಮಾಜಗ ಕೊರ್ಪುಲೆಕ ಆವಡಿಂದ ಪನೊಂದು ಮಾತ ಬೈದನಂಚಿನ ಅಣ್ಣನಕ್ಲೆಗ್ಲ ಯಾನು ವಂದಿಸ ಒಂದು ಎಂಕ್ ಉದ್ಘಾಟನೆ ಮನ್ಪರೆ ಅವಕಾಶ ಮಂತು ಕೊರಿಯರು ನಿಕ್ಲೆ ಪೂರ ವಂದಿಸದು ಎನ್ನೆರಡು ಪಾತೆರ್ನ ಮುಕ್ತಾಯ ಮನ್ಪೆ ಜೈ ಭಾರತ್ ಜೈ ಈ ಮಾತುಗಳನ್ನಾಡಿದ ಶ್ರೀಮತಿ ಮಮತಾ ಡಿ.ಎಸ್. ಗಟ್ಟಿ ಇವರಿಗೆ ಅಭಿನಂದನೆಗಳು. ಇದೀಗ ಮುಖ್ಯ ಅತಿಥಿಗಳಾಗಿರುವ ಪ್ರಖರ ವಾಗ್ಮಿಯು ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ಮುಂದಾಳುವಾಗಿರುವ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಇವರು ಹಿತವಚನಗಳನ್ನು ನೀಡಬೇಕು ಅಂತ ಕೇಳ್ತೇವೆ. ಇದೀಗ ಶ್ರೀಮತಿ ಸುಹಾಸಿನಿ ಬಬ್ಬುಕಟ್ಟೆ ಟ್ರಸ್ಟಿಗಳು ವೀರರಾಣಿ ಅಬ್ಬಕ್ಕ ರಾಷ್ಟ್ರೀಯ ಪ್ರತಿಷ್ಠಾನ ರಿಜಿಸ್ಟರ್ ಇವರು ಮೂಲು ಕಾಡಿತ್ತಿಲ್ಲ ಅಪಗ ಅಂಗನವಾಡಿ ಬಾಲ್ವಾಡಿ ದಾಲ ಇಜ್ಜಾಂಡು ಎಂಕಲ್ನ ನೇಬರಾದ ಸಂಕಪಣ್ಣೆ ಇತ್ತೇರು ಅಪಗ 6 ಮೂಲು ಇಲ್ಲು ಕಟ್ಟಿಯರು ಇಳ್ಳು ಕಟ್ಟಿದೆ ಅದು ಮೆಂಬರ್ ಆಯ್ರು 5 ಪಕ್ಕ ಅವಳು ಜಾಗೆಯನ್ನು ಮಲ್ತೇರು ಅಪಗ ಯಾನ್ ಬರೋಂದಿತ್ತೆ ಯಾನ್ಲ ಮೆಂಬರೇ ಅಪಗ ಅಂಚ ಬಾಲ್ವಾಡಿ ಬಬ್ಬು ಕಟ್ಟೆದ್ದು ಹೊಣಾಜ ಮುಟ್ಟೆ ಬಾಲ್ವಾಡಿ ಮಲ್ತೆ ಮಹಿಳಾ ಮಂಡಲ ಮಲ್ತೆ 5 ಪಕ್ಕ ಅವೇನು ಪೂರ ಅಂಗನವಾಡಿಗೆ ವಯಸ್ಸದ ಕೊರಿಯೆ ಎಲ್ಲಿಯಾರ ಪದವು ಮುಟ್ಟ ಹರೇಕಳ ಎಲ್ಲಿಯಾರ ಪದವು ಅವು ಒಂಜಿ ಮನಸ್ಸಿಗೆ ಸಂತೋಷ ಉಂಡು ಅವು ಮಲ್ತಿನಿ ದಾಯ ಪಂಡ ಮಹಿಳಾ ಮಂಡಲ ಜೋಕುಲು ಮಹಿಳೆಯರಿಗೆ ಆರೋಗ್ಯದ ಸಮಸ್ಯೆ ಇತ್ತಿನ ಎನ್ನ ಕೈತಡೆ ಬಲ್ಲೆ ಯಾನ ಅವೆಲ್ಲ ತಂದು ಪೋಪೆ
ಲೇಡಿಕೋಶನ್ಗೆ ಬಂಜಿನಕ್ಲೇನು ಅಂಚ 12 ಗಂಟೆ ರಾತ್ರಿ ಅಂಡಲ್ಲ ಬಂಜಿನಕ್ಕಲು ಎನ್ನ ಕೈತಡೆ ಬತ್ತದು ಕಾರುಡು ಏನಲ್ಲೇ ತಂದು ಹೋದು ಅವಳು ಡಾಕ್ಟರ್ ಮಲ್ತದು ಬೇನೆ ಬರ್ತದೆ ಬಾಲೆ ಬೂರಿ ಬಕ್ಕ ಮನದಾನಿ ಕಾಂಡೆ ಯಾನು ಇಲ್ಲಡೆ ಬತ್ತಿನಲ್ಲ ಉಂಟು ಅಂಚ ನಮ್ಮ ಮಹಿಳೆಯರಾದ ಸಮಾಜ ಸೇವೆ ಮಲ್ಪೋಡು ಮಾತೆರೆಗಲ ಇಲ್ಲದ ಬೇಲೆ ಉಪ್ಪುಂಡು ಇಲ್ಲದ ಬೇಲೆ ಇತ್ತಿನಲ್ಲ ಅವೇನು ಬೇಗ ಮುಗಿತದು ನಮ್ಮ ಸಂಘ ಸಂಸ್ಥೆ ಮಲ್ತಿ ಬೊಕ್ಕ ಐಟ್ ಸಂಘ ಸಂಸ್ಥೆ ದಾಯ ಮಲ್ಪುನಿ ಗೊತ್ತುಂಡೆ ಅವು ನಮ್ಮ ಆ ಮಹಿಳೆಯರಿಗೆ ಅಕ್ಲ ಸುತ್ತಮುತ್ತಲು ಇತ್ತಿನ ಏರುಗಾಂಡಲ ಜನಕ್ಲೆಗ್ ದಾಲ ಆಪತ್ತು ಬತ್ತನ ಅನಾರೋಗ್ಯ ಬತ್ತನ ಅಕ್ಲೆಗ್ ದಾಲ ಸಹಾಯ ಮಲ್ಪೋಡು ಪಂಡದು ನಮ್ಮ ಮಲ್ಪುನಿ ಅಂಚಾದ ಯಾಪಲ ನಮ್ಮ ಮಾತಿರಗಿಲ ಸಹಾಯ ಮಲ್ತೊಂದು ಕಾಸುಡತ್ತು ನಮ್ಮ ಶಕ್ತಿಲ ಮನಸ್ಸಿಲ್ಲ ರಡ್ಡು ಹೋಗ್ತೇನೆ ನಂಗೆ ದಾಲ ಮಲ್ಪೆರ ಹಾಕೊಂಡು ನಮ್ಮ ಕಾಸು ತೆತನರೆಲ್ಲ ಬಲ್ಲಿ ಏರಡಲ್ಲ ಇತ್ತೆ ಯಾನು ಆಸ್ಪತ್ರೆಯಲ್ಲೇ ತಂದು ಪೋಂದಿತ್ತೆ ಎನ್ನ ಕೈತೆ ಕಾಸುಡೆ ಅಕ್ಲೇನು ಆಸ್ಪತ್ರೆಯಲ್ಲೇ ತಂದು ಪೋದು ಅಕ್ಲೇನು ಲೆತ್ತೊಂದು ಬರೊಂದಿತ್ತೆ ಅಂಚ ಮಹಿಳಾ ಮಂಡಲ ಮಲ್ತದು ಕ್ಯಾಂಪುಲೇನು ಪೆರ್ಲ ಕೇರಳ ಮುಟ್ಟ ಯಾನು ಕ್ಯಾಂಪು ಮಲ್ತೊಂದಿತ್ತೆ ಕಣ್ಣದ ಕ್ಯಾಂಪು ಐ ಕ್ಯಾಂಪು ಪೂರಲ್ಲ ಕಣ್ಣು ಇಜ್ಜಂದಿನಕ್ಲಿಗೆ ಕಣ್ಣಲ ಬರ್ಪು ಲೆಕ್ಕ ಮಲ್ಪರೆ ಸಹಾಯ ಮಲ್ತಿದೆ ಅಂಚಾದು ಮಾತಾ ಮಹಿಳೆಯರಡ ಪನ್ಪುನಿ ನಿಕುಲು ಸಮಾಜ ಸೇವೆ ಮಲ್ಪುಲೆ ಆಂಡ ಪುದರ್ಗ್ ಮಲ್ಪೊಚ್ಚಿ ಎಂಕ್ ಪುದರ್ ಬೊಡ್ಚಿತ್ತನು ಇತ್ತೆ ಜನಕುಲು ತೂದು ಏನನ ಪುದರ್ ತರ್ಪಾಯರ ಮಲ್ತೇರು ಅಂಚಾದ ಮಾತಿರಗಿಲ್ಲ ಕೈ ಮುಗಿಯೊಂದು ಎನ್ನ ರಡ್ಡು ಪಾತಿರನು ಪೂರ್ಣ ಸಹಕಾರ ನೀಡಿರುವುದಲ್ಲದೆ ಇಂದಿನ ಕಾರ್ಯಕ್ರಮದ ಉದ್ಘಾಟಕರಾಗಿ ಆಗಮಿಸಿದಂತಹ ಶ್ರೀಮತಿ ಮಮತಾ DS ಗಟ್ಟಿ, ಅಧ್ಯಕ್ಷರು, ಕರ್ನಾಟಕ ರಾಜ್ಯ ಗೇರು ಅಭಿವೃದ್ಧಿ ನಿಗಮ, ಕರ್ನಾಟಕ ಸರ್ಕಾರ. ಇವರು ನಮ್ಮ ಮಂದಿರದ ವತಿಯಿಂದ ಇಟ್ಟಿರುವ ಒಂದು ಸಣ್ಣ ಅಭಿನಂದನಾ ಕಾರ್ಯಕ್ರಮವನ್ನು ಸ್ವೀಕರಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಎಲ್ಲರೂ ಚಪ್ಪಾಳೆಯೊಂದಿಗೆ ಅವರನ್ನು ಅಭಿನಂದಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಬಂದುಳೆ ಮಾತೃ ಸಂಗಮ ಪಂಪಿನ ಕಾರ್ಯಕ್ರಮನ ಸಂಘಟನಾತ್ಮಕವಾದ ಪ್ರತಿ ವರ್ಷ ಸಂಧ್ಯಾ ಭಜನದೊಟ್ಟುಗು ಶ್ರೀ ಕ್ಷೇತ್ರುಡು ಅಟ್ಟಣೆ ಮಲ್ಪೇರು. ಅಪ್ಪೆ ಪಂಡದಾದ ಮಾತೃಮೂಲ ಸಂಸ್ಕೃತಿದ ಈ ತುಳುನಾಡು ಅಪ್ಪೆಲೆನ ಸ್ಥಾನಮಾನದಾದ ಅಪ್ಪೆಲೆನ ಬೇನೆ ಬೇಜಾರದಾದ ಪನ್ಪುನೇನು ಎನ್ನ ಅಕ್ಕ ನಿಕ್ಲೆಗೆ ಪೊರ್ಲುಡು ತೆಲಿಪಾಯ ಓಡೆ ಮುಟ್ಟ ಪಂಡ ಅಟಿಲ್ದ ಕೋಣೆಡ್ದು ಆಫೀಸಿಗೆ ಹೋದು ಜೋಕುಲ್ ನಡೆ ಮುಟ್ಟ ಬತ್ತ ಆಂಡ ಸನಾತನ ಹಿಂದೂ ಧರ್ಮದ ಇನಿ ರಕ್ಷಣೆ ಆವುಡು ಎರಡ ನಮ್ಮ ಇಲ್ಲು ಬಿತ್ತಲು ಕುಟುಂಬ ಜೋಕ್ಲೇನು ಮಾತ ಬಾರಿ ಪೊರ್ಲುಡು ತಕ್ಕದು ಅಕ್ಕದು ಪೊತ್ತಿದ ಕಾತೊಂದುಪ್ಪ ಆಂಡ ಧರ್ಮ ರಕ್ಷಣೆದವಳು ಯಾನು ಅಪ್ಪೆ ಅದದಾದ ಮಲ್ಪೋಲಿ ಯಾನು ಎನ್ನ ಧರ್ಮವನ್ನು ಪ್ರೀತಿಸಾವೊಂದು ಗೌರವಿಸಾವೊಂದು ಐನ ರಕ್ಷಣೆ ಮಂತಂಡ ಮಾತ್ರ ನನೊಂಜಿ ಧರ್ಮವನ್ನ ಇಂಕ ಪ್ರೀತಿಸಾಯರ ಗೌರವಿಸಾಯರ ಹಾಕ್ಕೊಂಡು ಎನ್ನ ಧರ್ಮನೆ ಸಾದಿಡು ಪಾಡ್ದು ವರ್ಷಬರ ಕುಟುಂಬದ ಇಲ್ಲಡು ನಾಗರ ಪಂಚಮಿಗೆ ತನು ತಂಬಿಲ ಕೊರೊಂದು ವರ್ಷದ ಪರ್ವ ಕರ್ತೊಂದು ಬರಿಯರಾಯಜಿನ ಮೊಬೈಲ್ ಗೂಗಲ್ ಪೇ ಮಂತೊಂದು ಎಂಕ ಬರಿಯರ ಕುರ್ಸೊತ್ತಿಜ್ಜಿ ಎಂಕು ಬರೆಯರೆ ಕಾಲ ಇಜ್ಜಿ ಪನ್ಪುನ ಇತ್ತೆದ ಆಧುನಿಕ ಕಾಲೋಡು ತಪ್ಪತ್ತು ಬಂದುಳೆ ಬೇತೆ ಬೇತೆ ಕೆಲಸದ ಒತ್ತಡ ಅದಕ್ಕೂ ಆಂಡ ಸನಾತನ ಹಿಂದೂ ಧರ್ಮ ನಮ್ಮ ಹಿರಿಯಕ್ಕಳು ಎದುರುಡು ಕುಲ್ದೇರು ಹಿರಿಯಕ್ಕಳು ಪಜ್ಜಪಾಡ್ನ ಅನಾದಿ ಕಾಲೋಡು ನಮ್ಮೊಂದು ಬತ್ತಿನ ದೈವ ದೇವೇರನ ಸಂಕಲ್ಪ ಇನಿ ಓಡಿಗೆ ಎತ್ತದನ್ನು ಪನ್ಪುನ ಚಿಂತನೆನು ಮನ್ಪೆರಗೋಸ್ಕರ ಈ ಮಾತೃ ಸಂಗಮ ಅಂದ್ಯಾನೆ ಎನ್ನಿವೆ ಎನ್ನ ಅಪ್ಪೆಲ್ಲಿಗೆ ನಡೆದು ಮಾತು ಎಂಕ್ಲೆಡ್ದು ಹಿರಿಯಕ್ಕಳು ಮಸ್ತ್ ಅನುಭವಪ್ಪುನ ಅಪ್ಪೆಲ್ಲೇ ಎದುರುಡುಪ್ಪುನಿ ಎನ್ನ ಸಾಮಾಜಿಕ ಕ್ಷೇತ್ರ ರಾಜಕೀಯ ಪಂಡಿರು ತ್ಯಾಗಂ ಸರ್ ಯಾನೊಂಜಿ ಇಲ್ಯ ಕಾರ್ಯಕರ್ತೆ ಆತೆಯಪ್ಪುನಿ ಸಾಮಾಜಿಕ ಕ್ಷೇತ್ರೋಡು ತಿಕ್ಕಿನಾತ್ ಆತ್ಮತೃಪ್ತಿ ಬೇತೆ ಇಂಕ ಒವ್ವೇ ಕ್ಷೇತ್ರೋಡು ತಿಕ್ಕೊಂದೇಜಿ ಇತ್ತೆಲ್ಲ ತಿಂಗಳು ಗೊಂಜಿ ಗಡ್ಡ ಅಪ್ಪೆಲ್ಲೆಡ ಅನಾದಿ ಕಾಲ
ಆ ನಡತೊಂದು ಬತ್ತಿನ ತಾದಿದ ಬಗ್ಗೆ ಕೇಳಿನಾಗ ದೇವರ ಆತು ಪೊರ್ಲದ ತುಳುನಾಡಿನಿದಾದಾಂಡು ವಿದ್ಯಾಭ್ಯಾಸ ಜಾಸ್ತಿ ಆ ಒಂದು ಪೋಯ್ಲಕ್ಕನೆ ನಮ್ಮ ಸನಾತನ ಧರ್ಮದ ಸಂಸ್ಕೃತಿ ಸಂಸ್ಕಾರಲು ಓಡೆಗೆ ಎತ್ತಂಡು ಮುಂಡಗು ಪೋಪುನ ಪಾಡುನ ಕುಂಕುಮ ಏನನ್ನೆಲ್ಲ ಸೇರ್ಸಾದು ಅನ್ಪುನ್ಯ ಕುಂಕುಮ ಪೋದು ಸ್ಟಿಕ್ಕರ್ ಬತ್ತಂಡು ಕಾಜಿ ಪೋದು ಬ್ರಾಸ್ಲೈಟ್ ಬತ್ತಂಡು ಮಸ್ತ್ ಕಾಜಿ ತಿಂಡ ಕಿರಿಕಿರಿ ಹಾಕೊಂಡು ಗೆಜ್ಜೆ ದೀಪುನಿ ಅವು ಪಜ್ಜ ಪಾಡುನ ಹಳ್ಳಿ ಗುಗ್ಗುನ ಕಲಾಯರು ತರೆಟ್ಟು ಮಲ್ಲಿಗೆ ದಿಂಡ ಕಿರಿಕಿರಿ ಹಾಕೊಂಡು ವಾಸನೆ ಸೇಟಿಂಗ್ ಪೊಯ್ಸಲ್ಲ ಪಂತೆ ಸ್ಟ್ರೈಟ್ನಿಂಗ್ ಹಾಳಾವು ಅತಂಡ ಐಕ ಪಿರ ಇತ್ತದ ಪೋಡಿಗೆನೆ ಮಲ್ಲಿಗೆಗೆ ರೇಟ್ ಜಾಸ್ತಿ ಆಗಿ ನಡೆದಾದ ಹೂವೇ ಪೂವಾವಾಡ ದಾಯಿ ನಮ್ಮ ಹಿರಿಯ ಕುಳಿಂಚಿನ ಪೊರ್ಲಕಂಠದ ಸಂಸ್ಕಾರನ ಕಲ್ಪಾಯ ನಮ್ಮ ಎನ್ನಿದುಪ್ಪ ಸಂಧ್ಯಾ ಭಜನೆ 30 ದಿನದ ಬಾರಿ ಪೊರ್ಲುದ ಬನ್ನಗ ತುಯ್ಯಾನ ಸಂಪಿಗೆ ದಡಿತ ಯಾನ ಒಂಜೆನ್ನ ಬಾರಿ ಮೋಕೆದ ಅಣ್ಣೆ ಒಳ್ಳೆರು ಸದಣ್ಣೆ ಮಾಬಲಣ್ಣೆ ಮಾತ ಭಜನೆ ಪನೊಂದಿತ್ತೇವೆ ಬನ್ನಗನೆ ಶಂಕರಾಭರಣಂ ಪನ್ನಗ ಏನನು ವರ್ಮ ತಿಂಗಳು ಪೊದ್ದಿದ್ದು ಕರಿಪೋಯಿನ ಅಪ್ಪೆ ನೆಂಪಾಯಲು ಅಯ್ಯಪ್ಪನ ಸ್ಥಾನ ಇಂಕಲು ಶಾಲೆಗೆ ಪೋದು ಬನ್ನಗ ಅರ್ನಗಡ್ಡೆ ಪದ್ಯ ಶಂಕರಾಭರಣಂಲ ಶ್ರೀಮಂಗಳಾದೇವಿಲ ಆ ಭಜನೆ ಕೇಳಿನಾಗ ಆ ಭಜನೆ ಮಲ್ಪನ ಭಜಕ್ಕೆರಡ ಒಳ್ಳ ಆರ್ಕೆಸ್ಟ್ರಾದ ಒಂದು ಇಜ್ಜಂಡು ಒಂಜಿ ಸಾನ್ನಿಧ್ಯಡ್ ದಾಯಿ ವರ್ಷಂ ಪ್ರತಿ ಸಂಧ್ಯಾ ಭಜನೆನ ಅಟ್ಟಣೆ ಮಲ್ಪೇರು ಸ್ಥಳ ಸಾನ್ನಿಧ್ಯದ ನಮಕ್ ಐತಿಹ್ಯ ಮಾತ್ರ ಹೆಚ್ಚಾಪುನೆತ್ ಕಾರ್ಣಿಕ ಹೆಚ್ಚಾಪುನೆತ್ ಅಲ್ಪ ಬರ್ಪುನಂಚಿನ ಅಪ್ಪೆಲ್ಲೆಗ್ ಜೋಕ್ಲೆಗ್ ಶಕ್ತಿ ದಿಂಜಾವಳು ಬಂದುಳೆ ಸನಾತನ ಹಿಂದೂ ಧರ್ಮಡು ಅಪ್ಪೆನು ಮಾತೃ ಮೂಲ ಸಂಸ್ಕೃತಿಡ್ ಇನಿ ಆರಾಧನೆ ಮಲ್ಪುನಾಗ ಇನಿ ಸೈಂಟಿಫಿಕ್ ಆದ ಯಾನ್ ಪ್ರತಿ ಸಲ ಪನ್ಪೆ ಯಾನೊಂಜಿ ಬೇತೆ ಬೇತೆ ಎಂಜೋಡು ಕೆಲಸ ಮಲ್ತಿನ ಆಧಾರದ ಮಿತ್ ಯಾನ್ ಪ್ರಶ್ನಾ ಸಲಹಾ ಕೇಂದ್ರೋಡು ಕೆಲಸ ಮಲ್ಪುನಾಗ ವರ್ಷಗೂ 4-5 ಜನ ಜರ್ಮನ್ ಸ್ಟೂಡೆಂಟ್ ನಕ್ಲಿ ಬರಂದುಪ್ಪನ ಸಂದರ್ಭಡು ಅಕ್ಲೆ ಏರ್ಪೋರ್ಟ್ ಹಿಡ್ದು ಜತ್ತಿ ಕೂಡ್ಲೆ ಅಕ್ಲೆನ ಜೀನ್ಸ್ ಸ್ಲೀವ್ಲೆಸ್ ಮಾತ ಪೋಪುಂಡು ಖಾದಿ ಬಟ್ಟೆ ಓಲು ತಿಕ್ಕೊಂಡು ಎಂಗಳಕೇನು ವೇರ್ ವಿ ಗಾಟ್ ದ ಖಾದಿ ಕ್ಲೋತ್ಸ್ ಅಕ್ಕಲೆ ನಮ್ಮ ಸಂಸ್ಕಾರನ ಬಿಂಬಿಸಾವೆ ಇನ್ನಿತ ದಿನಟ್ಟು ತೋಂದುಪ್ಪರು ಮಾತೆರ್ಲ ರೀಲ್ಸ್ ಪ್ರಿಯರ್ ಒಂಜಿ ಕೈಟಿತ್ತಂಡ ಇಂದ ದಂಬು ಕಟ್ಟದ ಬಾರಿ ಕುಲ್ದ ನಮ್ಮ ಆಂಡಲ್ಲ ಕೆಲವೆರ್ನ ಮಿಸ್ಸಿಂಗ್ ಆಂಡಲ್ಲ ಇಡೇಟ್ ಒಚ್ಚೊಂದುಲ್ಲೆ ದಾಲ ಬತ್ತಂಡ ಜನ ಪನ್ಪೇರು ಉಂತಿ ಯಾರು ಭಾಷಣ ಒಂದೊಂದುಲ್ಲೆ ಒಂಜಿ ಅರ್ಧ ಗಂಟೆ ಮುಗಿದಾಕ ಅನ್ನದಾನ ಸೇವೆ ಅಂತ ಅಂಚಿನ ಅಪ್ಪೆಲ್ಲು ಮೂಲ ಕುಂದಿಜರೆ ಕರಿನ ವರ್ಷಲೆಯನ್ನ ತೂತೆ ಅನಾದಿ ಕಾಲದ ಸಂಸ್ಕೃತಿನ ಇನಿ ಪಾಶ್ಚಾತ್ಯರ ಅನುಕರಿಸ ಅನ್ನೋದಿಲ್ಲ ಆಣ ಮಾತೃ ಸಂಗಮದ ಮೂಲಕ ನಮ್ಮ ಅಪ್ಪೆಲ್ಲುದಾದ ಮಂತೊಂದುಲ್ಲ ನಮಗೀರ್ಲ ಕಲ್ಪಾದ ಕೊರಡೊಂದಿಜ್ಜಿ ಅಕ್ಲಕ್ಲನ ಧರ್ಮೋಡು ಅಕ್ಲಕ್ಲನ ಜೋಕ್ಲೆನು ಪುಲ್ಯ ಕಾಂಡೆ ಕೋರಿಕೆಲೆ ಪುನರ್ದು ದುಂಬು ಪೆಂಗ್ವೆಲ್ಲಕನ ಒಂಚಾಂಡಲ ಮಂದದ ಅಕ್ಲಕ್ಲ ಧರ್ಮಶಕ್ತಿ ಕೇಂದ್ರಗೂ ಪೋದು ಪ್ರಾರ್ಥನೆಯನ್ನು ಸಲ್ಲಿಸಾದ ಅಕ್ಲನ ಸಂಸ್ಕಾರನ ಕಲ್ಪೇರು ನಮಕ್ ಇತ್ತೆ ಧನುರ್ಮಾಸ ಅತೆ ಹಿರಿಯಾರ ಧನುರ್ಮಾಸದ ಧನು ಪೂಜೆಗೆ ನಮ್ಮ ಏತ್ ಜನ ಪೋಪ ಅತ್ತಂಡ ಪೋಯ್ಜಿಂಡಲ್ಲ ಮಲ್ಲೇಜಿ ಆ ಕಾಂಡೆ ಲಕ್ಕದ ನಮ್ಮ ಎಂಚ ಒಂಜಿ ಭಜನೆದ ಮೂಲಕನ ಅತ್ತಂಡ ದೇವಿಯರನ್ನು ಸುಗಿಪ್ಪುವ ಅತ್ತಂಡ ಕೇಳಲೆ ದಾದ ಧನುರ್ಮಾಸ ದಾಯ ಧನು ಪೂಜೆಗೆ ಪೋಡು ಮಸ್ತು ಶಕ್ತಿ ದಿಂಜಿನಂಚಿನ ಆ ಧನು ಪೂಜೆ ಅಂಚಿನ ಸಂಧ್ಯಾ ಭಜನೆ ವರ್ಷೊಬ್ಬರ ಪ್ರತಿ ವರ್ಷ ಬನ್ನಗ ತೂಲೆ ಅಲ್ಪ ಪಾಡ್ದಿನ ಬೋಡೆ ತೋಜುನು ನಮಕ್ ವರ್ಷ ಸಂಧ್ಯಾ ಭಜನೆ ಪುಲ್ಯಕಾಂಡೆ ಲಕ್ಕನ ಕೋರಿಕೆಲೆ ಪುನರ್ದು ದುಂಬು ಬೈಯಡು ಮೂಡಾಯಿಡು ಪುಟ್ಟಿನ ಸೂರ್ಯೆ ಪಡ್ಡಾಯಿಡು ಪುಟ್ಟಿನ ಸೂರ್ಯ ಮೂಡಾಯಿಡು ಕಂತುನ ಪೊತ್ತು ಪಕ್ಕಿಲು ಗೂಡು ಸೇರುಡು ಕೈ ಕಂಜಲು ಕಿದೆ ಸೇರಿನ ಪೊತ್ತುಡು ಸಂಧ್ಯಾ ಭಜನೆ ಪುಲ್ಯಕಾಂಡದ ಪೊತ್ತಿಗೆ ಕಡೆ ಅಕ್ಕ ಪಂಡಿಲಕ್ಕನೆ ಅಪ್ಪೆಲ್ಲೆಗೆ ಜೋಕ್ಲೆಗೆ ಒಂದು ಜಾತ ಕೆಲಸ ಎತ್ತಂಡಲ್ಲ ಆ ಸಂಧ್ಯಾ ಭಜನೆದ ಪೊತ್ತುಡು ಏತ್ ಜನ ಅಪ್ಪೆಲ್ಲು ನಮ್ಮ ಇಡೆ ಬರ್ಪ ಏತ್ ಜನ ನಮ್ಮ ಜೋಕ್ಲಿನಿಡೆ ಕರ್ಲೊತ್ತೊಂದು ಬರ್ಪ ಎಂಕ್ ಭಜನೆ ಬನೆರ ಬರ್ಪುಜಿ ಎಂಕ್ ತಾಳ ಪಾಡರ ಬರ್ಚಿ ಬೊಡ್ಚಿ ಭಜನೆ ಇದ್ದಲ್ಲಿ ವಿಭಜನೆ ಇಲ್ಲ ಪನ್ಪನೇನು ನಮಕ್ ದಾಸವಾಣಿ ಪನ್ಪುಂಡು ಭಜನೆಗೆ ಓವೆ ರಾಗ ತಾಳ ಬೊಡ್ಚಿ ಭಕ್ತಿ ನಿಸ್ವಾರ್ಥವಾಯಿನ ಭಕ್ತಿ ದಿಂಜೋಡು ಐತ ಒಟ್ಟುಗು ನಮ್ಮ ಓಲೋಲು ಬನ್ನಗ ಎಂಚೆಂಚ ಉಪ್ಪೊಡು ಬಾರಿ ಪೊರ್ಲಕಂಠದ ದುತ್ತ ಐತೋಡು ಯಾನು ಅಕ್ಕಪ್ಪ ತೆರ್ನಗೆ ಎದುಗುಡುಕುಲು ಅಪ್ಪೆನ ತೂದಿ ತೆರಡ್ ಜೋಕುಲು ಬಾರಿ ಕಿರಿಕಿರಿ ಮಂತೊಂತೇರು ಬಾರಿ ಇಂಕ ಬಾರಿ ಖುಷಿ ಆಡು ದಯಪನಿಗೆ ಎಂಕ್ಲು ಮಾತಾನಿಕಲ್ಡ ಮಸ್ತ್ ಕಲ್ಪೆಗೊಂಡು ಬಂದುಳೆ ಆ ರಡ್ಡು ಜೋಕುಲೆಲ್ಲ ಪಂಡಿಗೆ ಮಾತಾಡಬೇಡಿ ಅಲ್ಲಿ ಮಾತಾಡುವುದನ್ನ ಕೇಳಿ ಸ್ವಲ್ಪ ಅರ್ಥ ಮಾಡಿಕೊಳ್ಳಿ ಈ ಸಂಸ್ಕಾರ ನಮ್ಮ ಅಪ್ಪೆಲ್ಲೆಡ ಬತ್ತಂಡ
ಒಂದು ನಮ್ಮ ಮಾತೃ ಸಂಗಮದ ಐಕ್ಯತೆ ಹಾಕೊಂಡು ನಮ ಬದುದು ಕುಲ್ಲುದು ಬಂದುಳೆ ನಮ್ಮ ಅಪ್ಪೆಲ್ಲಿಗೆ ನಾನು ಹೂವು ವಿದ್ಯೆಲ್ಲ ಬೊಡ್ಚಿ ಹೂವು ಶಕ್ತಿಲ ಬೊಡ್ಚಿ ನಮ್ಮ ಹಿರಿಯಕ್ಕಳು ನಮ್ಮ ಮಾತು ಪುಣ್ಯವಂತೇರು ನಮ್ಮ ಹಿರಿಯಕ್ಕಳು ನಮ್ಮನ್ನು ಕಿನ್ಯ ಪ್ರಾಡೆ ತಿದ್ದುದು ತೀಡುದು ಒಂಜಿ ಹಂತಗೂ ಕನೆಯದೇರು ಆಣ ನಮ್ಮ ದುಂಬತ್ತ ನಮ್ಮ ಸಮಾಜ ಹಿಂದೂ ಸಮಾಜ ಅದಪ್ಪು ಸನಾತನ ಹಿಂದೂ ಧರ್ಮ ಅದಪ್ಪು ನಮ್ಮ ಜೋಕುಲು ನಿಕ್ಲಿ ಎಣ್ಣೆ ದುಪ್ಪರ್ ಯಾನು ಕರಿನ ವರ್ಷಲ ಈ ವೇದಿಕೆಗೆ ಒಂಜಿ ಕಾರಣಿಕೊಂಡದ ಅನ್ನ ಕರಿನ ವರ್ಷಲ ಒಂಜಿ ಇಂಚಿನನೆ ಸಮಸ್ಯೆದ ಇತ್ತೆ ಬಯ್ಯಾನಗ ಒಂಜಿ ಫೋನ್ ಬತ್ತ ನಿತ್ತೆ ಸ್ಟೇಷನ್ FIR ಅದು ಚಂದ್ರಿಕಾ ಕೆಬಿ ಕೊರದಿತ್ತೆ ಒಂಜಿ ಬಾಲೆ ಶಾಲೆ ಹೊರಮನೆ ಕ್ಲಾಸ್ ಅದ ಬಾಲೆಗಾಯ ನಂಚಿನ ನೀನು ಕೆಲವು ಕಡೆ ದಾಯಿಗಿಂಚ ಒಂದುಂಡು ಅನ್ಯ ಧರ್ಮದ ಬಾಲದೊಟ್ಟಿಗೂ ಪೋನಾಗ ಇನಿ ಓಪನ್ ಅಪ್ ಅದು ನಮ್ಮ ಜೋಕ್ಲೆಗೆ ತಂಡ ಅಕ್ಲೇನು ಪೋಡಿಪಾವುನಂಚಿನ ಪಚ್ಚ ಪಗೆಲ್ಡು ನಡಪೋಡು ನಾಂಡ ಆ ಬಾಲದ ಶಕ್ತಿ ದಾದ ಒಂಜಿ ನಂಬರ್ ನೋಟ್ ಮನ್ಪುನಾತ್ ಆ ಶಕ್ತಿ ಜೊಂದೆ ಬಾಲೆ ಪೋಡಿದು ಡಿಪ್ರೆಷನ್ಗೆ ಪೋದು ಶಾಲೆಗೆ ಪೋಪುಜಿ ಪನ್ಪುನಿಂದಾಂಡ ನಮ್ಮ ಅಪ್ಪೆಲ್ಲು ಪೊಣ್ಣು ಜೋಕ್ಲೆಡಾವಡು ಆಣು ಜೋಕ್ಲೆಡಾವಡು ಏತು ಧೈರ್ಯನು ಜಿಂಜಾವ ಬಂದುಳಿನಿ ಆ ಕಜ್ಜ ನಮ್ಮ ಇಲ್ಲಿಲ್ಲಡಾವಡು ನಮ್ಮ ಧರ್ಮದಾದ ನಮ್ಮ ಸಂಸ್ಕೃತಿದಾದ ದಾಯಿ ಇಂಚಿನ ಆಚಾರ ವಿಚಾರಲೇನು ಹಿರಿಯಕ್ಕಳು ನೇಕೋಸ್ಕರ ನಮ್ಮ ಎನ್ನಿದುಪ್ಪ ಒಂಜಿ ಸಂಘಟನೆ ಒಂಜಿ ಶ್ರದ್ಧಾ ಕೇಂದ್ರ ಇಂಚಿನ ಕಾರ್ಯಕ್ರಮ ಮನ್ಪೊಡುಂದಾಂಡ ಬಂದುಳೆ ಆ ಟ್ರಸ್ಟ್ ಏತೋ ದಿನಡ್ದಿಂಚ ರಾತ್ರ ಪಗೆಲ ಐತ ಪದುಕಿರ ಮೂಲ ಕುಲ್ದಿನಕಲು ಐನು ಕುಲೋಂದು ಆ ಒಂಜಿ ಕಾರ್ಯಕ್ರಮದ ಪೂರ್ವ ತಯಾರಿ ಮಲ್ಪೊಡು ಅಕ್ಲೆಗೋಸ್ಕರ ಊರಿ ಎಡ್ಡಾವಡ ನಿಕ್ಲನ ಬಾರಿ ಶೋಕದ ಸ್ಲೋಗನ್ ರಮೇಶ್ ಅಣ್ಣ ಲೋಕ ಕಲ್ಯಾಣ ಆಗ್ತವಾದ ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಪನ್ಪಿಲ್ಲಕ್ಕನೆ ಎಂಕ್ಲೆಡ್ದಿಲ್ಲ ನಮ್ಮ ಸಮಾಜವು ಎಡ್ಡಾವಡು ಸಮಾಜಗೋಸ್ಕರ ಖಾಲಿ ಭಜನೆ ದೀದು ಅನ್ನದಾನ ಸೇವೆ ಕೊರ್ಜರು ಖಾಲಿ ಬಂಜಿದ ಬಡವನತ್ ನಮ್ಮ ಜ್ಞಾನದ ಬಟ್ಟಲು ದಿಂಚಾವನ ಕಜ್ಜುನು ಇನಿ ನಿತ್ಯ ನಿರಂತರವಾದಿ ಅಂತ ಆದಿಡ್ಪೋನಗತ್ತು ಒಂದುಪ್ಪೆ ಇನಿ ಅಸೆಗೊಳಿದ ಹೃದಯ ಬಾಗಡ ಅಯ್ಯಪ್ಪ ಭಜನಾ ಮಂದಿರ ಮನ್ಪುನಂಚಿನ ಸೇವೆ ಈ ದೇವಸ್ಥಾನದ ಆಪುನಂಚಿನ ಸೇವೆ ಉಲಾಯಡುಪ್ಪನ ಧರ್ಮಶಾಸ್ತ್ರೆ ಧರ್ಮರಕ್ಷಕೆ ಅಯ್ಯಪ್ಪೆ ಆಮೆಟ್ಟು ಎಡತ್ತ ಪುಡೆಟ್ಟು ನಮಕ್ ವಿಘ್ನ ವಿನಾಯಕ ವಿಘ್ನ ದೇವರು ಶ್ರೀ ಗಣೇಶ ಮೂರ್ತಿ ಉಂಡು ಬಂದುಳೆ ದಾಯ ಪನ್ಪೆ ಪಣ್ಣಂದಾಂಡ ಒಂಜಿ ತೆರೆಯೋನಗ ನಮ್ಮ ಸಂಸ್ಕಾರ ನಮ್ಮ ಸಂಸ್ಕೃತಿ ಕಾಲ ಬದಲಾತನು ಊಲ ಬದಲಾತಿಜಿ ನಮನೆ ಬದಲಾವೊಂದುಲ್ಲ ಕಾಲಕ್ಕೂ ತಕ್ಕ ಕೋಲ ಕಟ್ಟು ನಕುಲ್ಲ ನಮನೆ ಎಕಡೆ ಮಸ್ತ್ ಜೋಕುಲಂಚಿಂಚಿತ್ತೈತೆ ಟೀಚರ್ಲೇ ಕಲ್ಪ ಕುಲೊಂದೇ ರೆಗ್ಲೊಟ್ಟಿಗೆ ನಮ್ಮಲ್ಲ ವೃತ್ತಿಪರ ನಮ ಬತ್ತದ ಕುಲ್ಲಿ ಅಪ್ಪೆಲ್ಲು ಕೊಯ್ಬೇಕು ಕೊಂಡೆ ಮಂತದ ಒಂಜಾತ ಜಿಂಜಾವೇರು ಆಂಡ ಇನ್ನು ಕೇನು ನಂಚಿನ ಪೊರ್ತುಲ ನಮ್ಮ ಜೋಕ್ಲೆಡೆಜ್ಜಿ ಪನ್ಪುನಾಥ ಶಕ್ತಿಲ ದಾಯಿ ಅಕ್ಲೇರು ಪಾತೇರಿ ಕೂಡ್ಲೆ ಇರ್ನ ಸುರಿ ನಕ್ಕಿದೆ ಇರ್ನ ಉವ್ಯತೆ ದುಂಬುದನತೆ ಯಾನ್ ಅಂಚ ಮಂದದೆ ಇಂಚ ಮಂದದೆ ಇರಗೆ ಬಂಡಿ ಅಂಚ ಮಂತಾರೆ ಮುಗಿಲಿ ಅಪ್ಪೆ ಗಡೇನೆ ಫುಲ್ ಸ್ಟಾಪ್ ಬೇಕದಾಲ ಸ್ಟೋರಿ ಇತ್ತನ ಪಲ್ಲೆ ಬಿಗ್ ಬಾಸ್ ಅದು ರಕ್ಷಿತಾಗದಾದಂಡು ಗಿಲ್ಲಿದಾದ ಮಂತೆ ಅಶ್ವಿನಿದಾದ ಅವು ಬಿರಕ್ಕೆ ಬಿಕೊಂಡೆ ನಮ್ಮ ಇಜ್ಜು ಬಂದುಳೆ ದಿನಕ್ಕೂ 5-10 ನಿಮಿಷ ಜೋಕುಲೊಟ್ಟಿಗೆ ಕುಟುಂಬದೊಟ್ಟಿಗೆ ನಮ್ಮ ಕಾಲ ಕೊರ್ಕ ದುಂಬುದ ನಮ್ಮ ಯೋಜನೆಲದಾದ ಕಿನ್ಯ ಪ್ರಾಯಡೆ ಜೋಕುಲ್ನ ತರದಿಂಜಾಗ ಬೇತ ಧರ್ಮದ ಜೋಕುಲು ತನ್ನ ಸಂಸ್ಕಾರನು ಒಂಜಿ ಶ್ಲೋಕ ಪನಡುಂದಾಂಡಲ ಆತ ಪೊರ್ಲುಡೈನ ಪನ್ಪೆರುಂದಾಂಡ ಇಂಚಿನ ಶ್ರದ್ಧಾ ಕೇಂದ್ರದ ಪಿರೌಡು ನಮ್ಮ ಅಪ್ಪೆಲ್ಲು ಮಾತೇರು ಒಂಜಾಕ ನಮ್ಮ ಮುಂಡ ನಿಲಿಕ್ಕೆ ಕುಂಕುಮ ಪಾಡ್ಜಿಂಡಲ್ಲ ಮುಂಡ ನಿಲಿಕ್ಕೆ ಸ್ಟಿಕ್ಕರ್ ಕೈ ನಿಲಿಕ್ಕೆ ಮುರನಿ ಒಂಜಿ ಯಾನು ಒಂಜಿ ಬಾರಿ ಮಲ್ಲ ವಿದ್ವಾಂಸ ರೀಲ್ಸ್ ಇಡುತ್ತುಯ್ಯ ಆಗ ಪಂಡೆ ಒಂಜಿ ಪಾತೆರ ಯಾನು ಪೊಣ್ಣಾದಿತ್ತು ನಾಂಡ ರಡ್ಡು ಕೈಕಲ್ಲ ಕೈ ನಿಲಿಕ್ಕೆ ಕಾಜಿ ಪಾಡ್ದು ಇಲ್ಲಿ ನಿಲಿಕ್ಕೆ ಬೇಲೆ ಮಂತ ಒಂದಿದ್ದುವೆ ಬೊಕ್ಕ ಪೋಯಿನಲ್ಪ ಮಾತೆನ್ನ ಕೈ ನಿಲಿಕ್ಕೆ ಕಾಜಿದ ಶಕ್ತಿ ಏತುಂಡು ಪಂಡಂದಾಂಡಗೆ ನಮ್ಮ ಅಪ್ಪೆಲ್ಲು ಪಾಡುನ ಕುಪ್ಪಿದ ಕಾಜಿ ಬಂಗಾರದ ಕಾಜಿತ್ತು ನಮಸ್ತು ಶೆಟ್ರೆ ಪಾಡೋಲಿ ಎತ್ತೆಲ್ಲ ಅಣ್ಣ ನಮ್ಮ ಕೈ ನಿಲಿಕ್ಕೆ ಅಪ್ಪೆಲ್ಲು ಪೊಣ್ಣು ಜೋಕುಲು ಕಾಜಿ ಪಾಡಂದಾಂಡ ನಮಕ್ ಓಂಕಾರ ಇನಿದಾದ ನಮ್ಮ ಋಷಿ ಮುನಿಕುಲು ದೀರ್ಘಕಾಲ ಓಂಕಾರದ ಮೂಲಕ ನಮಗೂ ಗೊತ್ತುಂಡು ಸನಾತನ ಹಿಂದೂ ಧರ್ಮದ ಓಂಕಾರನೇ ನಮ್ಮ ಶಕ್ತಿ ಇನಿ ನಮ್ಮ ಮಾತ್ರ ಒಂದೊಂದಿಜ್ಜ ಅಂತಾರಾಷ್ಟ್ರೀಯ ಹೋಗಗ ಮಾತಾ ಧರ್ಮದಕ್ಕೆಲ್ಲ ಓಂಕಾರನ ಉಚ್ಚಾರ ಮಲ್ಪೇರು ಅಪ್ಪೆಲ್ಲೆನ ಕೈತ ಕಾಜಿದ ಶಬ್ದ ಅವು ಓಂಕಾರಗ ಸಮಾನವಾಯಿನ ನಮ್ಮ ಓಂಕಾರ ಪನೊಡೊಂದಿಜ್ಜಿಗೆ ಇಲ್ಲಡ ಕುಂಟರ್ದನ ಗಾಪುನ ಶಬ್ದ ಇಲ್ಲದ ಅಟ್ಟಿಲ್ಲದ ಐಕೋಸ್ಕರ ಕೈ ನಿಲಿಕ್ಕೆ ಕಾಜಿ ಪಾಡ್ಲೆ ಅಪ್ಪೆಲ್ಲೆ ಎಂದು ಪನೊಂದುಲ್ಲೆ ಹಿರಿಯಕ್ಕಳು
ಸೈಂಟಿಫಿಕ್ ಆದ ಒಂದು ಜಾತ ತತ್ವಲುಂಡು ಏಪ ಕೈನಿಲಿಕ್ಕೆ ನಮ್ಮ ಕಾಜಿ ಕಣಕಣ ಪನ್ಪುಂಡ ನಮ್ಮ ನರನಾಡಿಲು ನಲ್ಪ ಕರಿ ಬೊಕ್ಕ ಇತ್ತ ನಲ್ಪಲೆಜ್ಜಿ ಮುಪ್ಪೊಡ್ದು ಬೊಕ್ಕ ಸೈಡ್ ಬರ್ಪುಜಿ ದತ್ತ ಕೈ ವೈಪುನಿ ಕಾರು ವೈಪುನಿ ನರಂಬು ವೈಪುನ ಮಾತ ಶುರುವಾತುಂಡು. ನಮ್ಮ ಹಿರಿಯಕ್ಕಳು ಸನಾತನ ಆಯುರ್ವೇದ ತತ್ವಡು ನಮ್ಮ ಮೇಕಪಾಡುನ ನಮ್ಮ ಬಂಗಾರಪ್ಪು ಅತಂಡ ಅಕ್ಲ ದಾದ ಮುತ್ತೈದೇರ್ನಕ್ಲೆ ನಾ ಒಂಜಿ ಐನು ನಮಕ್ ವಸ್ತುಲೇನು ಕೊಡ್ತೇರ ಅವೇ ನಮ್ಮ ಬಾಡಿ ಬ್ಯಾಲೆನ್ಸ್ ಮನ್ಪು ನಮ್ಮ ಪಾಡುನ ಕಾಜಿ ಅಂಚಿಂಚಿ ಪಂದನಗ ನಮ್ಮ ರಕ್ತನಾಳಲು ಐಟಪ್ನ ರಕ್ತ ಸಂಚಾರ ಬಾರಿ ಶೀಘ್ರವಾದುಕೊಂಡು ನಮ್ಮ ಪಾಡುನ ಕಾರಂಗಿಲ್ಲ ಅತಂಡ ಕಾಜಿ ನಮ್ಮ ಬೊಳ್ಳಿದ ಪಾಡುನಾಂಡ ಅಲ್ಪ ನಮ್ಮ ಶಕ್ತಿ ಜಾಸ್ತಿ ವರ್ಧನೆ ಹಾಕೊಂಡು ಮೂಂಕುಡು ತೋಜಂದಿನಂಚಿನೊಂಜಿ ಮೂಂಕುತ್ತಿ ಬಾರಿ ಕಮ್ಮಿ ಇತ್ತದ ತೂತೆ ಮದಿಮೆ ಲಕ್ಕನಗ ಆಣನೆಲ್ಲಡಿ ಅನ್ನಂಚಿನ ಎರಡಲು ಉಪ್ಪಿರ ತಂಡ ಅಪ್ಪೆಲ್ಲ ಉಪ್ಪಿರು ಪೊಣ್ಣ ಕೊಂಚ ಮೂಂಕುತ್ತಿ ಗೊತ್ತಾಲೆ ಅಡೇನೆ ದೀಪುನಿ ಇಜಿನ ಬಾರಿ ಬಂಗೋಡು ಗೊತ್ತುನಿ ಪೊಣ್ಣನ ಮೂಂಕುತ್ತಿ ಎರಾಪುಜಿ ಮದಿಮೆದ ಮನದಾನಿ ಮೂಂಕತ್ತು ಶೂರ್ಪನ ಲೆಕ್ಕ ದೆಪ್ಪುನಿ ಹೌದೆತ್ತದ ಅಡೇನೆ ಒಂದು ಸ್ಟಿಕ್ಕರ್ ಫ್ಯಾಷನ್ ಲೆಟ್ ಇಟ್ ಬಿ ನಮಕ್ ಉಪ್ಪು ನಂಚಿನ ನಮಕ್ ಆ ಮೂಗುತ್ತಿ ಆವಾಡು ಪ್ರತಿ ಒಂಚಿಟ್ಲ ಶಬ್ದಗ್ರಹಣ ಕೆಬಿಕು ಪಾಡುನ ಕೆಬಿಯೋಲೆ ನೇಟ ಅಣ್ಣನಕ್ಕೆಲ್ಲ ಸಮಾನ್ಯರು ದುಂಬುದ ಕಾಲದ ಹಿರಿಯಕ್ಲೆಗ್ ಟಿಕ್ಕಿ ಪಾಡನ್ನ ಪನೊಂದಿತ್ತೇರು ಐಕ ವಿಶೇಷವಾಗಿ ನಂಚಿನಲ್ಲ ಒಂಜಿ ಸೈಂಟಿಫಿಕ್ ಆಯ್ನೊಂಡು ನಮನೆ ಪಾಡುಜ ನಮನೆ ಪಾಡುನಿ ಡ್ರೆಸ್ಸಿಂಗ್ ಮ್ಯಾಚಿಂಗ್ ಇಚ್ಚಿ ಕೆಂಪು ಕುಂಕುಮ ಅತನ ಕೆಂಪು ಸ್ಟಿಕ್ಕರ್ ಪಂಡೆಡ್ಡೇನೆ ಅಣ್ಣಲೊಪ್ಪಡು ಫ್ಯಾಷನ್ ದೊಟ್ಟಿಗೆ ನಮಲ ಪೋಡು ನಮ್ಮನೆ ಪಾಡು ನೀ ತೆಲ್ಯ ಇಂಚಿ ಪೊಂಜಿ ತ್ಯಾಗಂ ಸರ್ ನಂಚನೆ ಬೇತೆ ಬೇತೆ ಶಾಲೆಗೆ ಪೋನಾಗ ಬಾರಿ ಶೋಕದ ಕಾರ್ಯಕ್ರಮ ಅಪ್ಪೆ ಬಾರಿ ಪೊರ್ಲುಲ್ಲ ಕೆಲ್ಲಕನೆ ಬಾಲ್ಯದ ದಾಲ ತೋಜು ನೇಜಿ ಯಾನೆಂಚ ಬಾಲೆಡ ಪಂಡೆ ಬಾಬಾ ಇರ್ದಾದೆ ಶೋಕುಲ್ಲ ಒಂದು ಸ್ಟಿಕ್ಕರ್ ಎನ್ನ ಅಮ್ಮನೆ ಪಾಡು ನೀ ಈತಿ ಪಿಟ್ಟಿ ಒಕ್ಕ ಯಾನದಾಯ ಪಾಡೋಡು ಆಂಟಿ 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 ಪ್ರೀತ್ಸೆ ಆಂಟಿ ಅಂಡ್ ಅಂಕಲ್ಸ್ ಲೆಟ್ ಇಟ್ ಬಿ ಮಾಮೂಲ ಆಂಟಿ ಮಾತೆರ್ಲ ಆಂಟಿ ದಯಮಂತದು ಮುತ್ತೈದೇಲು ಅತಂಡ ಅಪ್ಪೆಲ್ಲು ಆ ಪ್ರಾಯದ ಬನ್ನಗ ಫ್ಯಾಷನ್ ಬೋರ್ಡು ನಮ್ಮ ಜೋಕ್ಲೆಗೆ ಕಾಜಿ ದೀಪುನಿಂದ ಆಂಡ ಅತಂಡ ಬೊಟ್ಟ ದೀಪುನ ಸಂಸ್ಕಾರನ ಜೋಕ್ಲೆಗೆ ಗೊತ್ತುಪ್ಪುಜಿ ಬೇತೆ ಧರ್ಮದ ಜೋಕುಲ್ಲ ಕ್ಲೊಟ್ಟುಗು ಶಾಲೆಗೆ ಬನ್ನಗ ಒಡನಾಡಿ ಅದುಪ್ಪುನಗ ಎಂಕ್ಲೆಲ್ಲ ಇಂಚೇನೆ ಧರ್ಮ ಕುಂಕುಮ ಪಾಡುನ ಒಚ್ಚು ನಂಚಿನ ಜೋಕ್ಲೆನು ತೂತ ಯಾನ ಕಡೆ ಬಂಡೆ ಗಂದ್ರ ಕಡೆ ಎರ ಪಂಡೆ ಇರ್ನ ಮಾತ ಅರಿಯೊಂದುಂಡು ಯಾ ಬಂಡೆ ನಿಂಚೇನೆ ಒಲ್ಲಾಂಡಲ್ಲ ನನ್ನ ವರಮಹಾಲಕ್ಷ್ಮಿಗೆ ಎಂಗ್ಳು ಮಾತ ಭದ್ರ ಕಾಳಿಲ್ಲ ಅಪ್ಪ ಅಂದ ಪನಗ ಮಾತ ಪೂಜುವಿರಿ ಯಾ ನಮ್ಮನೆ ಏಕೆ ಎಂಗ್ಳು ಅವಳು ಉಂಟು ಕಾಜಿ ಕೊಪ್ಪನಲ್ಲಿ ಪಂತನಿ ಅಂಚ ದುಪ್ಪುನಗ ಬಂದುಳೆ ಮಾತೃ ಸಂಗಮದಂಚಿನ ಅರ್ಥಪೂರ್ಣ ಕಾರ್ಯಕ್ರಮನ 16 ಜನ ಅಪ್ಪೆಲ್ಲೇನು ಕುಲ್ಲಾದ ನಮ್ಮ ಬಂಜಿದ ಬಡವುದ ಬಟ್ಟಲನು ಈ ಸಂಸ್ಥೆ ದಿಂಜಾವ ಒಂದಿಜ್ಜಿ ನಮ್ಮ ಜ್ಞಾನದ ಬಟ್ಟಲದ ಬಡವನು ದಿಂಜಾವನ ನಮ್ಮ ಜೋಕ್ಲೇನು ನಮ ಏನ್ ಚೌಪೋಲಿ ನಮ್ಮ ಏಪಲ ತ್ಯಾಗಮೈ ನಮಗೋಸ್ಕರ ಯೋಚನೆ ಮಂತಿನ ಅಪ್ಪೆಲ್ಲತ್ತು ಕಾಲಾಯ ತಸ್ಮೈ ನಮಃ ಪನಗ ಕಾಲಗು ತಕ್ಕ ಬನ್ನಗ ಎಕಡ ಅಕ್ಕ ಪಲ್ಲಕನೆ ಮೂಲೇರ್ಲ ಬಂಗಾರದ ಬಟ್ಟಲ್ಡು ಬೊಳ್ಳಿದ ಚಮಚೋಡತ್ತು ಮಾತಂಗ್ಲ ಆಪ್ತೆರೆಗೂ ಗೊತ್ತುಂಡು ವಾದಿಸೆಟ್ಟು ದಾದ ಗೊತ್ತುಂಡಲ್ಲ ಇತ್ತಿನಾತ ದಿನ ಮಾತ್ರ ಬದುಕ್ಯಾರೆ ಏಪ ಎಂಕ್ಲೆಗೆ ಸಮಸ್ಯೆನ ಎದುರಿಸಾವನ ಶಕ್ತಿ ಉಂಡು ನಮ್ಮ ಸತ್ಯ ಮಾರ್ಗಡು ನ್ಯಾಯ ಮಾರ್ಗಡು ಉಲ್ಲ ನಮ್ಮ ಕೈಗೆ ಪೋಡಾಯಿ ನಂಚಿನ ಮಾರ್ಗದರ್ಶಕರು ನಮ್ಮಡ ತಪ್ಪಾಣಂದಾಂಡ ಐನ ತಿದ್ದುದು ನಡಪು ನಂಚಿನ ಸಾದಿನ ನಾಡು ನಂಚಿನ ಗುರು ಪನ್ಪುನ ಕ್ಲಿತ್ತೇರಿಂದಾಂಡ ನಮ್ಮ ಬದುಕು ಬಂಗಾರ ಅಪ್ಪನು ಬಂದುಳೆ ಅಂಚ ದುಪ್ಪುನಗ ನಮ್ಮ ಮಾತ ಅಪ್ಪೆಲ್ಲ ಒಂಜಾಕ ದುಂಬುದ ಕಾಲುಡು ಯಾನ ಕರಿನ ವರ್ಷ ಪಂತೇನ ಹೆಜ್ಜ ಒಂಜಿ ದೂರದ ಊರುಡುಪ್ಪು ನಂಚಿನ ತುಳುನಾಡದ ಒಂದು ಕುಟುಂಬ ತನ್ನ ಉದ್ಯೋಗ ನಿಮಿತ್ತ ದೂರ ಪೋಪುಣಿಗೆ ಅಮ್ಮೆಗ ಕೋಲಾಗ ಪಿದಾಡ್ನಾಗ ಬಾಲೆ ಅಪ್ಪೆಡ ಪನ್ಪುಣಿಗೆ ಪೊಪ್ಪದ ಊರಿಗೂ ಕೋಲಾಗ ಪೋಪುನಿ ಫ್ರಿಜ್ ಇಡು ಕೋಲ ಹೆಜ್ಜ ಕೊಕ್ಕೊ ಕೋಲ ಅಂಚಿನ ಪರಿಸ್ಥಿತಿ ಆಧುನಿಕತೆದ ಸ್ಲೋಗಡ್ ಪಾಶ್ಚಾತ್ಯನು ಅತಂಡ ಇತ್ತದ ಸ್ಪೀಡ್ ಯುಗಟ್ಟು ಆಯ್ನಾತ್ ಜಂಗಮವಾಣಿ ಬಣ್ಣ ಗೊತ್ತುಂಡು ಕೈಟುಪ್ಪುನ ಮೊಬೈಲ್ ಟಿವಿಯೇ ಬಿಡ್ಚಿ ಎನ್ನೆಲ್ಲಡಿನ ಒಂದು ಅಕ್ಕ ಎತ್ತೀರಿ ಈ ಮೊಬೈಲ್ ಅರೆ ದಾಲ ಗೊತ್ತಿ ಜನ ಒಚ್ಚು ಇಡೀ ದಿನ ರೀಲ್ಸ್ ಒಚ್ಚಿದಿ ಎಲ್ಲವೂ ಮನ್ಪುಗಾವೆ ಎಲ್ಲವೊಂದು ಮನ್ಪುಗಾವೆ ಪಿರಾರಂಡ ಪನ್ಪುನಿ ಪೊಕ್ಕಡೆ ಇಲ್ಲಾಡುತ್ತೆ ಮಲ್ಲ ಟಿವಿ ಮಾತ ದೇಕು ಫುಲ್ ಎಂಬಿ ಪಂಡ ಜಾಲಿ ನಮಕ್ ಆತ್ಮೀಯತೆ ಬಂಧು ಬಳಗ ಅಪ್ಪೆ ಅಮ್ಮೆ ನಮಲಂಚೆನಿತೆ ಬತ್ತಿನಕಲ್ ಅಮ್ಮ ಮೊಬೈಲ್ ದಿದ್ದು ಬೋಲೆ ಬಕ್ಕ ಒನಸ್ಗನಗ ಆಂಟಿಡ ಒಂಜಿ ಕಾಲ್ ಕೊರ್ಲೆ ಬರ್ಪೆಯ
ದಯಮಂತದ ಇಂಚಿನ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಲು ಮನ್ಪುನಂಚಿನ ಈ ಮಾತೃ ಸಂಗಮಪ್ಪು ಧಾರ್ಮಿಕ ಚಿಂತನ ಕಾರ್ಯಕ್ರಮಕ್ಕೆ ನಿಖಲ್ ಮಾತ್ರ ತಪ್ಪೆಲ್ಲ ದುಂಬುದ ದಿನೊಟ್ಟು ನಾನು ಓಲು ಪೋನಗಲ ಪನ್ಪುನಿ ನಿಖಲ ಜೋಕ್ಲೇನೆ ನಿಖಲನ ಸಂಸಾರಡು ಮನಿ ಪಂದ ಈ ಪೊರ್ತುಡಿ ಏರೆಗು ವಾ ಬೇಲೆಲೆಜ್ಜಿ ವಾ ಗೊಬ್ಬರ ತುಂಬೆರಲೆಜ್ಜಿ ವಾ ಒಂಜಿ PhD ಮನ್ಪೆರಲೆಜ್ಜಿ ಮಂತಿತ್ತೆರ್ನಲ್ಲ ಮೊಬೈಲ್ ಒಚ್ಚಿನ ಕೆಲಸದ ಕ್ಲೆಪ್ಪುನಿ ದಯಮಂತದ ಲೊತ್ತೊಂದು ಬಲೆ ಒಂಜಾತ ಮುಲ್ಪ ಸಂಘಟಕರಿಗೆ ಬಾರಿ ಬಂಗುಡು ಬೇತೆ ಬೇತೆ ಕ್ಷೇತ್ರದ ಕ್ಲೆನೆಲೆ ಬಿಡಾದು ನಮಕ್ ಜ್ಞಾನದ ಬಟ್ಟಲ ಜಿಂಜಾವನ್ನ ಈ ಕೆಲಸವನ್ನು ಮಲ್ಪನಗ ನಮ್ಮ ಮಾತ ಸೇರಿದ ನಮ್ಮ ಹಿಂದೂ ಸನಾತನ ಧರ್ಮನು ಒರಿಪಾಗ ನಮ್ಮ ಇಲ್ಲನು ಒರಿಪಾಗ ದುಂಬುದ ದಿನೊಟ್ಟು ನಮ್ಮ ಜೋಕ್ಲೆನ ಸಂಸ್ಕಾರ ಸಂಸ್ಕೃತಿದ ಒಟ್ಟುಗು ಈ ಸಮಾಜಗೊಂಜಿ ಮಲ್ಲ ಕೊಡುಗೆಯಾದ ಅಕ್ಲೇನು ಬುಳೆಪಾಗ ಪನ್ನೊಂದು ಒಂಜಿ ಎಲ್ಲಿಯ ಪದಾರ್ಥ ಅಧ್ಯಕ್ಷರು ಇಲ್ಲ ನಂಗೆ ಟೈಮ್ ಉಡುಲ್ಲ ಜಾಗಂ ಸರ್ ಪನಗೆ ಇನಿಯಾನ ಅತಿಥಿ ಯಾನ ಚಪ್ಪನಾಗ ಸಮಯದ ನೇಟುಪ್ಪಡು ನಿಕ್ಲ ಎನ್ನೊಟ್ಟಿಗೆ ಒಂಜಿ ಪದ ಪಂಡದು ಈ ಒಂಜಿ ವೇದಿಕೆ ಹಿಡಿದು ಯಾನ ಆಗತ್ತೋನು ಪನ್ಪಗತ್ತೆ ಶುರುಮನ್ ಬಗತ್ತೆ ಇಟ್ಟ ಹೆಜ್ಜೆ ಮುಂದಾಕ ತೆಗೆಯ ಬ್ಯಾಡ ಹಿಂದಾಕ ದಾಲಕೇನು ಜಿ ಅಪ್ಪೆಲ್ಲನ ಜೋರು ಇಲ್ಲಡು ಭಯಂಕರ ಜೋರಿಗೆ ನಿಕ್ಲ ಇಟ್ಟ ಹೆಜ್ಜೆ ಮುಂದಾಕ ತೆಗೆಯ ಬ್ಯಾಡ ಹಿಂದಾಕ ನಿನ್ನ ಮನದ ನಾಯಕಿ ನೀನೆ ನಿನ್ನ ಬದುಕಿಗೆ ಸ್ಫೂರ್ತಿಯು ನೀನೆ ನಿನ್ನ ನಾಳುವ ದೊರೆಯು ನೀನೆ ನಿನ್ನ ಬದುಕಿನ ಶಕ್ತಿಯು ನೀನೆ ಇಟ್ಟ ಹೆಜ್ಜೆ ಮುಂದಾಕ ತೆಗೆಯ ಬ್ಯಾಡ ಹಿಂದಾಕ ಇಟ್ಟ ಹೆಜ್ಜೆ ಮುಂದಾಕ ತೆಗೆಯ ಬೇಡ ಹಿಂದಾಕ. ಬಂದುಳೆ ಅಪ್ಪೆ ಪಣ್ಣಂದಂಡ ನಾರಿ ಶಕ್ತಿ ಸರ್ವಶಕ್ತಿ ಅಂಚಿನ ಮಾತ ಅಪ್ಪೆ ಮನಸ್ಸದ ಅಪ್ಪೆಲ್ಲೆಗೆ ಮಾತ ಅಣ್ಣನ ಕ್ಲೆಗ್ಲ ತರೆ ತಗ್ಗಾದು ಬಿರಿ ಬಗ್ಗಾದು ಸೊಲ್ಮೆ ಸಂದಾಯತ ಮಲ್ತೊಂದು ಪ್ರತಿ ವರ್ಷ ಕೊರ್ಪುನ ನಿಗಲ್ನ ಮೋಕೆಗೆ ನನವರ ಸೊಲ್ಮೆ ಸಂದಾಯತ ಮಲ್ತೊಂದು ಪಾತೆರೆಗೆ ಮುಗಿತಲದ ಚುಕ್ಕಿ ಸರ್ವೇ ಜನ ಸುಖಿನೋ ಭವಂತು. ಇದೀಗ ಇನ್ನೋರ್ವ ಅತಿಥಿಗಳಾದಂತಹ ಶ್ರೀಮತಿ ಚಂದ್ರಿಕಾ ರೈ, ಅಧ್ಯಕ್ಷರು ಮಹಿಳಾ ಕಾಂಗ್ರೆಸ್ ಉಳ್ಳಾಲ ಬ್ಲಾಕ್, ಇವರು ಹಿತನುಡಿಗಳನ್ನು ಆಡಬೇಕು ಅಂತ ಹೇಳಿ. ಇನಿ ಅಪ್ಪೆಲ್ಲ ಒಂಜಿ ಬಾರಿ ಪೂರ್ವದ ಕಾರ್ಯಕ್ರಮ ಮಾಡ್ತಿದ್ದಾರೆ ಮಸ್ತ್ ಖುಷಿ ಅಂಡ್ ದಯಪಂಡ ಆರ್ ಪಲ್ಲೆಕ ಇನಿ ವೇದಿಕೆಡು ಮಾತರ್ಲ ಅಪ್ಪೆಲ್ಲು ಕುಲ್ಲರ ತಿಕ್ಕುನು ಬಾರಿ ಕಮ್ಮಿ ಅಂಡ ಇನಿತ ಈ ಕಾರ್ಯಕ್ರಮಗಳು 16 ಜನ ಅಪ್ಪೆಲ್ಲಿನ ಕುಲ್ಲಾದು ಬಾರಿ ಪೂರ್ವದ ಒಂಜಿ ಕಾರ್ಯಕ್ರಮ ಮಲ್ದರು ಐಕಾತ್ರ ಈ ಕಾರ್ಯಕ್ರಮದ ಸಂಘಟನೆ ಮಲ್ದಿನಂಚಿನ ಸಂಘಟಕರಿಗೆ ಎನ್ನ ಹೃದಯದಿಂಚಿನ ಸೊಲ್ಮೆನು ಕೊರೊಂದುಲ್ಲೆ. ಅಯ್ಯಪ್ಪ ಸ್ವಾಮಿನ ವಿಷಯ ಪಂಡ ಯಾನು ಮಸ್ತ್ ಎಲ್ಲೇ ಉಪ್ಪನಾಗ ಹೆಂಗೆ ಅಯ್ಯಪ್ಪ ಸ್ವಾಮಿ ಪಂಡ ಏರೊಂದು ಗೊತ್ತಿಚ್ಚಿ ಒಂಜಿ 2ನೇ 3ನೇ ಕ್ಲಾಸ್ ಉಪ್ಪನಾಗ ಏನೊಂದು ಫ್ರೆಂಡ್ ಮಾಲೆ ಪಾಡ್ತೇರು ಆರು ಪಂಡ ದಿಂಚಿಂಚ ಅಯ್ಯಪ್ಪ ಸ್ವಾಮಿ ಹೆಂಗಪ್ಪಗ ಅಯ್ಯಪ್ಪ ಸ್ವಾಮಿ ಏರೊಂದೇ ಗೊತ್ತಿಚ್ಚಿ. ಆ ಸಂದರ್ಭಗಳು ಹೆಂಗೆಲ್ಲ ಕೋಟೆಕಾರ ಮುಟ್ಟಾಪಡು ಕೋಟೆಕಾಡು ಅಯ್ಯಪ್ಪ ಸ್ವಾಮಿನ ದೇವಸ್ಥಾನ ಇತ್ತಂಡು ಅಲ್ಪ ಲೆತೊಂದು ಪೋಂದಿತ್ತೇರಿ ಆ ಸಂದರ್ಭಗಳು ಹೆಂಗೆ ನಾನು ಇನಿಕ್ಲ ಅಯ್ಯಪ್ಪ ಸ್ವಾಮಿ ತುನ್ನಾಗ ಹೆಂಗೆ ನೆನಪಾಪುನ ಆಯನ್ನ ಬಾಲ್ಯ ಆ ಅಲ್ಪ ಉಪ್ಪು ನಂಚಿನ ಇತ್ತೆ ಉಪ್ಪು ನಂಚಿನ ದೇವೇರಿನ ಯಾನೊಂದು ಶಾಲೆಡ್ ಉಪ್ಪುನಾಗ ಕನದಿನ ಅವಲ ತಂತ್ರದಾನ ಇಲ್ಲಡ್ದು ಅಯ್ಯಪ್ಪ ಸ್ವಾಮಿನ ಗುಡಿಗೆ ಕನತೀನಿ ಅಂಡ ಆ ದೇವೇರಿನ ತೂನಾಗ ಎನ್ನ ಬಾಲ್ಯ ಹೆಂಗೆ ನೆನಪಾಪ ಇನಿ ಇಡೇ ಬತ್ತನ ಬಗ್ಗೆ ಹೆಂಗೆ ಏನುಂಡು ಅಯ್ಯಪ್ಪ ಸ್ವಾಮಿಗಳ ಹೆಂಗೆಲ್ಲ ದಾದನ ಒಂಜಿ ಕಲೆಕ್ಷನ್ ಉಪ್ಪುಡುಂದು ದಾಯಪಂಡ ತ್ಯಾಗಂ ಸರ್ ಲೆತ್ತೇರು ಯಾನ ತತ್ತದು ಇಡೇ ಬತ್ತ ಕ್ಯಾಂಪ್ ಹೋಯಿನ್ ದೇರ್ಲಕಟ್ಟೆ ಹೋದಲ್ಪ ಕುಲ್ಯ ಒಂತೆ ಕೊಡ್ತು ಆತನಾಗ ಹೆಂಗೆ ಒಳ್ಳ ಪ್ರೋಗ್ರಾಮ್ ಅಲ್ಪನ ತೂಯಿಚ್ಚಿ ಐದು ಪಕ್ಕ ಇನ್ವಿಟೇಷನ್ ತೂಯಿನಿ ಪಿರ ನಾಡ್ದು ತೂನಗ ಮುಲ್ಪದ ಹೋದರಿ ಐದು ಪಕ್ಕ ಪಿರ ಯಾನು ರಿಟರ್ನ್ ಬರ್ತೀನಿ ಅಂಚತ್ರ ಇನಿ ರಡ್ಡ ಅಯ್ಯಪ್ಪನ ತೂಪಿನಂಚಿನ ಯೋಗ್ಯತೆ ಎಂಕ್ ದೇವರೇ ಎತ್ತಾದಿ ಯಾನ ಈತೆ ಪನ್ಪನೆ ಆರು ಪಲ್ಲೆಕ ನಮ್ಮ ಅಪ್ಪೆಲ್ಲು ನಮ್ಮ ಜೋಕ್ಲೇನ ಇಂಚಿನ ಕಾರ್ಯಕ್ರಮಕ್ಕೆ ತೊಂಬರುಡು ದಾಯಪಂಡ ಅಕ್ಕಲು ಸಂಸ್ಕೃತಿ ಕಲ್ಪಡೊಂದಾಂಡ ಇಂಚಿನ ಕಾರ್ಯಕ್ರಮಕ್ಕೆ ಬರುಡು ಇನಿ ದುಮ್ಮು ನಮ್ಮ ಇಲ್ಲಡ ಭಜನೆ ಬಂತೊಂದಿತ್ತ ಇನಿ ಭಜನೆ ಜಾಂಡ ಇನಿ ಮಸ್ತ್ ಖುಷಿತ ವಿಷಯ ದಾದ ಪಂಡ ಪ್ರತಿಯೊಂದು ಕ್ಷೇತ್ರಡು ಓಲು ಪಂಡಲ ಭಜನೆ ಸಂಧ್ಯಾ ಭಜನೆ ಉಪ್ಪಡು ಅಥವಾ ಒವೇ ರೀತಿಯ ಭಜನೆ ನೀ ನಮ್ಮ ಮಸ್ತ್ ಮಲ್ತೊಂದುಲ್ಲ ಐಕು ಬೋಡಾದ ಮಸ್ತ್ ಜನ ಅಪ್ಪೆಲ್ಲು ಉಪ್ಪಡು ಜವನಿರು ಉಪ್ಪಡು ಮಾತ ಒಟ್ಟಾದ ಸೇರ್ದ ಭಜನೆ ಮನ್ಪೆರು ಒಂದು ನಮ್ಮ ಒಂಜಿ ಹಿಂದೂ ಧರ್ಮಗೂ ಸೇರಿನಂಚಿನ ಒಂಜಿ ಮಲ್ಲ ಖುಷಿತ ವಿಷಯ ಪಂದ್ರ ಯಾನ್ ಇಷ್ಟಪಡ್ಪೆ ಅವಳ ಇನಿ ಕೆಲವು ಕಡೆ
ಕುಣಿತ ಭಜನೆ ಒಂದು ಬಾರಿ ಖುಷಿ ಆಗ್ಬಿಡ್ತು ನಾಗ ಅಂಚಾದ್ರ ಇಂಚಿನ ಧಾರ್ಮಿಕ ಕ್ಷೇತ್ರಡು ನಮಾತ್ ಎಡ್ಡ ಕೆಲಸಲು ಮಲ್ಪುನಂಚಿನ ತಾಕತ್ತಿನ ಆ ದೇವರ ನಮಕ್ ಕೊರಡು ಆಯ್ತೊಟ್ಟಿಗೆ ಇನಿ ಮಸ್ತ್ ಜನ ಕನ್ಯಸ್ವಾಮಿ ನಕುಲು ಪೇರು ಅಕ್ಕುಲ ಅಂದ್ರೆ ಬೇತೆ ಸ್ವಾಮಿ ನಕುಲು ಅಕ್ಕುಲು ಪೂರ ಅಕ್ಕಲ ಮನಸ್ಸದ ಆಸೆನೆ ಈಡೇರಿಸೋಡು ಪಡೆದು ಮಾಲೆ ಪಾಡ್ದುಪ್ಪೇರು ಅಂಚಿನ ಅಕ್ಕಲ ಪೂರ ಆ ಸ್ವಾಮಿ ಯಾನ್ ಇತೇಕೇನು ಆ ಪದ್ನೆನ್ಮ ಹುಟ್ಟದ ಮಿತ್ತು ಕುಲ್ದಿನಂಚಿನ ಶಬರಿಮಲೆದ ಅಯ್ಯಪ್ಪೆ ಅಕ್ಕಲ ದಾದ ಆಸೆ ಆಕಾಂಕ್ಷೆ ಉಂಡು ಅವನ ಪೂರ ನಡಪಾದು ಕೊರಡು ಪಂಡು ಪನ್ನೊಂದು ಎನ್ನ ರಡ್ಡ ಪಾತೆರೆಗೂ ಚುಕ್ಕೆ ದೀಪೆ. ಉತ್ತಮವಾಗಿ ಹಿತನುಡಿಗಳನ್ನು ನೀಡಿರುವ ಶ್ರೀಮತಿ ಚಂದ್ರಿಕಾ ರಾಯ ಇವರಿಗೆ ಅಭಿನಂದನೆಗಳು. ಇದೀಗ ಶ್ರೀಮತಿ ವಿಜಯ ಕೃಷ್ಣಪ್ಪ ಮಾಜಿ ಅಧ್ಯಕ್ಷರು ಬೆಳ್ಮ ಗ್ರಾಮ ಪಂಚಾಯತ್ ಇವರು ಸಭೆಯನ್ನು ಉದ್ದೇಶಿಸಿ 2 ಮಾತುಗಳನ್ನು ಆಡಬೇಕು. ನಮ್ಮ ಮೂಲುತ್ತಿನ ಪರಿಯರ ದೇವರಿಗಳ ಪೂರ ದೇವರೇ ಕೈಮಗ್ಗಿ ಒಂದು ಅಂಚನೆ ಮಾತ ಧನಲಕ್ಷ್ಮಿ ಅಕ್ಕಲ ಪಂಡದು ಸಾಧಾರಣ ಮುಗೀತೇರೆಂಗ್ಲಿಗೆ ಮಮ ತಕ್ಕಲ ಅಂಚ ನಮ್ಮ ಒಂಜಿ ಅಪ್ಪೆಲ್ಲೆನ ಒಂಜಿ ಈತ ಜನ ಅಪ್ಪೆಲ್ಲೆನ ಒಂಜಿ ನಮ್ಮ ಸ್ಟೇಜ್ ಇರುತ್ತುಲ್ಲವದ ಬಂಡ ಶುರು ಅಕ್ಲಿಗ್ಲ ಒಂಜಿ ನಮ್ಮ ಅಯ್ಯಪ್ಪ ಸ್ವಾಮಿ ಮಾತು ಸದಸ್ಯರಿಗ್ಲ ಅಧ್ಯಕ್ಷರಿಗ್ಲ ಉಪಾಧ್ಯಕ್ಷರಿಗ್ಲ ಪೂರರಿಗ್ಲ ವಂದನೆ ಕೊರೊಂದು ಅಂಚನೆ ನಮ್ಮ ಇನಿ ಜೋಕ್ಲೆಗ್ ಈ ಭಜನೆ ಪನ್ಪಿನ ಒಂಜಿ ಸಂಕೇತ ಆ ಸಂಕೇತ ನಂಗೆ ಒಂಜಿ ಭಜನೆನೂ ಉಂಡು ಇಲ್ಲಡ ಯಾನ್ ಪನ್ಪಿನಿ ಇಲ್ಲಡ ನಮ್ಮ ಒಂಜಿ ಭಜನೆ ಮಲ್ತ ಒಂದಿತ್ತಂಡ ನಮ್ಮ ಜೋಕ್ಲಿಗ್ಲ ಮಸ್ತ್ ಎಡ್ಡೆ ತೋಜುಂಡು ಜೋಕ್ಲಿ ಯಾನ್ ನಮ್ಮ ಇಲ್ಲಾಡಿ ಯಾಲ್ನ ಒಂಜಿ ಭಜನೆ ಮಲ್ತೊಂದು ದಿನಾಲ ಚೂರು ಅಪ್ಪಗೆ ಎಂಗ್ಲೊಂಜಿ ಎಲ್ಯ ಬಾಲ ಉಣ್ಲೇರು ಎಲ್ಯ ಬಂಡ ಈತ ಒಂಜಿ ಐದು ತಿಂಗಳು ಬಾಲನಾಗ ನೆರೆಗೆ ಭಜನೆ ಮಲ್ಪನಾಗ ಐತ ಸ್ವರಕ್ಕೆ ನಗರೆ ಭಾರಿ ಖುಷಿ ಹಾಕೊಂಡು ಇಲ್ಲಾಡ ಮಕ್ಕೊಂದು ಐದು ಮಲ್ಲ ಬಾಲೆಲ್ಲ ದೊಡ್ಡ ಎನ್ನ ಕೈತಲು ಭಜನೆ ಮಲ್ಪನ ಬರ್ಪೇರು ಬಾಲೆ ಅಂಜಿತು 9 ತಿಂಗಳದ ಬಾಲೆ ಆಂಡ ಯಾನ ದೇವರಿಗೆ ಪೂಜೆ ಮಲ್ಪನಾಗಲ್ಲ ಆಯ್ತ ಸ್ವರ ಆರೆ ಬಿಟ್ವೇರು ಹಿಂದಿನ ಜಾಗಂಟೆ ಡೈನ್ ಡೈನ್ ಡೈ ಪನ್ಪಿನ ಆ ಸ್ವರ ಬರ್ತೀನಿ ಆರೆಗೆ ಫಸ್ಟ್ ದ ಸ್ವರನೇ ಡೈನ್ ಡೈನ್ ವೈದಿನ ಬಾಲೆ ಇತ್ತಾರೆ 9 ತಿಂಗಳು ಆ ಒಂದು ಅಂಚ ನಮ್ಮ ಇಲ್ಲಡ ನಮ್ಮ ಭಜನೆ ಮಲ್ತಂಡ ಬಾರಿ ಎಡ್ಡೆ ಅಂದ ಯಾನ್ ನಮ್ಮ ಅಮ್ಮನ ಕ್ಲೇಡಲ್ಲ ಎನ್ನ ಮೆಗ್ದಿನ ಕ್ಲೇಡಲ್ಲ ವೇದಿಕೆ ರೀತಿನ ಅಕ್ಕನ ಕ್ಲೇನ್ ಯಾನ್ ಮರ ವೇದಿಕೆ ರೀತಿನ ಮಾತ ಅಕ್ಕನ ಕ್ಲ ಎನ್ನ ಮೆಗ್ದಿನ ಕ್ಲ ಪೂರ ಅಕ್ಲೇಡಲ್ಲ ಪನ್ನೊಂದು ಅಂಚ ನಮ್ಮ ಇತ್ತೆ ಮಸ್ತ್ ಜೋಕ್ಲಿಗೆ ಬಂದ ಮೊಬೈಲ್ ನಮ್ಮ ಮೊಬೈಲ್ ಆಯ್ನ ಆತು ಕಮ್ಮಿ ಮಲ್ಪೋಡು ನಮ್ಮ ಇಲ್ಲಡ ಇತ್ತು ನಮ್ಮ ಧಾರಾವಾಹಿ ತೂಪೇರು ಧಾರಾವಾಹಿದ ಭಗತ ನಮ್ಮ 1 ಗಂಟೆನ 1.5 ಗಂಟೆನ ಭಜನದ ಒಂದು ಪೊರ್ತುಕೊಂಡು ಆ ಜೋಕ್ಲಿ ಎಲ್ಲ ನಮ್ಮೊಟ್ಟಿಗೆ ಆ ಭಜನದ ಒಂದು ಸ್ವರ ಜೋಕ್ಲಿಗೆ ಎಡ್ಡೆ ಹಾಕೊಂಡು ಎನ್ನ ಯಾನ್ ಅಮ್ಮನ ಕ್ಲೇಡಲ್ಲ ಅಕ್ಕನ ಕ್ಲೇಡಲ್ಲ ಪನ್ನೊಂದು ನಮ್ಮ ಧಾರಾವಾಹಿ ದುಂಬುದ ಕಾಲಡ ನಂಗೆ ಒಂಜಿ ಅಪ್ಪೆ ಇಲ್ಲಾರ್ದು ಒಂಜಿ ಮೆಗ್ದಿನ ಇಲ್ಲಡೆನ ಏರ್ನ ಒಂಜಿ ಸಂಬಂಧದ ಇಲ್ಲಡೆ ಪೋದಿತ್ತ ಇತ್ತೆಯ ಸಂಬಂಧದ ಬರಿಯರ ನಮ್ಮ ಒಂಜಿ ಕುಲ್ಲರಲ್ಲಿ ಎತ್ತಂಡ ಇಜ್ಜಪ್ಪ ಎಂಕ್ಲಿಗೆ ಧಾರಾವಾಹಿ ಉಂಡು ಎಲ್ಲದ ಧಾರಾವಾಹಿ ಕಟ್ಟಾಪುಡು ಆ ಧಾರಾವಾಹಿ ಹಿಡ್ದು ನಮ್ಮ ಒಂದು ಟಿವಿ ಹಿಡ್ದು ನಮ್ಮ ದಿನಾಲ ಆ ಪೊರ್ತುಗು ನಮ್ಮ ಭಜನೆ ಮಲ್ತಂಡ ಆ ದೇವೇರ್ನ ಒಂದು ಸ್ವರಣೆ ಮಲ್ತಂಡ ನಂಗೆ ಆ ದೇವೇರ್ ನಂಗೆ ಆ ಧಾರಾವಾಹಿನೇ ದೂರ ಕೊರ್ಪೇರು ಧಾರಾವಾಹಿ ಉಪ್ಪು ನಮ್ಮ ಇಲ್ಲದನೇ ಸ್ಟೋರಿ ಆತೆ ಆ ಸ್ಟೋರಿ ಅಪ್ಪೆ ಮರ್ಮಲೆನಿ ಎಂಚತ್ತು ಕೊಡು ಮರ್ಮಲ ಮಾಮಿ ಎಂಚ ಮಲ್ಪೋಡು ಪನ್ಪಿನ ನಮ್ಮ ಮಾಮಿ ಪನ್ಪಿನ ನಮ್ಮ ಮಾಮಿ ಮರ್ಮಲ್ ನಮ್ಮ ಇಲ್ಲಡೆ ಬರ್ಪೇರು ಆ ಮರ್ಮಲೆ ನಮ್ಮ ಎಂಚತ್ತು ಓಡು ಬಂಡ ನಮ್ಮ ಇಲ್ಲದ ಮಗಲ್ಲಗನೆ ಎತ್ತುಕೊಂಡು ನಮ್ಮಲೊಂಜಿ ಮಗಲೆ ನಮ್ಮ ಮಗಲೇನು ಮಾಮಿ ಇಲ್ಲಡೆ ಕಡಪುರ್ನಾಗ ಅಕುಲೆಗೆ ಏತು ಬೇನೆ ಹಾಕೊಂಡು ನಮ್ಮ ಒಂಜಿದ ಆಲ ಹಿಂಸೆ ಕೊರ್ನ ಎನ್ನೆಲ್ಲಡ್ಲೊಂಜಿ ಬಾಲೆ ಉಳ್ಳೇರು ಮರ್ಮಲ್ ಯಾನ್ ಮರ್ಮಲ್ ಬಂದವೆನ್ನು ಇತ್ತು 1 ವರ್ಷ ಮದ್ಮೆ ಆದ ಅಂಡ ಮರ್ಮಲ್ ಪನ್ಪಿನ ಭಾವನಡಿ ಆಗಿದ್ದು ಆರ್ಲಂಚನೆ ಎನ್ನ ಮರ್ಮಲ್ಲ ಎನ್ನ ಅಮ್ಮ ಪನ್ಪಿನ ಒಂಜಿ ಭಾವನೆ ಅಮ್ಮ ಅಂತ ಪನ್ಪು ಒಂಜಿ ದಿನಕ್ಕೊಂಜಿ ಅಮ್ಮ ಅಂದ್ರೆ ನೂರು ಸರಿ ಲೆಪ್ಪೇರ ಅಲ್ಲ ಬಾರ ಎನ್ನ ಮಗನ ಬುಡೆ ಅಂಚ ನಮ್ಮ ಅಪ್ಪೆಲ್ಲು ಪನ್ಪಿನ ಒಂಜಿ ಪ್ರೀತಿ ನಮ್ಮ ಅಪ್ಪೆ ಪನ್ಪಿನ ಒಂಜಿ ಭಾವನೆ ಪಂಡ ನಮ್ಮೆಲ್ಲಡೆ ಬತ್ತಿನ ಮರ್ಮಲೆಗ್ಲ ಮಗಲೆಗ್ಲ ನಮ್ಮ ಒಂದೇ ರೀತಿ ತೂವೋಡು ಅಂಚ ಯಾನ್ ಪಂಡಿನ ತಪ್ಪುನಿ ಯಾವಂದದೆ ಅಂಚ ನಮ್ಮ ಒಂಜಿ ಜೋಕ್ಲೇನು ಸಂಸ್ಕೃತಿ ಕಲ್ಪನಾಗನೆ ಒಂಜಿ ಮಕ್ಕ ಜೋಕ್ಲ ಆಡಾವಡು ಪೊನ್ನಾವಡು ನಮ್ಮ ಇಲ್ಲದೊಂಜಿ ಆನ್ ಬಾಲೆ ನಮ್ಮ ಆನ್ ಬಾಲೆ ಬಂದು ನಮ್ಮ ಇನ್ ಮಿತ್ತದಿಯರ್ಲ ಬಲ್ಲೆ ಪೊಣ್ಣು ಬಾಲೆ ಬಂದ ಇನ್ ತಿತ್ತದಿಯರ್ಲ ಬಲ್ಲೆ ಪೊಣ್ಣು ಬಾಲೆ ಬಂದ್ಬಿನ ನಂಗೆ ಒಂಜ ಇಲ್ಲಿಗೆ ಲಕ್ಷ್ಮಿ ಇತ್ತಿಲಕನೆ ಆ ಪೊಣ್ಣು ಬಾಲೆ ಇತ್ತಿನಿಡು ನಮ್ಮ ಒಂಜಿ ಪೂರ ಅಪ್ಪೆಲೆ ಒಂಜಿ ಹುಷಾರಿಜಿಂದಾಂಡ ನಮ್ಮ ಆ ಪೊಣ್ಣು ಬಾಲೆ ಬರ್ ಅಮ್ಮಗು ತೀರು ಇಜ್ಜಿ ಪೂರ ಬೇಲೆ ಮಲ್ಪುನು ಆ ಪೊಣ್ಣು ಬಾಲೇನೆ ಆಂಜೋಕುಲ್ಲ ಆಗ್ತಂದಿಜ್ಜ ಆಂಜೋಕುಲ್ಲ ಮಲ್ಪೇರೆ ನಮಗೆಲ್ಲ
ಕಲ್ತದ್ದು ಮಲ್ಲ ಬೇಲೆಡು ಉಳ್ಳೇರು ಕಾಣಲಾಗ್ತದೆ ಆರ್ಲ ಎಂಕ್ಲಿಗೆ ಸಹಾಯ ಮಲ್ಪೆರ ಬರ್ಪೇರು ಬಾಲೆ ಆಯ್ ಆಜಿ ತಿಂಗಳು ದೂರ ಒಪ್ಪುನು ಆಜಿ ತಿಂಗಳು ಇಲ್ಲ ಅಡುಪ್ಪೇರು ಅಜ್ಜ ಆಯ್ಲ ಬೊಡೆದೇ ಮಲ್ಪೊಡು ಅಮ್ಮನೇ ಮಲ್ಪೊಡೊಂದು ಇದ್ದೆ ಅಂಡ ಎಂಕುಲೊಂಜಿ ಬೇಗ ಲಾಕದು ಪೂರ ತಯಾರು ಮಲ್ಪ ಕಾಣ ರಾತ್ರಿ ನಮ್ಮ ಮರ್ಮಲಲ್ಲು ಕೇನುವೇರು ಅಮ್ಮ ಎಲ್ಲ ಕಾಣೆಗೆ ದಾದ ಅದೇ ಕೇನು ಜೇರೆ ನಮ್ಮ ಅದು ಕಾಣೆಗೆ ನಮ್ಮ ದಾದ ಅಂದ ಕೇನು ನೇರಡ ನಮ್ಮ ಅಪ್ಪೆಲ್ಲಡನೆ ತೆಗೇನು ಅಂಚ ನಮ್ಮ ಒಂಜಿ ಖುಷಿತ ಏನೀದ ಒಂಜಿ ನಮ್ಮ ಒಂಜಿ ಅಪ್ಪೆಲ್ಲೆಗೆ ಒಂಜಿ ನುದಿದ್ದೀನ ನಮ್ಮ ಒಂಜಿ ಕಾರ್ಯಕ್ರಮ ದಿದ್ದಿನ ಬಾರಿ ಒಂಜಿ ಖುಷಿತ ಪಾತೆರ ನಂಗೆ ಒಂಜಿ ಅಪ್ಪೆಲ್ಲಿ ಭಜನೆ ಎಲ್ಲ ಅಂಚನೆ ಪ್ರತಿ ಒಂಜಿ ನಮ್ಮ ಇಲ್ಲಡ ಬಾರಿ ಪೊರ್ಲುಡು ಇತ್ತಂಡ ಐತಾತು ಪೊರ್ಲು ಎರ್ಲೆಜ್ಜಿ ನಮ್ಮ ಒಂಜಿ ಮರ್ಮಲ್ ಮಾಮಿ ಮರ್ಮಲ್ಲಿಗೆ ನಮ್ಮ ಜೋರು ಮಲ್ದ ನಾ ಮಗೆ ಪಂಡ ಅಪ್ಪೆ ಒಂಜಿ ಎನ್ನ ಅಮ್ಮ ಒಂಜಿ ಏತು ಜೋರು ಮಲ್ಪುನಿಯ ಯಾನು ಮೂಲಿ ಎಂಚ ಕುಲ್ಲುನಿಯ ಕೆಲವೇ ರಂಚೆನೆ ಉಪ್ಪುವೇರು ಒಂಜಿ ಇಲ್ಲಡು ಅಪ್ಪೆ ಪನ್ಪಿನ ಮಾಮಿ ಪನ್ಪಿನ ಅಪ್ಪೇನೆ ಮರ್ಮಲ್ ಪನ್ಪಿನ ಮಗಲೇನ ಕೆಲವರಿಗೆ ಅವು ಭಾವನೆ ಉಪ್ಪೆರ ಬಲ್ಲಿ ನಮ್ಮ ಇಲ್ಲಡೆ ಬರ್ತಿಬೇಕ ನಮ್ಮ ಮಗಳು ಬಂದು ನಮ್ಮ ತೂಯಂಡ ನಂಗೆ ಕೈತ ದೇವೇರು ನಂಗೆ ಕಾಸೇನು ನಮ್ಮ ಒಂದು ಎಡ್ಡೆ ಬರ್ಬೇರೆ ಕಡೆ ಸವಸ್ಸಿನಕ್ಕ ಬಂದ್ಬೇರೆ ಯಾನ್ ಪಾಡಲಕ್ಕುವೆ ವಿಜಯ ಯಾನ್ ರಾತ್ರಿ ಮುಟ್ಟವ 11 ಗಂಟೆ ಮುಟ್ಟವಿಲ್ಲ ಎಂಕುಲ್ಲ ಯಾನ್ ಲಂಚನೆ ಯಾನ್ ಒಂಚೂರು ಮರ್ತು ಬರ್ಪೆ ಯಾನ್ ನಾಟಿ ಒಯ್ದೇರಿ ಮುರಾಣಿ ಇನ್ನಿಲ್ಲ ಕೋಡೆ ಒಂಜಿ ಬಾಲೆಗೆ ಇರತ್ತ ಬಾಲೆ ಒಂಜಿ ಇಡೀ ಹೆಚ್ಚ ಕಜಿಪುಲ ವಯರ್ ಆರು ಬಾಲೆ ವಯರ್ ಒಯ್ತೇರಿಗೆ ಅವೇ ಜೋಕ್ಲ ಬಗ್ಗೆ ನಮ್ಮ ಮಸ್ತ್ ಕ್ಯಾರ್ದದ್ದು ನೋಡ ಅಂಚ ಬಾಲೆ ಒಂಜಿ ವಿಜಯಕ್ಕೆ ಒಂಜಿ ಆಯ್ತ ಸೂದೆಪ್ಪುವರ ಹಾಕೊಂಡೆ ಅಂಚ ಅವು ಬಲ್ಲೆ ಬಂಡೆ ಅಂಚ ಕೋಡೆ ಬಾಲೆಲ್ಲ ಬೈಯಾಗ ಬತ್ತ ತುಯ್ಯರ ಮಿನ್ನೆ ಆತದ್ದು ಆಯ್ಕೆನ್ನ ಮಗೆ ಬಂದ್ಪೆ ಅಡಿಗೆದ ಕೋಣಿಗೆ ಬಾಲಿನ ಕೊನೆಯರ್ನೇ ಬಲ್ಲಿ ಅಮ್ಮ ಪಂಡ ಅವು ಬಾಲ ಮೋನೆಡ್ದು ತಿರ್ತು ಮುಟ್ಟಲ್ಲ ಬೇಯ್ತದೆ ಪೋತುಂಟು ಚಕೋಡೆ ಬಂದ ಸೂ ಮಾತ ಅಂತೆ ಸೂದೇತದ ಇನ್ನಿಕೇನೆ ಬಾಲೆ ಹೆಂಚೊಲ್ಲೇರು ಈಗ ಬಾಲ ಹುಷಾರುಲ್ಲೇರಮ್ಮ ಅಜ್ಜನು ಅಂತ ಎಣ್ಣೆ ಮಾತ ಮಲ್ತು ಕೊರ್ಪೆ ಬಲ್ಲೆ ಪಂಡೆ ಅಜ್ಜನು ಅವೇನು ಪೂರ ಪನ್ನೋಡು ಬಂದದ್ದು ಒಂಜಿ ಪಣ್ಣ ಬಂದು ಹೋಯ್ನಿ ನಂಗೆ ನಮ್ಮ ಒಂಜಿ ನಾಟಿ ಒಯ್ದೇರೆ ಅಜ್ಜ ಒರಿಯನ ಕಷ್ಟ ಸುತ್ತ ತೂಪಿನ ಒಂಜಿ ನಮ್ಮ ತೂಪ ಅಂಚ ನಾವು ಯಾನ್ ಮಸ್ತ್ ಪಾತೆರೆ ಒಂಜಿ ನಂಗೆ ಅವಕಾಶ ಕೊರ್ನಿಕ್ಕೆ ಒಂಜಿ ಮಾತ ನಮ್ಮ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನದ ರಷ್ಟದಕ್ಲೆ ಮಾತ ಕೈ ಮುಗಿಯೊಂದು ಎನ್ನ ಎರಡು ಪಾತೆರ ಚುಕ್ಕಿದೀಪೆ ಜೈ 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 ಜೈ. ಅಭಿನಂದನೆಗಳು ಶ್ರೀಮತಿ ವಿಜಯಕೃಷ್ಣ ಪೈ ಇವರಿಗೆ. ಇದೀಗ ಶ್ರೀಮತಿ ಸುರೇಖಾ ಹರೀಶ್ ಪೂಜಾರಿ, ದೈಹಿಕ ಶಿಕ್ಷಣ ಶಿಕ್ಷಕಿ, ಸರಕಾರಿ ಪ್ರೌಢಶಾಲೆ ಕುಂಪಲ, ಇವರೆರಡು ಹಿತನುಡಿಗಳನ್ನು ನೀಡಬೇಕಾಗಿ ಕೇಳಿಕೊಳ್ತೀನಿ. ಜೋಕುಲು ಮಾತ ಅಲ್ಪ ಮಾರ್ಕೊಡುಗೊಬ್ಬೊಂದುಲ್ಲೇರು ಬಹುಶಃ ಎಂಕ್ಲೆಗ್ಲ ಈ ಕಾರ್ಯಕ್ರಮಗಳ ಸಂಬಂಧನೆ ಇಜ್ಜದಾನ್ನ ಅಂದು ಜೋಕುಲು ಎನ್ನೊಂದುಲ್ಲನದಾನ್ನ ಬಹುಶಃ ಒಂದು ಬೋಡಾಯಿನಿ ನಮ್ಮ ಜೋಕ್ಲೆಗೆ ಇತೊರ್ತು ಮಾತ ನಮ್ಮ ಪೊಂಜೋಲ್ನ ಬಗ್ಗೆ ಪಾತೆರ್ಯ ಮಸ್ತ್ ಪಾತೆರಿಯರು ಮಾತೆರ್ಲ ಬಹುಶಃ ಧನಲಕ್ಷ್ಮಿ ಅಕ್ಕ ಪಾತೆರಿ ಬೊಕ್ಕ ಮಮತಕ್ಕಪುರ ಪಾತೆರಿ ಬೊಕ್ಕ ಎಂಕುಲ್ ಪಾತೆರ್ನಾಥ್ ಸೂಚ ಹತ್ತಂದು ಯಾನ್ ಎನ್ನುವೆ ನಮ್ಮ ಏಪಲ ನಮ್ಮ ಜೋಕ್ಲೆನ್ ಕೈತಲ್ದ ಬಾಲೆದೊಟ್ಟು ಕಂಪೇರ್ ಮಲ್ಪುನನ ಅತ್ತಂಡ ಕೈತಲ್ದ ಆಯ್ನ ಕ್ಲಾಸ್ಮೇಟ್ ನೊಟ್ಟುಗು ಕಂಪೇರ್ ಮಲ್ಪುನ ಚಿನ್ನ ವಿಷಯ ಗಿಟ್ಟದ ಅಪ್ಪೇರ್ಲು ಮಸ್ತ್ ಪೋಂದುಲ್ಲ ನಮನ ಬಾಲೆಡಿಪ್ಪುನ ಚಿನ್ನ ಪ್ರತಿಭೆ ನಮ್ಮ ಬಾಲ್ಯದವೆ ಬೊಕ್ಕೊಂಜಿ ಬಾಲೆಡಿಪ್ಪುನ ಚಿನ್ನ ಪ್ರತಿಭೆ ಬೊಕ್ಕೊಂಜಿ ಬಾಲ್ಯದವೆ ನಮ್ಮ ಬಾಲೆಡಿಪ್ಪುನ ಚಿನ್ನ ಪ್ರತಿಭೆನು ನಮ್ಮ ವಾರೀತಿಡು ಗುರುತಿಸಾದ ಅವೆಲ್ಲ ಮಿತ್ತಕ ನೋಡು ಪನ್ಪಿನ ಚಿನ್ನ ಪ್ರೋತ್ಸಾಹ ಕೊರಡಾಯಿನ ಚಿನ್ನವು ನಮ್ಮ ಕರ್ತವ್ಯ ಬರಿತ ಬಾಲೆ 25 ಎತ್ತಂಡ ಎನ್ನ ಬಾಲೆ 25 ಮಧ್ಯೆ ಎತ್ತಂಡ ಆಯಗ್ ಇದು 12 ಮಧ್ಯೆ ಎತ್ತ ಅಂದಕ್ಕೆ ಏನತ್ತು ಆ ಬಾಲೆಗೆ 25 ಎಪ್ಪರ ಆಯ್ತಂಡ ನಿಕ್ಕದ ಆಯಗ ಆತಚಿ ಅದಕ್ಕೆ ದಾದ ಎನ್ನುಂಡು ಬಾಲೆ ಅಮ್ಮ ಎನ್ನ ಬಗ್ಗೆ ಅಪ್ಪ ಅಮ್ಮ ಎನ್ನ ಬಗ್ಗೆ ದಾಲ ಯಾನ್ ದಾದ ಮಲ್ದೆ ಅವೆನ ದಾಲ ಪುಗರೊಂದಿಜ್ಜೇರು ಬೊಕ್ಕೊಂಜಿ ಬಾಲೆ ದಾದ ಮಲ್ತದೆ ಅವೆನ್ ಪುಗರೊಂದುಲ್ಲೇರು ಪನ್ಪನ ಕೀಳರಿಮೆ ಆ ಬಾಲಿಗೆ ಪುಟ್ಟುಡು ಬಂದುಲ್ಲೆ. ಸೊ ಫಸ್ಟ್ ನಮ್ಮ ಬಗ್ಗೆ ಯೋಚನೆ ಮಲ್ಪುಗ ಬೊಕ್ಕೋರಿಯನ ಬಗ್ಗೆ ಪಾತ್ರದ ನಮ್ಮ ದಾಲ ಅವ್ರೆ ನಕುಲೆಂಡೆ ಒಂದೇ ಪೋಪೇರು ನಮ್ಮ ಬೊಕ್ಕೋರಿಯನ ಬಗ್ಗೆ ಪಾತ್ರ ನಮ್ಮ ತಿರ್ತೆ ಒಂದಿಪ್ಪ. ಸೊ ನಮ್ಮ ಜೋಕುಲ್ನ ವಿದ್ಯಾಭ್ಯಾಸದ ಬಗ್ಗೆ ಹೆಚ್ಚಿನ ಕಾಳಜಿನ ನಮ್ಮ ಕೊರ್ಗ ಬಹುಶಃ ವಿದ್ಯಾಭ್ಯಾಸದ
ಒಟ್ಟುಗೆ ಸಂಸ್ಕಾರಯುತವಾಯಿನ ಶಿಕ್ಷಣನು ಕೊರ್ಪು ನಂಚಿನ ಕರ್ತವ್ಯ ನಮನ ಮಾತೇರ್ನಲಾದುಂಡು. ಇನ್ನು ಗ್ರಾಜುಯೇಟ್ಸ್ ನಕ್ಲೆಗ್ ದಾಲ ಕಮ್ಮಿ ಎನ್ನ ಪ್ರಕಾರ ನಮ್ಮನ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಇಡೀ ತೂಂಡಲ ಮಾತ ಇಲ್ಲಡ್ಲ ಗ್ರಾಜುಯೇಟ್ಸ್ ಉಲ್ಲೇರು, ಡಿಗ್ರಿ ಹೋಲ್ಡರ್ಸ್ ಉಲ್ಲೇರು, ಮಾಸ್ಟರ್ ಡಿಗ್ರಿ ಹೋಲ್ಡರ್ಸ್ ಉಲ್ಲೇರು. ಅಂಚಾಂದ ಸಂಸ್ಕಾರ ಇಜ್ಜ ಅಂದ ಪನ್ಪನತ್ ಐತ ಒಟ್ಟುಗೆ ನಮ್ಮ ಜೋಕ್ಲೆಗ್ ನಮ್ಮ ಬಾಲ್ಯಲೆಗ್ ಸಂಸ್ಕಾರಯುತವಾಯಿನ ಶಿಕ್ಷಣನು ಕೊರ್ಕ ಆ ಸಂಸ್ಕಾರ ಓಲು ಪುಟ್ಟುನು ಪಂಡ ಫಸ್ಟ್ಗು ಪುಟ್ಟುನು ಇಲ್ಲಡಿಗೆ ಮನೆ ಮೊದಲ ಪಾಠಶಾಲೆ ಜನನಿ ತಾನೇ ಮೊದಲ ಗುರುವು ಪನ್ಪಿನಂಚಿನ ಪಾತೆರ ನಮ್ಮ ದುಂಬುರ್ದೇಕ್ ಏನೊಂದು ಬೈದಿನ ಬಾಲೆನ ಓದರೆ ಕುಲ್ಲರೆ ಪನ್ಪುನ್ನ ಮಂದ ಮರಯ ಓದು ಪನ್ಪುನು ನಮ್ಮ ಇಡೀ ದಿನ ಮೊಬೈಲ್ ಸ್ಕ್ರೀನ್ ಅತ್ತಂಡ ಟಿವಿ ಸ್ಕ್ರೀನ್ ಎದುರು ಪಾಡ್ದು ಕುಂಡ ಬಾಲ್ಯದ ಮನಸ್ಸೋಲಿಪ್ಪುಡು ನಮ್ಮ ಬಾಲ್ಯದ ಪನರೆ ನಮ್ಮಡದಾದ ಅರ್ಹತೆ ಉಂಡು. ಸೊ ಬಾಲ್ಯ ಓದು ನಂಚಿನ ಸಂದರ್ಭ ನಮ್ಮ ಜೋಕ್ಲು ಓದು ನಂಚಿನ ಸಂದರ್ಭ ಆ ಜೋಕ್ಲೆಗ್ ಓದು ನಂಚಿನ ವ್ಯವಸ್ಥೆ ಮಲ್ತು ಕೊರ್ಕ ಜೋಕ್ಲೆಗ್ ಎಡ್ಡೆ ಸಂಸ್ಕಾರನ ಕೊರ್ಕ ಇತ್ತೆ ಜೋಕ್ಲು ಅಲ್ಪ ಗೊಬ್ಬೊಂದುಲ್ಲೇರು ನಮ್ಮ ಪೋಪು ನಂಚಿನ ಕಾರ್ಯಕ್ರಮಗ ನಮ್ಮ ಜೋಕ್ಲೆನ್ಲೆ ತೊಂಪೋಕ ದಾಯ ಪಂಡ ಜೋಕ್ಲು ಒಂಜಾತ ಅಲ್ಪ ವಿಷಯಲಿನ ತೆರಿಯೋನ್ವೇರು ಮೊಬೈಲ್ದ ಬಗ್ಗೆ ನಮ್ಮನ ಧನಲಕ್ಷ್ಮಿ ಅಕ್ಕ ಮಸ್ತ್ ಶೋಕ್ ಪಂಡೇರು ಯಾನ್ಲ ಪನ್ಪುನೀತೆ ಒರ್ತಿ ಶಿಕ್ಷಕಿಯಾದ ಯಾನ್ಲ ಪನ್ಪುನೀತೆ ಮೊಬೈಲ್ ಏತು ಉಪಯೋಗ ಉಂಡ ಐದು ಜಾಸ್ತಿ ಅవి ನಮ್ಮ ವಾರೀತಿಡ್ ಸ್ವೀಕರಿಸುವ ಐತ ಮಿತ್ತು ಡಿಪೆಂಡ್ಸ್ ಜೋಕ್ಲೇಡ್ಗೆ ಮೊಬೈಲ್ ಕೊರ್ದು ಬಿಡ್ದು ಹೆಚ್ಚಿನ ಅಪ್ಪೆಲ್ಲ ನಮ್ಮ ದಾದ ಮಲ್ಪ ಪಂಡ ಜೋಕ್ಲೇಡ್ ಒಂಜಿ ಸೈಡ್ ಮೊಬೈಲ್ ಕೊರ್ದು ಬಿಡ್ಪ ಆ ಬಾಲೆ ಮೊಬೈಲ್ ದಾದತು ಒಂದುಂಡು ಪನ್ಪನ ಬಗ್ಗೆಲ್ಲ ನಮಕ್ ಒಂಜಿ ಚೂರು ಕಣ್ಣಾಯಿಸವ್ರೆ ನಮ್ಮದು ಸಾಧ್ಯ ಇಜ್ಜಿಂದಾಂಡ ನಮ್ಮ ದುಂಬುದ ಪೀಳಿಗೆನ ಯುವ ಜನತೆನ ನಮ್ಮ ಎಂಚ ಬೆಳಪವರೆ ಸಾಧ್ಯ ಸಂಸ್ಕಾರಯುತ ಶಿಕ್ಷಣನ ಎಂಚ ಕೊರ್ರೆ ಸಾಧ್ಯ ನಮ್ಮ ಆ ಬಾಲೆಗೆ ಮೊಬೈಲ್ ತೋರ್ಚಿ ಪನ್ಪನು ನಮ್ಮ ಇಡೀ ದಿನ ಸ್ಕ್ರೋಲ್ ಮಲ್ತೋದಿಪ್ಪನು ಅದಾಗ ನಮಕ್ ಪನ್ಪನಂಚಿನವ ನೈತಿಕ ಹಕ್ಲ ಬಹುಶಃ ನಮಕ್ ಅಪ್ಪೆರ್ಲ ಅದು ಇಜ್ಜಿಂದ್ಯಾನೆನ್ನುವೆ ಬಹುಶಃ ಅಪ್ಪ ಅಮ್ಮ ಸರಿಯಾಯಿನ ರೀತಿದ ಮಾರ್ಗದರ್ಶನ ಕೊರುಂದಾಂಡ ಜೋಕುಲು ಬಹುಶಃ ಅಂಚಿಂಚಿವಾಳ್ರೆ ಸಾಧ್ಯ ಆಪುಜಿ ಫಸ್ಟ್ ಇಲ್ಲರ್ದು ನೆಕ್ಸ್ಟ್ ಶಾಲೆಗೆ ಮಿತ್ತು ಬರ್ಪೇರು ಜೋಕುಲು. ಸೊ ಮಾತಾ ರೀತಿದ ಪ್ರೋತ್ಸಾಹ ಮಾತಾ ರೀತಿದ ಸಹಕಾರ ನಮಕೊರ್ಕ ನಮಕ್ ಮಸ್ತ್ ಏನ ಟೈಮ್ದ ಶಾರ್ಟೇಜ್ ಇಪ್ಪುಂಡು ಇಲ್ಲಗ ಪೋಪ ಡ್ಯೂಟಿಗೆ ಪೋಪ ಸಮಾಜದ ಬೇತೆ ಬೇರೆ ಮರ್ಗಿಂಡ್ ಬೆನ್ಪ ಆಂಡಲ ಫಸ್ಟ್ ನಮ್ಮನ ಇಲ್ಲು ಪನ್ಪನಂಚಿನ ವಿಷಯನು ನಮ್ಮ ತೆರೆಯೊಂದು ಬಹುಶಃ ಒಂದು ಪಾತೆರ್ನ ಸಮಯ ಆಗ್ತಂದು ಎನ್ನೊಂದು ಅವಕಾಶಗ ಒಂದನೇ ಮಲ್ತೊಂದು ಎನ್ನರೆಡ್ಡು ಪಾತೆರಗು ಮುಗಿಲತ್ತದ ಚುಕ್ಕಿನ ದೀಪೆ ಲೋಕ ಸಮಸ್ತ ಸುಖಿನೋ ಭವಂತು. ಸಮಯದ ಅಭಾವವನ್ನು ಅರಿತಂತಹ ಶ್ರೀಮತಿ ಗಿರಿಜಾ ಎಸ್ ಬೋಲ್ಯ ಅಂತೆ ಶ್ರೀಮತಿ ಭಾಗೀರಥಿ ರಮೇಶ್ ರೈ ಪಟ್ಟೋರಿ ಗೌರವಾಧ್ಯಕ್ಷರು ಪರಂಜ್ಯೋತಿ ಮಾತೃಮಂಡಳಿ, ಶ್ರೀಮತಿ ನಾಗವೇಣಿ ಶೆಟ್ಟಿ, ಶ್ರೀಮತಿ ಸುಧಾರಣಿ ಶಿವರಾಜ್, ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಬೋಳ್ಯಾರ್ ಇವರೆಲ್ಲರೂ ಕುಳಿತಲ್ಲಿಂದಲೇ ಶುಭವನ್ನು ಹಾರೈಸಿದ್ದಾರೆ. ಇದೀಗ ಶ್ರೀಮತಿ ಜ್ಯೋತಿ ಎಸ್ ಕೊಟ್ಯಾನ್ ಗ್ರಂಥಪಾಲಕಿ ನಿಟ್ಟೆ ವಿಶ್ವವಿದ್ಯಾನಿಲಯ ದೇರಳಕಟ್ಟೆ 2 ಶುಭ ನುಡಿಗಳನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ವೇದಿಕೆಡಿತಿನ ಮಾತಾ ಗಣ್ಯ ಮಹಿಳಾ ಮಣಿನಕನೆನ್ ಸೊಲ್ಮೆ ಸಂದೇಹಿತ ಮಲ್ತೊಂದುಲ್ಲೆ ಅಂಚನೆ ಅಯ್ಯಪ್ಪ ಸ್ವಾಮಿ ಮಂದಿರ ಹಸಿಗೋಳಿ ಬೊಕ್ಕಾಯ್ತ ಒತ್ತು ಸೇರಿಗಿಡಿಪುನ ಮಾತಾ ಸಮಿತಿದ ಗುರ್ಕಾರ್ಲೆಗ್ ಬೊಕ್ಕಾಯ್ತ ಪದಾಧಿಕಾರಿಲೆಗ್ ಇಂಕ ಒಂಜಿ ಈ ಮಲ್ಲ ಪೊರ್ಲ ಕಂಠದ ಕಾರ್ಯಕ್ರಮಡು ಒಂಜಿ ಬಿನ್ನೇದಿ ಆದೇನ ಲೆತ್ತದು ರಡ್ಡು ಪಾತೆರನಿಗಳು ಅವಕಾಶ ಮಲ್ತು ಕೊಡ್ತಾರೆ. ಈ ಮನ್ನಡೆ ಯಾನು ಸುಮಾರು ಒಂಜಿ 42 ವರ್ಷೋಡ್ದುಂಚಿ ಇತ್ತಿನ ಒಂಜಿ ಹಿರಿತನ ನಿಕುಲ್ ಗೌರವಿಸಾದಾರ ಗೊತ್ತುಜ್ಜಿ ಈ ಮನ್ನಡೆ ಇಲ್ಲೇ ಪೋದು ಮಲ್ಲಾತಿನ ಬಾಲಯಾನು ಈ ದೇವೆರ್ನ ಮುಲ್ಪದ ಈ ಮಣ್ಣದ ದೈವ ದೇವೆರ್ನ ಶಕ್ತಿ ಕಾರ್ಮಿಕದಾದ ಉಂಡು ಬಂಪಿನವು ಎಂಕ್ ವೈಯಕ್ತಿಕವಾದ ಅನುಭವಕ್ಕೆ ಬೈದಂಡು ಅಂಚೆನೆ ಈ ಬಂಗಾರದ ಮೂರ್ತಿಡ್ ಕುಲ್ದಿನ ಅಯ್ಯಪ್ಪ ದೇವೇರ್ನ ಶಕ್ತಿ ಕಾರ್ಮಿಕದಾದ ಪನ್ಪುನವುಲ ಎಂಕ್ ಎನ್ನ ಮನಸ್ಸಿಗೆ ಎಂಕ್ ವೈಯಕ್ತಿಕವಾದಲ ಎಂಕವು ತೆರಿದು ಬೈದ ಇನ್ನಿಕಡೆ ரெண்டு ಪಾತ್ರೆ ಮಸ್ತ್ ಆಸೆ ಉಂಡು ಒಂಜಿ ಕಡೆಟ್ಟು ಪೋಡಿಗೆಲ ಒಂದುಂಡು ರೇಪನ್ನಗ ಅಪ್ಪೆಲ್ಲೆಗ್ ಬಡವ ಒಂದುಂಡು ಪೊರ್ತು ಕರಿದುಂಡು ಇನಿ ಅಂದಾದ ಪಂಡರ ನಿಕ್ಲೆಡ್ ಆಸೆ ಪಡೆಪೆ ಪಂಡ ಈ ದೇವಿರು ಒಂಜಿ ಫೋಟೋದ ರೂಪಡು ಮುಲ್ಪ ಎಲ್ಲಿಯ ಫೋಟೋದ ರೂಪಡು ಆರಾಧನೆ ಮಲ್ತೊಂದಿತ್ತೇರು ಯಾನ್ ಏಪಲ ಈ ಮಣ್ಣದ ಎದುರುಡೆ ಕಾಲೇಜಿಗೆ ಪೋಂದಿತ್ತೆ ಐಡ್ ಬೊಕ್ಕ ಎನ್ನ ಕೆಲಸ ಕಾರ್ಯಲೇ ಪೋಂದಿತ್ತೆ ಒಂದೇ ಕೈತಲ್ದ ಯೂನಿವರ್ಸಿಟಿ ನನ್ನ PGಲ ಮಲ್ತೆ ಮಸ್ತ್ ವಿದ್ಯಾಭ್ಯಾಸ ಇಂಕ ದೇವರಡೆ ಏಪಲೆ ಅನ್ನಟ್ಟುನು ದೇವರೇ ಯಾನ್ ಕಷ್ಟುಡುಲ್ಲೆ ಇಂಕ ಎಡ್ಡೆ ವಿದ್ಯಾಭ್ಯಾಸ ಕೊರ್ಲಿ ಈ ವಿದ್ಯಾಭ್ಯಾಸೋಡು ಯಾನು ದುಂಬುದ ಸಾಧಿ ದುಂಬು ಬರ್ಪಿನ ಸಾಧಿನೆ ಎಂಕ ತೋಜಾದ ಕೊರ್ಲೆ ಪಂದೆ ಯಾನು ಪ್ರಾರ್ಥನೆ ಮಲ್ತು ಪೋಂದಿತ್ತೆ
ಅವು ಎಂಕ್ ದೇವರು ಖಂಡಿತವಾದ್ಲ ಒದಗಿಸಾದ ಕೊಡ್ತೀರಿ. ಯಾನ್ ಮಾತಿರೆ ನಾನು ಎನ್ನ ಕಿನ್ಯ ಪ್ರಾಯ್ಡ್ ಕುಳಿತಿನ ನಾಗವೇಣಿ ಅಕ್ಕ ಇನ್ನು ವೇದಿಕೆ ಉಳ್ಳೇರು ಅರೆಗೆ ಗೊತ್ತುಂಡು. ಯಾನು ಮಸ್ತ್ ಕಷ್ಟಪಟ್ಟು ವಿದ್ಯೆ ಪಡೆದು ಇನ್ನು ಮಲ್ಲ ಒಂಜಿ ಪೋಸ್ಟ್ ಉಡಿಯುತ್ತೆ ಅನಾರೋಗ್ಯದ ನಿಮಿತ್ತವಂತೆ ಯಾನು ಕೆಲಸ ರಜೆ ಕೊದ್ದು ಇಲ್ಲಾಡು ಉಳ್ಳೆ ಹಣೆಲ್ಲದು ಕೆಲಸ ಮಲ್ಕೊಡು ಬಂದ್ಮೇಲೆ ಉಮೇದುಂಡು ದಾಪನಾಗ ಮಸ್ತ್ ಕಷ್ಟ ಬರ್ತದೆ ನಾನು ವಿದ್ಯೆ ಪಡೆದೇನೆ. ಈ ಅಯ್ಯಪ್ಪ ದೇವರನ್ನ ಕಾರ್ಣಿಕದಾದ ಪಂಡ ಹೆಚ್ಚ ದೂರ ಪೋಡ್ಸಿ ನಮ್ಮ ಊರಲ್ಲೇನೆ ತುಂಡ ಅದು ನಿಗಲ್ಲ ಇಲ್ಲಾರ್ದ ಬರ್ಪುನಗಳು ಪನೋಂತೀರ ನಿಗಲ್ಲ ಉಂಡು ದಾದ ಉಂಡು ಅಲ್ಪದಾಲ ತಿನ್ಪುನ ಪಂಡ ಎಡ್ಡೆ ಅಂಗಡಿಲು ಇಜ್ಜಿ ಹೋಟೆಲು ಇಜ್ಜಿ ಒಂಜಿ ಬೆಂಗಾರದ ಲೆಕ್ಕ ಉಂಡು ಪಂದು ಬರ್ರೆ ಮಸ್ತ್ ವಿರಜಾರೊಂದಿತ್ತೇವೆ ಅಂಡ ಇನಿ ಅಂತ ಒಂದುಲ್ಲೆ ಮಸ್ತ್ ಮಸ್ತ್ ಅಭಿವೃದ್ಧಿ ಆವೊಂದುಂಡು. ನಮ್ಮ ಅಯ್ಯಪ್ಪ ದೇವರನ್ನ ಏಪ ಬ್ರಹ್ಮಕಲಶ ಆತಂಡ ಆನಿದ ದಿನೋರ್ದಿಂಚಿ ನಮ್ಮ ಸುತ್ತಮುತ್ತಲದ ಪರಿಸರನೇ ನಮ್ಮ ತುಂಡ ಯಾವ ಮಸ್ತ್ ಮಸ್ತ್ ಅಭಿವೃದ್ಧಿ ಆತಂಡು. ಯಾನ್ ಒಂದೇ ಕೈತಲ್ದ ಸೈಟಡು ಎಲ್ಲಿ ಒಂಜಿ ಇಲ್ಲಡು ಜೀವನ ಮಂತೊಂದುಲ್ಲೆ ಇನಿ ನಮ್ಮ ಸೈಟಡು ರಡ್ಡು ಮಾಡಿಗೆದ ಮೂಜು ಮಾಡಿಗೆದ ನಾಲ್ ಮಾಡಿಗೆದ ಇಲ್ಲು ಲಾವೊಂದುಂಡು. ಪ್ರತಿಯೊಂದೇನ ಹೆಚ್ಚದ ಇಲ್ಲದ ಕನ್ನ ಇಲ್ಲಡು ಒಂಜಿ ಕಾರು ರಡ್ಡು ಕಾರು ಮೂಜು ಕಾರು ಉಂಡು. ಕಾರ್ ಪಂಡ ಕಾರ್ ನಮಕ್ ಮಾತೆರೆಗಳುಂಡ ಅವತ್ತು ಆಂಡ ಈ ದೇವರನ್ನ ದೇವಸ್ಥಾನಕ್ಕೆ ಬರ್ತದು ಅಕಲೆಗೆ ದಂಡಲ ಒಂಜಿ ಸೇವೆ ಸಲ್ಲಿಸಾವುಡು ಎಂಕುಲು ಬರೋಡು ಪನ್ಪಿನ ಪ್ರೀತಿ ಇಜ್ಜಿ ಅವೆಂಕ ಮನಸ್ಸಿಗೆ ಮಸ್ತ್ ಏಪಲ ಬೇನ ಉಂಡು. ಪಿದೈದಕ್ಕುಲು ಬರ್ಪೇರು ಎನ್ನ ಅಪ್ಪೆಸ ನಡಿತಿನ ಸುವಾಸಿನಿ ಮೇಡಮ್ ಬರ್ತೇರು ಆರ್ಯ ನನ್ನ ಬಾಲ್ಯೊಡ್ದೆ ತೂತೇರು ಮಸ್ತ್ ಪ್ರೀತಿ ಕೊರಿಯರು ಮಸ್ತ್ ಪ್ರೀತಿ ಪಾತಿರಿಯರು ಅವ್ರನ್ನ ಪಾದಸ್ಪರ್ಶ ಬಲ್ತೆ. ಇನಿ ಮಾತ್ರ ಮಂಡಳಿ ಮಲ್ತಿನ ಕಾರ್ಯಕ್ರಮಡು ಅವ್ರನ್ನ ಪಾದಸ್ಪರ್ಶ ಮಲ್ಪನ ಭಾಗ್ಯ ಇಂಕ ತಿಕ್ಕಲು ಬರ್ತಂಡು ಮಸ್ತ್ ಖುಷಿಯಾಗ. ಇನಿ ಅನ್ನ ನಿಕ್ಕಿಡ ರಡ್ಡು ಪಾತಿರುವೆ ದಾದ ಪನ್ನಗ ದೂರದ ಊರ್ದಕ್ಕೂ ಬರ್ತದ ಮೂಲು ಸೇವೆ ಸಂದೇಹಿತ ಮಲ್ಪುವೇರು ಕಾರ್ಯಕ್ರಮಡು ಪಾಲ್ಪಡೆಯೊಂದಿಲ್ಲೇರು. ಅಣ್ಣ ನಮ್ಮ ಊರ್ದಕ್ಲೆಗೆ ಒಂಚೂರು ಇಚ್ಛಾಶಕ್ತಿದ ಕೊರತೆ ಉಂಡು. ಅವೇನು ಅಯ್ಯಪ್ಪ ದೇವರಕ್ಲೆ ಗೇನ ಬುದ್ಧಿ ಕೊಡ್ದು ಈ ದೈವೋಲ್ಯಗೂ ಬರ್ತದೆ ಅರ್ನ ಸೇವೆ ಮಲ್ಪುನ ಅರೆಗೆ ನನಲಾತ್ ಸೇವೆ ಸಹಕಾರ ಮಲ್ಪನ ಭಾಗ್ಯ ಮನಸ್ಸು ಬುದ್ಧಿ ನಕ್ಲೆ ಕೊರಡು ಮಸ್ತ್ ಮಸ್ತ್ ಜನ ಈ ಕ್ಷೇತ್ರಗೂ ಬರಡು ಈ ಕ್ಷೇತ್ರ ಬೆಳಗಡು ಅಂಚನೆ ನನಲಾತ್ ಎಡ್ಡೆಡ್ಡೆ ಕಾರ್ಯಕ್ರಮಗಳು ಈ ಕ್ಷೇತ್ರ ಡಾವಡು ಎಂಗ ಮಸ್ತ್ ಖುಷಿ ಆಪುಡು. ಭಜನೆ ಪನ್ಪನೇನು ಎಲ್ಲಿ ಉಪ್ಪು ನಗನೆಂಕಲ್ಲ ಅಮ್ಮ ಎಂಕ್ಲೆ ಕಲ್ಪದ್ ಗೊತ್ತೇರಿ ಅಮ್ಮ ಒಂಜೇ ಪನೊಂದಿತ್ತೇರಿ ಭಜನೆ ಮಲ್ತಿಜೆ ಇನಿ ಮನಸ್ಸಿಜ್ಜಿ ನಮ್ಮ ಮಸ್ತ್ ರುಚಿ ರುಚಿಯಾದ ಅಡಿಗೆ ತಯಾರು ಮಾಡ್ತೊಂದಿತ್ತೇರಿ ಆರ್ ನಾವು ಮನಸ್ಸು ತಪ್ಪರೆಂಕ್ಲೆ ಮನಸ್ಸಿಜ್ಜಿ ಬೇಗ ಬೇಗ ಪೋದು ಮೀದು ಯಾರು ಮನಸ್ಸು ಕೊರ್ಪದಿರ್ ಬಂದು ಪೋಡಿದು ಆ ಸಂದರ್ಭಡಿ ಯಾರು ಭಜನೆ ಮಾಡ್ತೊಂದಿತ್ತೆ ಅಂಡ ಇನಿ ಎನ್ನ ಇಲ್ಲಡ ದಿನಾಲ ಬಯ್ಯ ಗಾಜರೆಡ್ದು ಏಳರಕ್ಕೆ ನಾನು ಭಜನೆ ಮಲ್ಪುವೆ ಅಂಡ ಇತ್ತೆ ಆ ಭಜನೆದ ಪುರ್ತುಡು ದೇವರಿಗೆ ಕ್ಷಮೆಗೆ ಎಂದು ನಾನು ಬರ್ತೀನಿ ದೇವರಿಗೆ ದೀಪಾರಾಧನೆ ಮಲ್ತೆ ಭಜನೆ ನಾನು ಅವಲ್ಪೋದು ಕುಲ್ಲುದು ಮಲ್ಪುವೆ ಇಂಕ ಭಜನೆ ಬೋದು ಯಾನ್ ಬರೋಂದಿತ್ತೆ ಮತ್ತೆ ಅನಾರೋಗ್ಯದ ಸಮಸ್ಯೆ ಇತ್ತುಂಡಲ್ಲ ಯಾನ್ ಬರೋಂದಿತ್ತೆ ಖುಷಿಯ ಒಂದಿತ್ತಂತೆ. ಭಜನೆಗೆ ನಮ್ಮ ದಾಯಿಗೆ ಬರೋಡು ಭಜನೆ ನಮ್ಮ ದಾಯಕ್ಕೆ ಏನೋಡು ಪಂಡ ಅಂಡ ಭಜನೆ ನಮಕ್ ಸ್ಪಷ್ಟವಾದ ಪಾತಿರೆ ಕಲ್ಪಾಡು ಭಜನೆ ನಮ್ಮಡಿತ್ತಿನ ಪೋಡಿಗೆಯನ್ನು ದೂರ ಮಲ್ಕೊಂಡು ಭಜನೆ ನಮ್ಮ ಇಲ್ಲಡು ನಮ್ಮ ತಾಳಪಾಡ್ದು ಭಜನೆ ಮಲ್ತನಿಂದಾಂಡ ನಮ್ಮ ಇಲ್ಲಡು ವಾ ದುಷ್ಟಶಕ್ತಿಲ ಬರ್ಪುಜಿ ವಾ ಜಗಳ ಕಲಹಲ ಪೂಜಿ ನಮ್ಮ ಇಲ್ಲು ಸಮೃದ್ಧಿಯಾದ ಬೆಳಗುಡು ಒಂದಂತೂ ಸತ್ಯ. ನಮ್ಮ ಮಸ್ತ್ ವೇದಿಕೆಡಿಕೆಯಿಂದ ಭಜನೆ ಇದ್ದಲ್ಲಿ ವಿಭಜನೆ ಇಲ್ಲ ಕೇಂದ್ರ ಸಾಕಾತ ನಮಕ್ ಅವು ಸರಿ ಅಂಡ ಯಾರ್ಲ ಒಂಜಿ ಪಾತೆರ ಪಂಪೆ ಭಜನೆ ಮಲ್ತಿನ ಇಲ್ಲಡು ಖಂಡಿತವಾದ್ಲ ಬಡತನ ಬರ್ಪುಜಿ ಆಯ್ನದು ನಿಕುಲಿತನಿಗೆಲ್ಲ ಜೋಕ್ಲೇನು ಲೆದೊಂದು ಕೊನಪರ ಆಟಿಗೆ ಸಾಮಾನ್ ಎತ್ತು ಕೊರ್ಪಾರು ಇತ್ತೆದ ಜೋಕುಲ್ಕೆ ಏನೋದಾದೆ ಅಮ್ಮ ಇಂಕ ಗನ್ನದ ಎತ್ತು ಕೊರ್ಲೆ ಅಮ್ಮ ಇಂಕ ಬುಲ್ಡೋಸರ್ ಎತ್ತು ಕೊರ್ಲೆ ಬಂದ್ಕೇನಿ ಆಂಡ ಅಪ್ಪಾಯಿನ ಕುಲಿನಿ ಸಂಸ್ಕಾರವಂತೆರಾದು ಜೋಕುಲೆಲ್ಲೆ ಮಲ್ಲ ಅದಕ್ಕೆಲ್ಲ ಮೆಂಟಾಲಿಟಿ ಎಂಚೋಕುಲ್ ಬಣ್ಣಗೆಲ್ಲ ಅಪ್ಪಮ್ಮ ಮಲ್ದಿನ ಪರಾತಿಲಿ ಬುಲ್ಡೋಸರ್ ಪಾದ ಎತ್ತು ಬುಡ್ಕ ಅಕುಲ್ ಕೊರ್ಜರಿನ ಅಂಡ ಪಕ್ಕ ಗನ್ನು ಕೊಡ್ತೇರು ಐಟನಿಕ್ಲೆ ಗೊತ್ತುಂಟು ಅವೇನೇ ಅನ್ನ ಪನರೆ ಕೂಪುಜಿ ಅಂಡ ಇನ್ನು ಅಪ್ಪೆಲ್ಲು ದಾದ ಮಲ್ಕೊಡ್ ಬನ್ನಾಗ ಆ ಆಟಿಗೆ ಸಾಮಾನು ಕೊಡ್ಪಿನ ಒಟ್ಟಿಗೆ ಅಕಲೆಗೆ ಒಂಜಿ ರಡ್ಡು ತಾಳಗೆ ಎತ್ತು ಕೊಡ್ಲಿ ಇಲ್ಲಡು ಭಜನೆ ಕಲ್ಪಾಲಿ ಕೈದಂದ ದೇವೊಲ್ಲೆಡು ನಿಕಲ್ಲ ಭಜನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾತ ಅವೊಂದಿತ್ತಂಡ ಅಡಿಗೆ ನಿಕನ್ನ ಜೋಕ್ಲೇನ್ ಕಡಪುಡ್ದು ಕೊಡ್ಲಿ ಅಕಲೆಗೆ ಸಂಸ್ಕಾರ ಬರ್ಕೊಂಡು ಭಜನದ ಬಗ್ಗೆ ಪ್ರೀತಿ ಬರ್ಕೊಂಡು ಇಲ್ಲಡ್ಲ ಮಸ್ತ್ ಸಾಮರಸ್ಯದ ಹಾಕೊಂಡು ಯಾನು ಎಂಕಲ್ಲ ಈ ಸಂಘ ಸಮಿತಿದ ಬಗ್ಗೆ ರಡ್ಡು ಪಾತಿರ್ಜಿಂಡ ಮಸ್ತ್ ತಪ್ಪಾಪದು ಸಂಘ ಸಮಿತಿ ಪಂಪಿನವು ಆತ ಸುಲಾಭುಡು ಆಪಿನಂಚಿತಿನ ಕೆಲಸ ಕಾರ್ಯಲತ್ತು ಐತ ಪಿರೋಡು ಮಸ್ತ್ ಬೆನ್ನಿ ಮೆನೋಡು ಆಪುದು
ಇನ್ನೇಕೆಲ್ಲ ಮಸ್ತ್ ಸಂಘಟನೆ ಉಂಡು ಮುಲ್ಪ ಅಯ್ಯಪ್ಪ ಸ್ವಾಮಿ ಸೇವಾ ಸಮಿತಿ ಉಂಡು, ಮಾತೃಮಂಡಳಿ ಉಂಡು, ಪರಂಜ್ಯೋತಿ ಮಾತೃಮಂಡಳಿ ಉಂಡು, ಬಕಲಾತ್ ಆಯ್ತಾ ಒತ್ತು ಸೇರಿಕೆಡೆ ಕೆಲವಾತು ಸಮಿತಿಲು ಮುಲ್ಪ ಉಂಡು ಅಕುಲು ಮಸ್ತ್ ನೆತ್ತ ಬಗ್ಗೆ ಬೆನ್ನಿ ನೆಡ್ದ ಅವರ ಇನ್ನು ಈತು ಪೊರ್ಲುದ ದೇವಲ್ಯ ಮೂಲ ಆತುಂಡು, ಇನ್ನು ಈತು ಪೊರ್ಲುದ ಕಾರ್ಯಕ್ರಮ ಮೂಲ ನಡತೊಂದುಂಡು. ಒಂಜಿ ಸಂಘ ಕಟ್ಟೇರೆ ಆತ ಸುಲಭ ಇಜ್ಜಿ ಪನ್ಪನೆ ನಾನು ಪಾತೆರ ಪಂಡೆ ನಮಕೊಂಜಿ ಇಲ್ಲು ಕಟ್ಟುಡು ನಂಡ ಒಂಜಿ ಪಂಚಾಂಗ ಪಾಡುಡು ಐಕ್ ಗೋಡೆ ಬೋಡು ಐಕ್ ಮಾಡು ಬೋಡು ಐತ ಉಲ ಈ ದೇವೇರನ್ನು ಧ್ಯಾನ ಮಲ್ಪುನ ಒಂಜಿ ದೇವೇರ್ನ ಕೋಣೆ ಬೋಡು ಅಂಚನೆ ಒಂಜಿ ಸಂಘ ಸಂಸ್ಥೆ ಮಲ್ಪೋಡು ಬಂದಂದಾಂಡ ಐಕ್ ಉದ್ದೇಶ ಐಡ್ ಬೊಕ್ಕ ದಾದೇವ ಕಾರ್ಯವು ನಮ್ಮ ಸಂಘ ಮಲ್ತೊಂದುಲ್ಲ ಆರಿ ಪೂರ ನಮಕ್ ಐತ ಉದ್ದೇಶ ಬೋಡು ಅತ್ ಸಂಘ ಸಂಸ್ಥೆದ ಬಗ್ಗೆ ಬೊಕ್ಕ ಮಸ್ತ್ ರೀತಿಯ ಕೆಲವು ಐಟು ನಮ್ಮ ಅಳವಡಿಸೋಡು ಆಪು ಸಂಘ ಪೊಕ್ಕಡೆ ಕಟ್ಟರೆ ಆಪುಜಿ ನಮಕ್ ಐಕ್ ನಿಬಂಧನೆಲುಲ್ಲ, ನೀತಿ ನಿಯಮಲುಲ್ಲ, ಶಿಸ್ತುಲುಲ್ಲ. ಈ ನಿಬಂಧನೆ ನೀತಿ ನಿಯಮ ಶಿಸ್ತು ಪಂಪಿನ ಪಂಚಾಂಗನು ಕಟ್ಟದು ನಮ್ಮ ಸಂಘನು ಕಟ್ಟೋಡಾಪು. ಅಂಚನೆ ಆ ಸಂಘದ ಸದಸ್ಯರು ಐಟ್ ಗೋಡೆದ ಲೆಕ್ಕ ಭದ್ರವಾದಂಥದ್ದು ಕೆಲಸವನ್ನು ಮಲ್ಪಡಾಪು. ಒಂಜಿ ಇಲ್ಲಾಗ ಮಾಡಿ ಇಂಚ ಗೋಡ ಅಂಚನೆ ಆ ಸಂಘ ಸಂಸ್ಥೆದ ಸದಸ್ಯರು ಪ್ರೀತಿ ವಿಶ್ವಾಸ ಪಂಪಿನ ಮಾಡಲು ಆ ಸಂಘವು ಕಟ್ಟೋಡಾಪು. ಅಂಚ ಆ ರೀತಿ ಮಾತಾಡಲು ಒಗ್ಗಟ್ಟಾದ ಇತ್ತಿನ ಹಿಡ್ದು ಅವರ ಇನ್ನು ಎಲ್ಲಿಯ ದೇವರ ಕೋಣೆ ಪಂಪಿನ ದೇವರ ಕೋಣೆ ನಮಗೆ ದೇವರು ಒದಗಾದ ಕೊಡ್ತೀರಿ ಅವೇನು ಪೊರ್ಲುಡು ನಮ್ಮಟ ಇತ್ತಿನ ಯಾಗಂಸರ ಗಡೆ ಪಂಡೇರು ಒಂಜಿ 10% ನಿಕುಲು ಬೆಂತಿನ ಸಂಪಾದನೆದ ಒಂಜಿ 10% ನಿಕುಲು ಸಂಘ ಸಂಸ್ಥೆಲೆ ಕೊರ್ಲೆ ದೇವರೇ ಕೊರ್ಲೆ ಅಂದ್ ಪಂಡೆ ಅವೇನು ನಮ್ಮ ಜೀವನೋಡು ಅಳವಡಿಸನುಗ ನಮ್ಮ ಬೆಂತಿನ ಒಂಜಿ ಪ್ರತಿ ತಿಂಗಳು ಬೆಂತಿನ ಸಂಪಾದನೆ ಒಂಜಿ 10% ನಮ್ಮ ದೇವರಿಗೆ ಸಮಾಜ ಸೇವೆಗೆ ಶೈಕ್ಷಣಿಕ ಕಾರ್ಯಕ್ರಮಗಳಿಗೆ ಬಂದದೆತ್ತಿದಿಕ್ಕ ಅವೇನ ಕುಲ್ಕೇನ್ ನೀಡಿ ದುಂಬೇಕನ್ನದು ನಮ್ಮ ಕೊರ್ಕ ಅವು ನಮ್ಮ ಒಂಜಿ ಜೀವನ ಕ್ರಮ ಅವಡು ಅಂದು ಯಾನು ಈರೆಡ್ಡು ಪಾತ್ರನೊಂದಿಲ್ಲ ಮಸ್ತ್ ಪಾತ್ರೋಡು ಬಂದು ಕೆಲವಾತು ಎನ್ನ ಕಂಪ್ಯೂಟರ್ದ ಚಿಪ್ಪಡಿ ಅನ್ ಮರ್ಷ ದೀದಿತ್ತೆ ಇನ್ನು ಧನಲಕ್ಷ್ಮಿ ಗಟ್ಟಿನ ಮೇಡಮ್ನ ಭಾಷಣ ಮಸ್ತ್ ಕಡಿಟೆ ಅನ್ ಕೇಂದೆ ಆರು ಪಾತ್ರೆ ಬಗ್ಗೆ ನಮಗೆ ದಾನ ತಿಕ್ಕುಜಿದೆ ಬಂದಾಗ ಆತು ವಿಷಯದಲ್ಲಿ ನಮಗೆ ಕರಿತೇದಿಪ್ಪ ಇದೆ ಕಡೆದ ಅದು ಅಮ್ಮನ ಬಗ್ಗೆ ಎರಡು ಪಾತ್ರೆ ತಪ್ಪಾಪುಂಡು ಅಮ್ಮ ಪಂಡ ನಮಕ್ ಉಸಿರು ಕೊರ್ತಿನಾರು ನಮಕ್ ಜೀವ ಕೊರ್ತಿನಾರು ಆರು ಸುರೂತ ದೇವಿ ನಮ್ಮ ಇಲ್ಲದ ಪಿದೈ ಪೋನಗ ನಮ್ಮ ಅಪ್ಪಮ್ಮನ ಕಾರ್ಪತ್ತಿದ್ದು ಅಕಲ ಸ್ಮರಣೆ ಮಂತ್ರ ನಮ್ಮ ಪೋಣನಂಗ್ ಓ ದೇವಲ್ಯ ಪೋಪುನರ ಅವಶ್ಯಕತೆ ಇಜ್ಜಿ ಬಂದು ಈ ಮಾತ್ರ ಮಂಡಳಿದ ಕಾರ್ಯಕ್ರಮ ಬಂದ್ರೆ ಇಚ್ಛೆ ಪಡೆ ಪಂಚನೆ ಕಡೆದ ಅದು ಈ ಸಂಘ ಸಂಸ್ಥೆ ನನ್ನಲಾತ ಬೆಳಗಾಡು ಕೀರ್ತಿ ಪಡೆಯಡು ಸಮಾಜದ ಕಟ್ಟ ಕಡಿಟುಪ್ಪುನ ಜನಕಲ್ನ ಕಣ್ಣೀರು ಒರೆಸಿನ ಕೆಲಸನ ಆವಡು ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಸಾಮಾಜಿಕವಾದ ಏರು ಮತ್ತು ಮಂಗುಡುಲ್ಲೆರ ಅಕಲೆಗೆ ನಮ್ಮ ಈ ದೇವರನ್ನ ಸಮಿತಿನ ಮುಖಾಂತರ ಒರಿದಿನ ಒತ್ತು ಸೇರಿಕೆದ ಸಮಿತಿ ಮುಖಾಂತರ ಮಸ್ತ್ ಎಡ್ಡೆ ಕಾರ್ಯಗಳು ಆವಡು ಬಂದು ಪ್ರಾರ್ಥನೆ ಮಲ್ತೊಂದು ಅವಕಾಶಕ್ಕೋದು ವಂದನೆ ಸಲ್ಲಿಸ ಪ್ರಥಮ ಪ್ರಜೆ ಶ್ರೀಮತಿ ಗೀತಾ ದಾಮೋದರ್ ಕುಂದರ್ ಅಧ್ಯಕ್ಷರು ಕೊಣಾಜೆ ಗ್ರಾಮ ಪಂಚಾಯತ್ ಇವರು ಎರಡು ಹಿತನುಡಿಗಳನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಈ ಸ್ಥಳ ಸಾನ್ನಿಧ್ಯದ ಅಯ್ಯಪ್ಪ ಸ್ವಾಮಿ ತರತಗ್ಗದು ಗುಳಿಗಜ್ಜಾಗಲ ಸ್ವಾಮಿ ಕೊರಗಜ್ಜಾಗಲ ಅಡ್ಡಬೂರೊಂದು ಈ ವೇದಿಕೆ ಇತ್ತಿನ 16 ಜನದ ಬಂದು ಎನ್ನ ಬಂದಲ್ಲೇ ಆಯ್ನ ಭಗಿನಿಯರು ಹಾಗಾದ್ರೆ 16 ಜನ ತೂನಾಗ ಒಂದು ವರ್ಷದ 16 ತಿಂಗಳ ಮಹತ್ವವನ್ನು ಸಾರಿ ಒಂಜೊಂಜಿ ವರ್ಷದ ಒಂಜೊಂಜಿ ತಿಂಗಳ ಮಹತ್ವ ಒಂಜೊಂಜಿ ಪೊಂಜಾನಗಳ ಉಂಡು ಪಂಡ್ರೆ ಮಸ್ತ್ ಖುಷಿ ಆಗುದು ಅಂಚನೆ ಇನಿ ಇಂದಟ್ಟು ನಮ್ಮ ಪಾತ್ರ ಟೈಮ್ ಮತ್ತು ಪೂರ ಜನಕ್ಕೆಲ್ಲ ಇಲ್ಲಡು ಟೈಮ್ ಅಲ್ಲಿ ಇಲ್ಲಡು ದೂರ ಪೋತಾರೆ ನಲ್ಲ ಬೈಜಾರದ ಕೇನೊಂದಿಲ್ಲರು ಅಂಚ ಬಂಜಿಗೆ ಬಡವಲ ಹಾಕೊಂಡು ಆಂಡಲ ಒಂಜಿ ನಾನು ಅಧ್ಯಕ್ಷ ಸ್ಥಾನವಾದ ಒಂಜಿ 2 ಪಾತ್ರಡೇನ ಒಂದೊಂದು ಪಣ್ಣೋಡು ಅದಕ್ಕೋಸ್ಕರವಾದ ನಮ್ಮ ಪೊಂಜನಗಳು ಅಬಲೆ ಹತ್ತು ಸಬಲೆ ಈ ಸಬಲೆ ಸ್ಥಾನ ಉಂಟೊಂದು ನಮ್ಮ ಸಂಸ್ಕಾರದೊಟ್ಟು ನಮ್ಮ ಸಂಸಾರ ಎಂಚ ನಡತೊಂದು ಪೋವಲಿನ ಪುನಃ ಸಾಬೀತವಾದ ತೆರೆದುಕೊರ್ಪುನಂಡ ನಮ್ಮ ಅಪ್ಪೆನಗಲಿ ಒಂಜಿ ಕಿವಿ ಪಾತ್ರ ದಾನಿ ಪಣ್ಣಗ ಒಂಜಿ ನಮ್ಮ ಬೆಂದಿನ ಒಂಜಿ 10 ಒಂಜಿ ಪಾಯಿಲು ಮುಕ್ಕಾಲು ಕಾಸ ಅವಡು ನಮ್ಮದು ಎಲ್ಲದ ಜೀವನಗ ನಮ್ಮ ಒಟ್ಟು ಮಲ್ತು ದೀವ ಓಡಾಪ ಪೂರ ನಮ್ಮ ಸಂಸಾರ ನಡಪೇರೆ ಪಂಡ ಪೂರ ಕೊರ್ರೆ ಬಲ್ಲಿ ನಮ್ಮ ಹತ್ತು ಜೋಕ್ಲಿನ ಪುದರ್ಗಿಂದ ನಮ್ಮ ಒಂಜಿಂದ ಮತ್ತೆ ಅಕೌಂಟ್ ಪಾಡ್ದಿವರೆಗೆ ಬಲ್ಲಿ ನಮ್ಮನ ಪುದರ್ಡೆ ನಮ್ಮನ್ನ ಎಲ್ಲದ ಕಾಲಾಗ ಬಂಡದ್ದು ಒಂಜಿ ನಮ್ಮ ಬೆಂದಿನ ಇಟ್ಟು ಒಂಜಿ 4% ಅಣ್ಣಲ್ಲ ನಮ್ಮ ಪುದರ್ ಜೆತ್ತಿ ದೀವೋಡು ಎಲ್ಲ ನಮ್ಮ ಕೈಕಾರು ಪೂರ್ಣಪ್ಪಗ ನಮ್ಮನ್ನು ಏರು ತುಂಪೇರ ಏರುಂದು
ಮಲ್ಪೇರು ನಮಗೆ ಗೊತ್ತಾಗ್ತದೆ. ಅದಕ್ಕೋಸ್ಕರ ನಮಗೆ ಏತು ಬೆಂದನಲ್ಲ ಬೇರೆ ಏನೋ ಪುದರಡು ಪಾಡಂದ ನಮ್ಮನ್ನ ಅಕೌಂಟ್ ನಮ್ಮ ಬೆಂದಿನ ಒಂಚೂರು ದೀದು ನಮ್ಮನ್ನ ಬಕ್ಕದ ಜೀವನಗಾದ ನಮ್ಮ ಮುಡಿಪಾದ ಜೀವನ ಪಣ್ಣದ ಈ ಸಂದರ್ಭ ಪಣ್ಣೊಂದು ಅಂಚನೆ ಪೊಂಜೈನಗಳು ಧೈರ್ಯಶಾಲಿ ಆಂಜನೇಯಗೆಲ್ಲ ಕತ್ತು ಇತ ಏನು ಪಣ್ಣನ ಕೇಂದ್ರ ಏರ್ಲಿಜ್ಜರು ಒಂದು 4 ಜನ ಪೊಂಜನಗಳನ್ನ ಉಳ್ಳೇರು ಧೈರ್ಯಶಾಲಿ ದಾಯಿ ಪಣ್ಪೆ ಪಣ್ಣಗ ಕೊಂಚ ಪೊಣ್ಣು ತುವೇರು ಪೊನ್ನಗ ಆಂಜನಗಳನ್ನ ಏರೆಲ್ಲ ಎತ್ತಗೊಪ್ಪೇರು ಆಂಡ ಪೊಣ್ಣು ಹೊರತು ಬಂದಾಗ ಅಲ್ಲಿ ಒಟ್ಟು ಒಂದು ಖಂಡನೆಲ್ಲಡೆ ಬರ್ತಾರೆ ಐಟೆ ಅಲ್ಲಿ ಧೈರ್ಯಶಾಲಿ ಪಣ್ಣರು ಪೊಣ್ಣು ತುವೇರು ಪೊನ್ನಗ ಆಂಜನಗಳಾಗಲಿ ಏರ್ಲಿ ಇಜ್ಜನ್ನು ಒಂಜಿ ಅಲ್ಲ ಫ್ರೆಂಡ್ ನನ್ನಲ್ಲೇ ತಂದು ಒಂದು ಪೊಣ್ಣನೆಲ್ಲಡೆ ಬಪ್ಪೇರು ಆ ಪೊಣ್ಣು ಆ ಧೈರ್ಯಶಾಲಿ ಅಣ್ಣಗ ಅಲ್ಲಿ ಒಟ್ಟೆ ಖಂಡನೆಲ್ಲಡೆ ಬರ್ತದೆ ಸಂಸಾರ ಸಾಗಿಸೋಣ ಇಟ್ಟು ಅಲ್ಲಿ ಒಂಜಿ ಹೆಜ್ಜೆಯನ್ನು ದುಂಬುದಿಪ್ಪಲ್ ಆ ಹೆಜ್ಜೆ ಅಲ್ಲೇನ ಬಾಳದ ನಂದಾದೀಪವಾದ ಬೆಳಗೊಂದು ಅಲ್ಲೇನ ಭವಿಷ್ಯದ ಒಂಜಿ ದಾರಿ ದೀಪವಾದ ಒಂಜಿ ಪೊಗ್ಗಿನ ಇಲ್ಲಡೆ ಒಂಜಿ ಬಾಳಿನ ಬೆಳಗವನಿಂದ ಒಂಜಿ ಯಜಮಾನಿಗೆ ಸ್ಥಾನ ವಹಿಸೊಂದು ಅಂಚನೆ ಮಾಮಿನ ಅಪ್ಪನ ಸ್ಥಾನ ತೂವೊಂದು ತಮ್ಮಲೆ ಮಾಮಿನ ಒಂಜಿ ಅಪ್ಪಮ್ಮನ ಸ್ಥಾನ ತಗೊಂಡು ಒಂಜಿ ಮೈತಿನ ಮೈತಿದೇನು ಒಂಜಿ ಎನ್ನ ಮೆಗ್ಗೆ ಫಲ ಏನಂತ ಒಂದು ಸಂಸಾರ ನಡಪಟ್ಟು ಒಂಜಿ ಪೊಣ್ಣು ಅಬಲದ ಸಬಲದ ಅಂಕುಲು ಎಂಕಲ ಎದೆ ಬಿಟ್ಟದು ಪಂಡ್ರೆ ಎಂಗೆ ಮಸ್ತ್ ಖುಷಿ ಅವನುಂಡು. ಈ ಸಂದರ್ಭ ಏನನ್ನು ಅಧ್ಯಕ್ಷ ಸ್ಥಾನ ವಹಿಸಲು ಪಣ್ಯ ನಮ್ಮ ರಾಮಕೃಷ್ಣನಾಗ ನಾನು ಆಭಾರಿ ಆದಿಲ್ಲ ಅಂಚನೆ ನಮ್ಮ ಈ ತ್ಯಾಗಂ ಸರ್ ಅವಾರ್ಡ್ ನಮ್ಮ ಆನಂದ್ ಮಾಸ್ಟರ್ ಅವಾರ್ಡ್ ಈ ಸಂಘ ಸಂಸ್ಥೆಗೆ ಮಸ್ತ್ ಜನ ಬೆಂತೇರಪ್ಪ ಮಸ್ತ್ ಜನ ಬೆಂತಿನಗಲೇರು ಅಗಲಿಗೆ ಎಂಕುಲು ಯಾಪಲ ಚಿರಋಣಿ ಆದಿಪ್ಪ ಎಂಕುಲು ಈ ಅಸೈಗೋಳಿ ಪರಿಸರ ಬರ್ನಾಗ ಒಂಜಿ ಎಂಕಲ ಮನಸ್ಸಿಗೆ ಮುಲ್ತ ಒಂಜಿ ಸರ್ವಶಕ್ತಿಲೇನ ಒಂಜಿ ಪೋಟಿಗೆ ಒಂಜಿ ಭಯ ಇಪ್ಪುಡು ಅಸೈಗೋಳಿ ಪರಿಸರಡ್ ಪ್ರತಿ ಒಂಜಿ ಒಂದು ಕೇಂದ್ರ ಮೈದಾನ ಪಂಡ್ರೆ ಮಸ್ತ್ ಖುಷಿ ಆಪುಡು ಎಂಚಿನ ಒಂಜಿ ಸಭೆ ಸಂದರ್ಭ ಆಪುನಂಡಲ ಈ ಅಸೈಗೋಳಿ ಮೈದಾನ ಒಂಜಿ ಕಲೆ ಕಾರ್ಮಿಕ ಉಂಡು ಪಂಡ್ಪುನೇನು ಮಸ್ತ್ ತೋಜದ ಕೊರ್ಪುಡು ಅಂಚಿನ ಈ ಸ್ಥಳೀಯ ಸಾನ್ನಿಧ್ಯ ಇನ್ನಿ ಮಾತೃ ಸಂಗಮ ಎನ್ಪುನ ಒಂಜಿ ಎಡ್ಡೆ ಕೆಲಸನ ನಮ್ಮ ಈ ಅಯ್ಯಪ್ಪ ಸ್ವಾಮಿ ಭಕ್ತವೃಂದಗಳು ಮಲ್ತದೇರು ಅಂಚನೆ ಪದರಾಡಿ ಪೊಂಜೇನು ಈ ಒಂದೆಟ್ಟು ವೇದಿಕೆ ಹಿಡಿದು ಎಂಕಲಿಗೆ ಒಂಜಿ ಶಾಲು ಪಾಡ್ದ ಸ್ಮರಣಿಕೆ ಕೊಡ್ದ ಗೌರವ ತೂತೇರು ಅಂಚಿನ ಈ ಮಾತೃ ಸಂಗಮ ಅವಾರ್ಡ್ ಈ ಟ್ರಸ್ಟ್ ಅವಾರ್ಡ್ ಬೆಳಗದು ಬರಡು ಪಣ್ಣದು ಈ ಜಾಗದ ಸರ್ವಶಕ್ತಿಯಲ್ಲಿಡ ಏನೊಂದು ಎಂಗೆ ಪಾತ್ರ ಅವಕಾಶ ಮಲ್ತುಕೊರ್ನ ನಿಗಲಿಗೆ ಉಡಲಿದಿಂಜಿನ ಒಂದನೇ ಮಲ್ತೊಂದು ಎಂಕರೆಡು ಪಾತ್ರ ನಿಗಲಿ ಪೂರ ಧನ್ಯವಾದ ಅರ್ಪಿಸುವುದಿಲ್ಲ. ಗೀತಾ ದಾಮೋದರ್ ಕುಂದರ್ ಅವರು ನಮ್ಮ ಹತ್ತಿರದ ಪಾರ್ಕನ್ನು ಅಭಿವೃದ್ಧಿಗೊಳಿಸುವಲ್ಲಿ ಉತ್ತಮವಾದ ಹೆಜ್ಜೆಯನ್ನು ಇಟ್ಟಿದ್ದಾರೆ. ಅವರಿಗೆ ಜೋರಾದ ಚಪ್ಪಾಳೆಯನ್ನು ಕೊಡಬೇಕು ಅಂತ ಕೇಳಿಕೊಡ್ತಾ ಇದ್ದೇವೆ. ಅದೇ ಥರ ಹತ್ತಿರದ ಅಂಗನವಾಡಿಯ ಇಂಟರ್ಲಾಕ್ ಕೂಡ ಅನುದಾನವನ್ನು ಇಟ್ಟಿದ್ದಾರೆ ಎಂಬುದು ಬಹಳ ಸಂತೋಷದ ವಿಷಯವಾಗಿದೆ. ಇದೀಗ ಕೊನೆಯದಾಗಿ ಧನ್ಯವಾದ ಶ್ರೀಮತಿ ಸುನೀತಾ ಹರಿಕುಮಾರಿ ಅವರು ಧನ್ಯವಾದ ಗೈಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಹರಿ ಓಂ. ಧಾರ್ಮಿಕ ಚಿಂತನ ಕಾರ್ಯಕ್ರಮ ಮಾತೃ ಸಂಗಮ ದೀಪ ಪ್ರಜ್ವಲನಗೈದ ಶ್ರೀಮತಿ ಮಮತಾ DS ಗಟ್ಟಿ ಅಧ್ಯಕ್ಷರು, ಕರ್ನಾಟಕ ರಾಜ್ಯ ಗೇರು ಅಭಿವೃದ್ಧಿ ನಿಗಮ, ಕರ್ನಾಟಕ ಸರ್ಕಾರ ಇವರಿಗೆ ಭಕ್ತಿಯ ವಂದನೆಗಳು.